ಮಾಡಿದಗಳು ಅಂಚನೆ ಮಾತ ಗ್ರಾಮಸ್ಥರು ಭಕ್ತಾಭಿಷ್ಟೇನಗಳು ವಿನೋಡಿದ ಕೂಡದಾರು ಅಂಚನೆ ಮಾತ ಇಡೀ ಸಮಸ್ತೆಯರು ಮಾತೆಲ್ಲ ಒಟ್ಟಿಗೆ ಇದ್ದದ್ದು ಪ್ರಾರ್ಥನೆ ಮಾಡ್ಕೊಂಡು ಇನ್ನಿದ್ದ ನೋಟು ದೇವರನ್ನ ಸಿಂಧ ಹರಡು ನಿರ್ಮಾಣ ಬ್ರಹ್ಮಕಲಶ ಸಮಿತಿ ಆ ಸಮಿತಿ ಇನ್ನಿರ್ದು ಬ್ರಹ್ಮಕಲಶ ಆಪಣ ಮುಟ ಸಕ್ರಿಯವಾದ ಒಳ್ಳುಡೆ ದೇವರ ಸೇವೆಯನ್ನು ಮಾಡ್ತದೆ ದೇವರಿಗೆ ವಾರಿ ಆ ರೀತಿಯ ಆಲಯ ನಿರ್ಮಾಣ ಮಾಡ್ತದೆ ಐನೇ ಎಲ್ಲ ಕಲ್ಪಿದಾರ ಒಂದು ದಿನ ಪ್ರಕಾರ 27 ತಾರೀಕು ಮುಟ ದೇವರನ್ನ ಬ್ರಹ್ಮಕಲಶಾಭಿಷೇಕ 9 ತಾರೀಕು ಮುಟ ದೇವರನ್ನ 5 ದಿನದ ಪೂರ್ವದ ಉತ್ಸವ ಅಂಚ ಒಂದು ಸಂಕಲ್ಪ ಆ ಪ್ರಕಾರ ದೇವರಿಗೆ ಆಮಂತ್ರಣ ಚಿತ್ತನ 28 ತಾರೀಕು ಮುಟ ಹಣಪನ ಚಿತ್ತನ ಮಾತ ಕೆಲಸಲ್ಲ ದೇವರನ್ನ ಸೇವೆನೆ ಪುರ್ಲುಡೆ ಮಲ್ಪಾದ ಗುರುದು ಆ ಬ್ರಹ್ಮಕಲಶ ಸಮಿತಿಗೆ ಇನ್ನು ಕೂಡ ಪುರ್ಲು ಮಲ್ತಿಯರಿಗೆ ದೇವರ ಅನುಗ್ರಹ ಅಂಡಿಗೆ ಮಾತು ಕೆಲಸದ ಪುರ್ಲ ಅಂಡಿಗೆ ಈ ನಿರ್ಮಾಣ ಮಂತನ ಸಮಿತಿ ಪರಿಪೂರ್ಣವಾದ ದೇವರ ಕೆಲಸಕ್ಕೆ ಸಕ್ರಿಯವಾದ ಭಾಗವಹಿಸಾದ ಇಟ್ಟು ಪೂರ ಕೆಲಸದ ಪುರ್ಲಾಂಡು ಪಾತೆರಣ ಮಹಾಗಣಪತಿ ಮಹಾತಾಯಿ ದುರ್ಗಾ ಪರಮೇಶ್ವರಿ ಅಂಜನೆ ಸಪರಿವಾರ ಸೋಮನಾಥ ದೇವರು ಸಪರಿವಾರ ಧರ್ಮದೇವಳು ಗ್ರಾಮ ಮಾಗಣಿಗೆ ಸಮರ್ಥ ಧರ್ಮದೇವಳು ಮಲ್ರಾಯಿ ಮಾತ ದೇವಳ್ಳ ಒಟ್ಟಿಗೆ ಇದ್ದದ್ದು ಮಲ್ಪಾದ ಗುರುಡು ಪಂಡದು ಭಕ್ತಿ ಪುರಸ್ಸರವಾದ ಸೋಮನಾಥ ದೇವರ ಸ್ನಾನ ಪ್ರಾರ್ಥನೆ ಮತ್ತೊಂದು ಬ್ರಹ್ಮಕಲಶ ಸಮಿತಿ ನಿರ್ಮಾಣ ಮಲ್ಪೇರ ನಂಗೆ ದೇವರ ಅರ್ಪಣೆ ಕೊರಡು ಪಂಡದು ಭಕ್ತಿ ಮಲ್ಪಂಚಿತನ ಪ್ರಾರ್ಥನೆ ಗೋವಿಂದ ಗೋವಿಂದ ಸೋಮನಾಥೇಶ್ವರ ದೇವರಿಗೆ ಮನಸಾರೆ ಪ್ರಾರ್ಥನೆ ಮಾಡಿಕೊಂಡು ಆತ್ಮೀಯ ಭಗವನ್ ಭಕ್ತರೆ ನೋಡಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಪ್ರಥಮ ಸತ್ಯದ ಬ್ರಹ್ಮಕಲಶೋತ್ಸವ 2015 ಇಸ್ವಿ ನಡೆದು ಬರ್ತದೆ 2027 ಇಸ್ವಿಗೆ ನಮ್ಮ 16 ವರ್ಷ ಆಪನ ಕಾರಣ ಕ್ಷೇತ್ರದ ತಂತಿವರಿಯನ್ನ ಆಜ್ಞೆ ಪ್ರಕಾರ ನಮ್ಮ ಬ್ರಹ್ಮಕಲಶೋತ್ಸವ ಅಂಚನೆ ಕೆಲವಾತು ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಮಲ್ಪನ ಚಿಂತನೆ ಮಲ್ತದೆ ಇನಿ ನಮ್ಮ ಮಾತ ಈ ಭಾಗದ ಮಾತ ಭಗವಾನ್ ಭಕ್ತರನ್ನು ಸಭೆಯಲ್ಲಿತ್ತದಲ್ಲ ಇನ್ನಿತ ಸಭೆಗೆ ಉಪಸ್ಥಿತಿ ಪುನಃ ಮಾತ ಭಗವಾನ್ ಭಕ್ತರನ್ನು ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಸಭೆಯನ್ನು ಶುರು ಮಲ್ತೊಂದಿಲ್ಲ ಆತ್ಮೀಯರೇ ನಮ್ಮ ಕ್ಷೇತ್ರದ ತಂತ್ರಿವರಿಯರ ನೆಂಚಿನ ಶ್ರೀಯುತ ನೀಲೇಶ್ವರ ಪದ್ಮನಾಭ ತಂತಿರ್ಲಿ ನಮ್ಮ ಈ ಕಾರ್ಯಕ್ರಮಗಳು ಪಾಲ್ಪಡೆಯಿರಲಿ ಅಂಚ ಒಂಜಿ 5 ನಿಮಿಷದ ಉಲಾಯಿ ಸಭೆಯನ್ನು ಶುರು ಮಲ್ತೊಂದಿಲ್ಲ ದೂರ ದೂರ ಇತ್ತಿನಂಚಿನ ಮಾತ ಭಗವಾನ್ ಭಕ್ತರು ಈ ಸಭಾಂಗಣದ ಎದುರಿಪ್ಪುನಂಚಿನ ಹಾಸನೋಡು ಬರ್ತದೆ ಕುಲ್ಲುದು ಸಭೆಯನ್ನು ಶುರು ಮಲ್ಪರೆ ಸಾಕಾರ ಮಲ್ತುಕೊಂಡು ವಿನಂತಿ ಮಲ್ತೊಂದಿಲ್ಲ ವಿಶೇಷವಾದ ನಮ್ಮ ಕ್ಷೇತ್ರಗೂ ಪರಮ ಪೂಜ್ಯರೈನ ಶ್ರೀಯುತ ಕಟೀಲು ಕ್ಷೇತ್ರದ ಹರಿನಾರಾಯಣ ಅಷ್ಟನೀರು ಬತ್ತದು ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇದ್ದಿದೆ ನಮ್ಮ ದೇವದೇವಿಯರನ್ನ ಸೇವೆಡು ಎಂಚ ಮಲ್ಪೋಡು ನಂಗೆ ಮಾರ್ಗದರ್ಶನ ಮಲ್ಪರೆ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಇಲ್ಲೇರು ಮಾತ ಭಗವಾನ್ ಭಕ್ತರು ದೂರ ದೂರ ಇತ್ತಿನಂಚಿನ ಮಾತ ಭಗವಾನ್ ಭಕ್ತರು ಈ ಸಭಾಂಗಣದ ಎದುರು ಬತ್ತುಕೊಂಡು ಸಭೆಯನ್ನು ಶುರು ಮಲ್ಪರೆ ಸಾಕಾರ ಮಲ್ತುಕೊಂಡು ವಿನಂತಿ ಮಲ್ತೊಂದಿಲ್ಲ ಕ್ಷೇತ್ರದ ದೇವದೇವರಿಗೆ ಪ್ರಾರ್ಥನೆ ಮಲ್ತೊಂದು ಸಭೆಯನ್ನು ಶುರು ಮಲ್ಪರೆ ಹಿರಿಯಕಲ್ನ ಒಪ್ಪಿಗೆ ಪ್ರಕಾರ ಕಟೀಲು ಕ್ಷೇತ್ರದ ಆನುವಂಶಿಕ
ಮುಕ್ತೇಶ್ವರ ಈ ದೇವಸ್ಥಾನದ ಪರಮ ಭಕ್ತರು ನಂಗೆ ಪ್ರತಿ ಒಂದು ವಿಷಯಡ್ಲ ಮಾರ್ಗದರ್ಶನ ಮಲ್ತಂದು ಬ್ರಹ್ಮ ಕಲಶೋತ್ಸವ ಕಾರ್ಯಕ್ರಮದ ಬಗ್ಗೆ ನಂಗೆ ಮಾರ್ಗದರ್ಶನ ಮಲ್ತ ಬತ್ತಂಚಿನ ಶ್ರೀಯುತ ಹರಿನಾರಾಯಣ ಆಸನೇರಿನ ಈ ಕ್ಷೇತ್ರದ ಸಮಿತಿದ ಅಖಿಲ ಅರಿನ ವೇದಿಕೆಗೆ ಎತ್ತೊಂದು ಬರೋದೊಂದು ವಿನಂತಿ ಮಲ್ತಂದಲೆ. ಆತ್ಮೀಯರೇ, ಕುಡೂರಿ ಹಿರಿಯರು, ನಮ್ಮ ಮಾತ ಮಾರ್ಗದರ್ಶಕರು, ಶ್ರೀ ಕ್ಷೇತ್ರ ಕಣಂದೂರದ ಅನುವಂಶಿಕ ಆಡಳಿತ ಮುಕ್ತೇಶ್ವರಾದಿತ್ತದು ಈ ದೇವಸ್ಥಾನದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಂಗೆ ಮಲ್ಲ ಮಡ್ತ ಸಾಕಾರ ಕೊರ್ಪಂಚಿನ ಶ್ರೀ ದೇವಿ ಪ್ರಸಾದ್ ಪಯ್ಯತ್ತೈರು ನಮ್ಮೊಟ್ಟಲೇರು ದೈದಿದಾರಿನ ವೇದಿಕೆಗೆ ಎತ್ತೊಂದು ಬರೋದೊಂದು ವಿನಂತಿ ಮಲ್ತಂದಲೆ. ಕ್ಷೇತ್ರದ ಕಣಂದೂರು ಕ್ಷೇತ್ರದ ಕುಡೂರಿ ಗಡಿ ಪ್ರಧಾನರು ಪದ್ಮನಾಭರಯ್ಯನೆ ಮಂಜು ಭಂಡಾರ್ಲು ಕಾರ್ಯಕ್ರಮದ ಮಿತ್ತಂಗನಡು ಅಲ್ಪನೆ ಉಪಸ್ಥಿತುಲ್ಲೇರು ಅರೇನು ಸ್ವಾಗತ ಕೋರೊಂದುಲ್ಲ. ಅಂಚನೆ ನಮ್ಮ ಕೈತಲ್ದ ಕುರ್ನಾಡು ದೇವಸ್ಥಾನದ ಮುಕ್ತೇಶ್ವರಾದ ಕ್ಷೇತ್ರದ ಪೂರ್ಣ ಒಂಜಿ ಕರೆಂಡ 2 ವರ್ಷಕ್ಕೆ ತುಂಬ ಬ್ರಹ್ಮಕಲಶೋತ್ಸವ ಮಲ್ಪದು ನಂಗೆ ಮಾತಾ ವರಸಿ ದೇವಸ್ಥಾನದ ಪರಮ ಭಕ್ತರ ಹೆಚ್ಚಿನ ಗಣೇಶ್ ನಾಯ್ಕರು ವೇದಿಕೆ ಬರೋದು ವಿನಂತಿ ಮಲ್ತಂದಲ್ಲೇ. ಅಂಚನೆ ಅರಸು ಕುರಿಯಾಡ್ತಾ ದೈವದ ಗಡಿ ಪ್ರಧಾನರಾದಿತ್ತದು ಈ ಕ್ಷೇತ್ರದ ಪರಮ ಭಕ್ತರು ಅಂಚನೆ ನಂಗೆ ಮಾತಾ ಮಾರ್ಗದರ್ಶನ ಮಲ್ಪರಿಪಿನಂಚಿನ ಗುಣಕರ ಆಳ್ವಯಾನೆ ರಾಮರೈಕಲು ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ವಿಶೇಷವಾದ ನಮ್ಮ ಕಾರ್ಯಕ್ರಮಗಳು ಉಪಸ್ಥಿತಿ ಪುನರು ಗುಡ್ಡೆಗುತ್ತು ಗಣೇಶ್ ಶೆಟ್ಟಿ, ಮರಳಿ ಶ್ರೀ ಸೂರ್ಯನಾರೇಶ್ವರ ದೇವಸ್ಥಾನದ ಆಡಳಿತ ಮಂಡಳಿದ ಅಧ್ಯಕ್ಷರಾದ ನಂಗೆ ಮಾತಾ ಮಾರ್ಗದರ್ಶನ ಮಲ್ಪದಿಂದ ಗಣೇಶ್ ಶೆಟ್ಟಿ ದೈರ್ಯದ ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಹಿರಿಯರು ನಂಗೆ ಮಾತಾ ಮಾರ್ಗದರ್ಶನ ಮಲ್ಪದಿಂದ ಅಮ್ಮೆಂಬಲ ಸೇವಾ ಸಹಕಾರಿ ಸೊಸೈಟಿದ ರಾಜಾರಾಮ್ ಭಟ್ರು ನಮ್ಮ ಕಾರ್ಯಕ್ರಮಗಳು ಉಪಸ್ಥಿತಲೇರು ಅರೇನು ಸ್ವಾಗತ ಕೋರೊಂದುಲ್ಲ. ಅಂಚನೆ ನಮ್ಮ ಪಜೀರು ಅರಸುಮುಂಡಿತಾಯಿ ದೇವಸ್ಥಾನದ ಮುಕ್ತೇಶ್ವರ ಶ್ರೀಯುತ ವಿಶ್ವಾಸರಾಯ್ ಬಂಗೇದರಗುತ್ತು ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಅಂಚನೆ ಹಿರಿಯರನ ಮಾರ್ಗದರ್ಶಕರು ಶ್ರೀಯುತ TG ರಾಜಾರಾಮ್ ಭಟ್ರು ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಮಯೂರ್ ರೈಕಲು ದೈದ್ಯದ ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ನಮ್ಮ ಪಜೀರು ಅರಸುಮುಂಡಿತಾಯಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ನಮ್ಮ ಈ ಭಾಗದ ಮಾತ ಸೇವೆಡ್ಲ ಪಾಲ್ಪಡಿಪುನಾರು ಶ್ರೀಯುತ ಸುಬ್ರಾಯ ಪೂಜಾರ್ಲು ಭಂಡಾರ ಮನೆ ಆರು ವೇದಿಕೆ ಬರೋದು ವಿನಂತಿ ಮಲ್ತಂದಲ್ಲೇ. ಮರಳಿ ಸೂರ್ಯನಾರಾಯಣೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದಿತ್ತದು ಕಟೀಲ್ದ ಬ್ರಹ್ಮಕಲಶೋತ್ಸವಾದಿಪು, ಪುರಲ್ದ ಬ್ರಹ್ಮಕಲಶೋತ್ಸವಾದಿಪು ಅವೇತು ದಕ್ಷಿಣ ಕನ್ನಡ ಜಿಲ್ಲೆದ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಅಂಚನೆ ಸಾಮಾಜಿಕ ಧಾರ್ಮಿಕ ಸೇವೆಯನ್ನು ಪಾಲ್ಪಡೆದು ನಂಗೆ ಮಾತೆರೆಗಳ ಕಣ್ಮಣಿಯಾದ ಸಮಾಜ ಸೇವೆ ಮಲ್ತಂದಿಪ್ಪನಾರು ನಮ್ಮ ಗಿರಿಧರ ಶೆಟ್ರು ಸಾಗರ್ ಕನ್ಸ್ಟ್ರಕ್ಷನ್ ಬೇರೆ ದೈದಿದ್ದು ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಆತ್ಮೀಯರೇ, ನಮ್ಮ ಅಸೈಗೋಳಿದ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಅಧ್ಯಕ್ಷರಾದಿತ್ತದು ಅಲ್ತ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದಿತ್ತು ಸಾಮಾಜಿಕ ಧಾರ್ಮಿಕ ಮುಂದಾಲು ಶ್ರೀಯುತ ಶ್ರೀನಿವಾಸ್ ಶೆಟ್ಟಿ ಪುಲ್ಲು ಬೇರೆ ದೈದಿದ್ದು ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ನಮ್ಮ ಕೈತಲ್ದ ಬ್ರಹ್ಮಶ್ರೀ ನಾರಾಯಣಗುರು ಮಂದಿರದ ಅಧ್ಯಕ್ಷರಾದಿತ್ತದು ಅಂಚನೆ ಪಜೀರದ ನಮ್ಮ ಶ್ರೀಕೃಷ್ಣ ದೇವೇರ್ನ ಮಂದಿರದ ಅಧ್ಯಕ್ಷರಾದ ಸಮಾಜ ಸೇವೆ ಮಲ್ತೊಂದಿಪ್ಪನ ಶ್ರೀಯುತ ವಿಜೇತ್ ಪಜೀರ್ ಬೇರೆ ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಅಂಜನೆ ನಮ್ಮ ಈ ಊರ್ದ ಮಲ್ಲ ಮನೆತನ ನಮ್ಮ ಜೀರ್ಣೋದ್ಧಾರದ ಪೊರ್ತುಡು ಕೊಡಿಮರನು ಸೇವಾರೂಪೋಡು ಕೊರ್ಪುನಂಚಿನಾರು ನಮ್ಮ ಪಾವೂರು ಗೊತ್ತು ಶಿವಪ್ರಸಾದ್ ಶೆಟ್ಟಿ ಪಾವೂರು ಗೊತ್ತು ದೈದಿದ್ದು ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಅಂಜನೆ ನಮ್ಮ ಗಾಣಿಗ ಸಮಾಜದ ಅಧ್ಯಕ್ಷರಾದ ಸಾಮಾಜಿಕ ಧಾರ್ಮಿಕ ಮಲ್ಲ ಮಠದಂಜಿ ಸೇವೆ ಮಲ್ತಂದ ವಿವೇಕಣ್ಣಿ ದೈದಿದ್ದು ವೇದಿಕೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ. ಅಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪುಗರ್ತ ಬೋಯಿನಂಚಿನ ಸಂಸ್ಥೆ ನಮ್ಮ ಆಪ್ಕಾಂಸದ ಅಧ್ಯಕ್ಷರು ಪ್ರಶಾಂತ್ ಗಟ್ಟಿ ಬೇರೆ ವೇದಿಕೆಗೆ ಬರೋದೊಂದು ವಿನಂತಿ ಮಲ್ತಂದಲ್ಲೇ.
ಅಂಚನೆ ನಮ್ಮ ಪಾವೂರ್ದ ಮಲ್ರಾಯ ದೇವದ ಪೂಜಾರ್ಲು ಶ್ರೀಯುತ ವಿಜೇತ್ ಪೂಜಾರ್ಲು ದಯದಿದ್ದು ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಚನೆ ನಮ್ಮ ಕಮಲ ಪದವು ದುರ್ಗಾಕಾಳಿ ದೇವಸ್ಥಾನದ ಸಂಚಾಲಕ ಜೈನ್ ಶೆಟ್ಟಿ ಪೆರ್ನ ದೊಡ್ಡ ಮನೆ ವೇದಿಕೆ ಬರಲು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ಚಂದ್ರಶೇಖರ್ ಗಾಂಭೀರ್ ವೀರಾಂಜನೇಯ ವ್ಯಾಯಾಮ ಶಾಲೆದ ಅಧ್ಯಕ್ಷರು ದಯದಿದ್ದು ವೇದಿಕೆ ಬರಡೊಂದು ವಿನಂತಿ ಬಂದೊಂದಲ್ಲೇ. ಅಂಜನೆ ನಮ್ಮ ಆತ ಹಿರಿಯರು ಮಾರ್ಗದರ್ಶಕರು ಸಾರ್ವಜನಿಕ ಗಣೇಶ ಸಮಿತಿದ ಅಧ್ಯಕ್ಷರಾದ ಜಯರಾಮ್ ಶಾಂತ ಬೋಳಿಯಾರು ಗೊತ್ತು ಮೇರೆ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಚನೆ ನಮ್ಮ ಈ ದೇವಸ್ಥಾನಕ್ಕೂ ನನ್ನ ದುಮ್ಮುಗೊಂಜಿ ಪುಷ್ಪರಥ ಪಲ್ಲಂಗಿ ಇಂಚಿನ ಮಾತ ಕೆಲವೊಂಜಿ ವಿಶ್ವಕರ್ಮರನ್ನ ಕೈ ಹಿಡಿದು ಕೆಲಸ ಆಯರಂಡು ಆಯ್ತಾ ಜವಾಬ್ದಾರಿ ವಹಿಸನ್ನಾರು ಹರೀಶಾಚಾರ್ಯ ಬೋಳಿಯಾರು ಬೇರೆ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ನಮ್ಮ ಪಾವೂರ್ದ ಶ್ರೀ ವೈದ್ಯನಾಥನ ಪೂಜಾರ್ಲಿನ ನಾಗರಾಜ್ ಪೂಜಾರ್ಲು ದಯದಿದ್ದು ವೇದಿಕೆಗೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಶೇಖರ್ ಶೆಟ್ಟರ್ ದಯದಿದ್ದು ವೇದಿಕೆಗೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ತುಳುನಾಡು ಚಿಟ್ ಫಂಡ್ಸ್ದ ಪ್ರೊಪರೇಟರ್ ಸಂದೇಶ್ ಶೆಟ್ಟಿ ಕೊಲ್ಕೆ ಬೇರೆ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ನಮ್ಮ ಮಾತ ಹಿರಿಯರು ನಮ್ಮ ಅರಸುಮುಂಡಿತಾಯಿ ದೇವಸ್ಥಾನದ ಕೋಶಾಧಿಕಾರಿ ಶ್ರೀಯುತ KR ಗಟ್ಟಿ ಕೊರಂತೋಡಿ ಬೇರೆ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ನಮ್ಮ ಮಾತ ಮಾರ್ಗದರ್ಶಕರು ಕೊಡುಗೈದಾನಿ ನಮ್ಮ ಕಮಲಪದದ ಜಯರಾಮ್ ಶೆಟ್ಟರ್ ಕಮಲಪದ ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ನಮ್ಮ ಬಂಟ್ ಸಂಘದ ಉಳ್ಳಾಲವಯದ ಮಾಜಿ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಜನೆ ನಮ್ಮ ನಿಶಿ ಶೆಟ್ಟಿ ದಯದಿದ್ದು ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ನಮ್ಮ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ಚಂದ್ರಸ್ ಪೂಂಜೇರ್ ಬತ್ತದ ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಮಾತ ಜನಲ ವೇದಿಕೆ ಕುಲ್ಲೆರೆ ಅರ್ಹ ಇತ್ತು ನಂಚಿನೇ ನಮ್ಮ ಇನಿತ ಗಣ್ಯಮಾನ್ಯರು ಆಂಡ ವೇದಿಕೆ ಎಲ್ಲಿ ಆತಂಡು ಗಣ್ಯರು ಮಸ್ತ್ ಜನ ಎದುರುಲ್ಲೇರು ಅಂಚೆ ದಯದಿದ್ದು ಏರ್ಲ ಬೇಜಾರು ಮಲ್ಪೊಡ್ಚಿ ದಯನ್ ಬಂಡ ನಮ್ಮ ಪ್ರಶಾಂತ್ ಕಾಜವೇರು ಮಿತ್ತುಕೊಡಿ ವೇದಿಕೆ ಬತ್ತು ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಲ್ತೊಂದಲ್ಲೇ. ಅಂಚೆನೆ ನಮ್ಮ ಈ ಕ್ಷೇತ್ರದ ಹಿರಿಯರ ಮಾರ್ಗದರ್ಶಕರು ಶ್ರೀಯುತ ಗೋಪಾಲ್ ಶೆಟ್ಟಿ ನೋಡಿ ಬೆರ್ಲ ವೇದಿಕೆ ಉಪಸ್ಥಿತಿಯಲ್ಲಿ ಕಾರ್ಯಕ್ರಮನು ಸುರುಮಲ್ಪೇರು ದುಂಬು ನಮ್ಮ ಇನ್ನಿತ ಕಾರ್ಯಕ್ರಮನು ಕಟೀಲ್ದ ಅನುವಂಶಿಕ ಮುಸ್ತೇಶ್ವರರು ಐನಂಚಿನ ಶ್ರೀಯುತ ಹರಿನಾರಾಯಣ ಅಶ್ರಣ್ಣ ಬೇರೆ ದೀಪ ಅರ್ಲವನ ಮುಖಾಂತರ ಸಭೆಯನ್ನು ಸುರುಮಲ್ಪಡೋದು ವಿನಂತಿ ಬಂತದಲ್ಲಿ. असतो मा सद्गमय तमस्तो मा ज्योतिर्गमय मृत्योर्मा अमृतंगमय ओम शांति शांति शांति. ಆತ್ಮೀಯ ಭಗವಂತ ಭಕ್ತರೇ, ದೇವಿಯರ್ನ ಪ್ರಾರ್ಥನೆ ಮಲ್ಪನ ಮುಖಾಂತರ ಕಾರ್ಯಕ್ರಮವನ್ನು ಶುರು ಮಾಡ್ತಂದಿಲ್ಲ. ಪ್ರಾರ್ಥನೆ ಮಲ್ಪರೆ ಬರೋದಿಲ್ಲ ಪುಷ್ಪ ಪುಸ್ತೋಟ ಬೇರೆ ಬರ್ತದೆ ಪ್ರಾರ್ಥನೆ ಮತ್ತು ಕಾರ್ಯಕ್ರಮ ಶುರು ಮಾಡ್ಕೊಂಡು ವಿನಂತಿ ಮಾಡ್ತಂದಿಲ್ಲ. ಶರಣು ನಿನಗೆ ಶರಣು ವಿನಾ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿಘ್ನದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ. ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ ಆದಿಪೂಜಿತ ನೀನು ವೇದವಂದಿತ ನೀನು ಆದಿಪೂಜಿತ ನೀನು ವೇದವಂದಿತ ನೀನು
ಗಜಾನನ ಶರಣು ನಿನಗೆ ಶರಣು ವಿನಾಯಕ ಗಿರಿಜಾಸುತನಿಗೆ ಗರಿಕೆಯ ಸಲ್ಲಿಸುವೆ ಪರಿಹರಿಸು ಪಾಪ ವಿನಾಯಕ ರಕ್ತಬಂಧನು ನೀನು ಲಂಬೋದರ ನೀನು ರಕ್ತಬಂಧನು ನೀನು ಲಂಬೋದರ ನೀನು ರಕ್ಷಿಸಿ ಕಾಪಾಡು ಗಜಾನನ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ. ಪ್ರಾರ್ಥನೆ ಮಲ್ತನ ಪುಷ್ಪವತಿ ಮೇರೆಗೆ ಧನ್ಯವಾದ. ನಮ್ಮ ಕ್ಷೇತ್ರದ ಅರ್ಚಕರು ದೇವಸ್ಥಾನದ ಪರಮ ಭಕ್ತರು ಹಿರಿಯರು ಮತ್ತು ಮಾರ್ಗದರ್ಶಕರು ಶ್ರೀಯುತ ಸುಬ್ರಹ್ಮಣ್ಯ ಭಟ್ ಇನೋಳಿ మీరు దయచేసి ವೇದಿಕೆ ಬರೋದು ವಿನಂತಿ ಮಾಡ್ತಂದಲ್ಲೇ ರೇನು ಎಕಡೆ ವೇದಿಕೆಗೆ ಲೆಪ್ಪಡಾಂಡಾರು ಉಲೈತೀರಿ ದಯచేసి ಸುಬ್ರಹ್ಮಣ್ಯ ಭಟ್ ರೇನು ವೇದಿಕೆಗೆ ನಮ್ಮ ಸಮಿತಿದ ಲೆತ್ತೊಂದು ಬರೋದು ವಿನಂತಿ ಮಾಡ್ತಂದಲ್ಲೇ. ಆತ್ಮೀಯ ಭಗವಂತ ಭಕ್ತರೇ ಒಂಜಿ ಬುಕ್ಕ ನಮ್ಮ ಇನಿ ಕಾರ್ಯಕ್ರಮಡು ನಂಗೆ ಆಶೀರ್ವಚನ ಮಲ್ಪರಲಿರ ಸರಣೇರು ಇನೋಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಸುಮಾರು 2,000 ವರ್ಷದ್ದು ಇತಿಹಾಸ ಇಪ್ಪನಂಚಿನ ದೇವಸ್ಥಾನ ಕರಿನ 500 ವರ್ಷಕ್ಕೂ ತುಂಬು ದೇವಸ್ಥಾನ ಬೂರ್ದು ಪೋದು ಪೂಜೆ ಪುರಸ್ಕಾರ ಉಂತುನೊಂದು ನಂಗೆ ಪ್ರಶ್ನಾಚಿಂತನೆಡು ತೋಜಿ ಬತ್ತಿತ್ತು ನಮ್ಮ ಕೈತಲಿಪ್ಪನಂಚಿನ ಪರಂಗಿಪೇಟೆಡು ಅಲ್ಪಾರ್ದು ಪೋರ್ಚುಗೀಸರು ದಾಳಿ ಮಲ್ತದು ಈ ದೇವಸ್ಥಾನ ಪ್ರಶ್ನಾಚಿಂತನೆಡು ತೋಜಿದು ಬತ್ತಿತ್ತು. ಆತ್ಮೀಯ ಭಗವಂತ ಭಕ್ತರೇ ಈ ದೇವಸ್ಥಾನ ಈ ದೇವಂದ ಬೆಟ್ಟಡು ಪುನರ್ನಿರ್ಮಾಣ ಮಲ್ಪಡೊಂದು ಈ ಭಾಗದ ಮಾತ ಭಗವಂತ ಭಕ್ತರನ್ನೆಲ್ಲ ಒಂಜಿ ಪ್ರಯತ್ನ ಇತ್ತನಲ್ಲ ಆ ಕಾಲಡು ಹಿರಿಯರು ನಮ್ಮ ಮಾತ ಮಾರ್ಗದರ್ಶಕರು ದೇವರನ್ನ ಪಾದ ಸೇರ್ನಂಚಿನ ಕೊಪ್ಪರಿಗೆ ರಾಮಣ್ಣ ಶೆಟ್ರು ಸುಮಾರು ಎಲ್ಪ ವರ್ಷಗೂ ದುಂಬೆ ಈ ದೇವಸ್ಥಾನ ಕಟ್ಟೊಡೊಂದು ಮಲ್ಲ ಒಂಜಿ ಪ್ರಯತ್ನ ಮಲ್ತಾರೆ. ಈ ದೇವಸ್ಥಾನ ಮೂಲ ನಿರ್ಮಾಣ ಅವಡನಾಡ ದೇವಸ್ಥಾನದ ಕುರುಹು ಪೂರ ಇತ್ತು ನಮ್ಮ ಈಶ್ವರ ದೇವರನ್ನ ಪಾಣಿಪೀಠ ಅಂಚನೆ ಈ ಪಂಚಾಂಗದ ಕೆಲವೊಂಜಿ ಅವಶೇಷ ಅವೇ ರೀತಿ ಮೂಲ ಇತ್ತು ಆಂಡ ದೇವಸ್ಥಾನ ನಿರ್ಮಾಣ ಮಲ್ಪನೆ ಎಂಚಾನ್ ಬರ್ಬ ಚಿಂತನೆ ಈ ಭಾಗದ ಭಗವಾನ್ ಭಕ್ತರು ಇಪ್ಪನಂಚಿನ ಪೊರ್ತುಡು ಕೆಲವೊಂಜಿ ಜಾಗದ ಸಮಸ್ಯೆಲಿತ್ತು ಆ ಕಾಲೋಡು ಈ ಭಾಗದ ಮಾತ ಹಿರಿಯಕ್ಲೇನು ಒಟ್ಟು ಸೇರ್ಸದು ಅಷ್ಟೇ ಆ ಕಾಲೋಡು ಈ ಭಾಗಡಿತ್ತಿನ ಹೆಚ್ಚಿನ ಹಿಂದೂ ಬಾಂಧವ್ಯರು ಮಾತೆರ್ಲ ಒಟ್ಟು ಸೇರಿದು ಸುಮಾರು 7 ವರ್ಷಕ್ಕೂ ತುಂಬು ರಾಮಣ್ಣ ಶೆಟ್ಟರ ನೇತೃತ್ವಡು ಮುಲ್ಪ ದೇವಸ್ಥಾನ ಆವೋಡು ಪಂಪಂಜಿ ಪ್ರಯತ್ನಗೂ ಕೈಪಾಡಿಯರು ಆಯ್ತಾ ಮುಂದಲತ್ತದ ಮುಂದುವರಿದ ಭಾಗಡು ಕೆಲವೊಂಜಿ ಸಮಿತಿನ ಮುಲ್ಪ ರಚನೆ ಮಲ್ತದೆ ಆ ಭಜನಾ ಕಾರ್ಯಕ್ರಮ ಮಾತ ನಡಪವನ್ನು ಬರ್ತದೆ ಆ ದೇವಸ್ಥಾನದ ಪುನರ್ನಿರ್ಮಾಣ ಕೆಲಸಗೂ ಅಡಿಗಲ್ಲು ಕಾರಣ ಬರ್ತದೆ. 1997ನೇ ಇಸವಿಡು ನಮ್ಮ ರಾಮಣ್ಣ ಶೆಟ್ರು ದೇವರನ್ನ ಪಾದ ಸೇರಿನಿರುವುದಕ್ಕ ಹಿರಿಯರು ನಮ್ಮ ಮಾತ ಮಾರ್ಗದರ್ಶಕರು ಈ ದೇವಸ್ಥಾನ ನಿರ್ಮಾಣ ಮಲ್ಪೊಡೆ ಪಂಪನ ಇಚ್ಛಾಶಕ್ತಿ ಬಿತ್ತು ದುಂಬು ಬತ್ತಿನಾರು ನಮ್ಮ ಒಂಜಿ ಉಪನ್ಯಾಸಕರಾದಿತ್ತು ಸಮಾಜ ಸೇವೆ ಅವೇತೋ ಜೋಕುಲಿಗೆ ವಿದ್ಯಾದಾನ ಮಲ್ತನಂಚಿನ ಐವಿರಾಯರು 1997 ಕಾರ್ಯಾಧ್ಯಕ್ಷರಾದ ಆಯ್ತಾ ನೇತೃತ್ವನು ವಹಿಸೋನುವೇರು ಆ ಕಾಲೋಡು ಸಮಿತಿದ ಅಧ್ಯಕ್ಷರು ಕೊಪ್ಪರಿಗೆದ ಡಾಕ್ಟರ್ ಮಂಜೇಶ್ ಶೆಟ್ರು ಆಯ್ತಾ ಆರ್ನ ಗುರ್ಕಾರ ಮೇದ ನೆಲೆಗಟ್ಟಡು ಐವಿರಾಯರ್ನ ಕಾರ್ಯಾಧ್ಯಕ್ಷರನ ನೇತೃತ್ವಡು ಅಲ್ಪ 1997 ಆಯ್ತಾ ಪ್ರಶ್ನಾಚಿಂತನೆ ನಡತ ಬರ್ತಂಡು ಪ್ರಶ್ನಾಚಿಂತನೆ ತೋಜಿದು ಬರ್ತಂಡು ಬಾರಿ ಮಲ್ಲ ವಿಶಾಲವೈನ ಗಜಭ್ರಷ್ಟಾಯದ ದೇವಸ್ಥಾನ ಈ ಜಾಗ ಹಿಡಿತಂಡು ಅವೇ ಪ್ರಕಾರದ ದೇವಸ್ಥಾನದ ಮೂಲ ನಿರ್ಮಾಣ ಮಲ್ಪಡು ಒಂದು ದೇವಂದ ಬೆಟ್ಟಗೂ ಪೂರಕವಾಯಿನಂಚಿನ ಕೆಲವೊಂಜಿ ಪೊಸ್ತೋಟ ಟೈಪು ನಾಟ್ರಕೋಡಿ ಆದಿಪುಂಚಿನ ಬಾತ ಭಾಗಗಳ ಆ ದೇವರನ್ನ ಪೂತ ವಿಷಯಡಾದಿಪು ನಾಟ್ಯದ ವಿಷಯ ಇಂಚಿನ ಮಾತ ಪುದರ್ಲ ಬೈದಿನಿ ಅಂಚದ ಅವೇ ರೀತಿದ ಈಶ್ವರ ದೇವಸ್ಥಾನ ಕ್ಷೇತ್ರ ನಿರ್ಮಾಣ ಆವಡು ಪನ್ಪುನ ಭಾವನೆ ಆನಿ ತೋಜಿದು ಬತ್ತನು ನುಂಬತ್ತ ಕಾಲಡು ಅಕಲ್ನ ನೇತೃತ್ವಡು ಕೆಲವೊಂಜಿ ಕೆಲಸ ಕಾರ್ಯ ಆ ಒಂದು ಪೋಂಡಲ ಕರಿನ ಕಾಲಡು ಕೂಡ ನಮ್ಮ ವೇದಿಕೆ ಇಪ್ಪನಂಚಿನ
ಡಾಕ್ಟರ್ ಮಯೂರ್ ರೈಕಲ್ನ ಪೊಪ್ಪ ಮಾಬಲ್ ರೈಕರು ಕೊಪ್ಪರಿಗೆ ಅರ್ನ ಅಧ್ಯಕ್ಷರಾದ ಅಂಚನೆ ಐತ ಕಾರ್ಯದರ್ಶಿಲಾದ ಬಾರ್ಲಾ ಗೋಪಾಲ್ ಶೆಟ್ರು ಅಂಚನೆ ಶ್ರೀನಿವಾಸ್ ಇನೋಲಿ ಮೇರೆ 2 ಜನ ಕಾರ್ಯದರ್ಶಿ ಆದ ನಮ್ಮ ಇತ್ಯದ ಆಡಳಿತ ಮುಕ್ತೇಶ್ವರ್ ಚಂದ್ರಾಸ್ ಪೂಂಜೇರು ಸಂಘಟನಾ ಕಾರ್ಯದರ್ಶಿ ಆದ ಕೆಲವೊಂಜಿ ಭಗವಾನ್ ಭಕ್ತರು ಈ ಭಾಗದ ಮಾತ ಭಕ್ತರು ಒರಿಯನ ಪುದರತ್ ಪಂಡ ಮಸ್ತ್ ಜನ ಉಂಡು ಮಾತೆಲ್ಲ ಪುದರ್ಲೈತೆ ಪಂಡ್ರೆ ಸಾಧ್ಯಜಿ ಅಂಚಿನ ಹಿರಿಯಾಕಲ್ನ ಮಾತ ನೇತೃತ್ವಡು ಈ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಪ್ರಾರಂಭ ಅಂಡು ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಪ್ರಾರಂಭವಾದ ವಿಶೇಷವಾಯಿನ 2007ನೇ ವಿಷಯದ ನಮ್ಮ ಮೂಲ ಶಿಲಾನ್ಯಾಸ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ತೇರು ಶಿಲಾನ್ಯಾಸ ಕಾರ್ಯಕ್ರಮ ಪ್ರಾರಂಭ ಆಗಿ ಹಿಡಿದಕ್ಕ ಸುಮಾರು 14 ವರ್ಷ ಅವಿರತ ಪ್ರಯತ್ನ ಮಲ್ತದು ಒಂಜಿ ಶಿಲಾಮಯನ ದೇವಸ್ಥಾನನೇ ನಿರ್ಮಾಣ ಮಲ್ಪೊಂದು ನೆತ್ತ ಪಂಚಾಂಗದ ವ್ಯವಸ್ಥೆ ಆದಿಪ್ಪು ಕೆಲವೊಂಜಿ ಸುತ್ತಲೆಪ್ಪಂಚಿನ ಕಂಬುದ ಕೆಲಸ ಕಾರ್ಯಗಳು ಮಾತ ಆ ಒಂದು ಬತ್ತಿಂದು ಆಂಡ 2015 ಇಶ್ಯೂರು ಬ್ರಹ್ಮಕಲಶ ಸ್ಥಾಪನ ಪೊರ್ತುಡು ಪೂರ್ಣ ಪ್ರಮಾಣದ ಶಿಲಾಮಯ ಮಲ್ಪರೆ ನಂಗೆ ಆರ್ಥಿಕ ಸಂಪನ್ಮೂಲ ಒದಗಾವನಂಚಿನ ಕಷ್ಟ ಕಾರ್ಯಪನ್ಯ ಅನಗ ಕೆಂಪು ಕಲ್ಲಡು ನಮ್ಮ ಗರ್ಭಗುಡಿ ಮಲ್ಪುಗಾಂದು ಮಾತ ಹಿರಿಯಾಕಲ್ನ ಚಿಂತನೆ ಪ್ರಕಾರ ಬಾರಿ ಪೊರ್ಲುದ ಕೆಂಪು ಕಲ್ಲದ ಮುಖಾಂತರ ಮೂಜಿ ಅಂತಸ್ತದ ಗಜಭ್ರಷ್ಟಾಯದ ಈ ಒಂಜಿ ಗರ್ಭಗುಡಿ ನಿರ್ಮಾಣ ಆದ ಬ್ರಹ್ಮ ಕಲಶೋತ್ಸವ 2015 ಇಸ್ವೀಡು ನಡತ ಬರ್ತದೆ 2015 ಇಸ್ವೀಡು ಬ್ರಹ್ಮ ಕಲಶೋತ್ಸವ ಆಯ್ನ ಹಿಡಿದಕ್ಕ ಕೆಲವೊಂಜಿ ಕೆಲಸ ಕಾರ್ಯಲು ವಿಶೇಷವಾಯಿನ ಕೆಲಸ ಕಾರ್ಯ ದೇವಸ್ಥಾನಡು ನಡತ ಬರ್ತದೆ ಹಸೈಗೋಳಿ ಕೊರಗಜ್ಜ ಸಮಿತಿದ ಅಧ್ಯಕ್ಷರು ಭಾಸ್ಕರ್ ಗುಡ್ಡೆಮಾರು ಬತ್ತುಲಿರ ಆತ್ಮೀಯವಾದ ಸ್ವಾಗತ ಕೋರೊಂದಲೆ ಅಂಜನೆ ನಮ್ಮ ಗೋನಿತಾಶ್ರಮದ ಟ್ರಸ್ಟಿಲೆ ವಿಶ್ವ ಹಿಂದೂ ಪರಿಷತ್ ಉಳ್ಳಾಲ ಪ್ರಖಂಡದ ಅಧ್ಯಕ್ಷರು ಶಿವಪ್ರಸಾದ್ ಇಲ್ಲ ನಮ್ಮೊಟ್ಟುಲಿರ ಆತ್ಮೀಯವಾದ ಸ್ವಾಗತ ಕೋರೊಂದಲೆ ಬ್ರಹ್ಮ ಕಲಶೋತ್ಸವ ಆವಡನಾಂಡ ಆ ಕಾಲುಡು ನಂಗೆ ಮಲ್ಲ ಸಹಕಾರ ಕೋರ್ನಾರು ಶ್ರೀ ಕ್ಷೇತ್ರದ ಕಾವಂದೇರು ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೇರ್ನ 25 ಲಕ್ಷ ರೂಪಾಯಿ ಮಲ್ಲ ದೇಣಿಗೆ ಆರ್ನ ದೇಣಿಗೆದ ಮುಖಾಂತರ ನಮ್ಮ ದೇವಸ್ಥಾನದ ಅಭ್ಯಂತರಾದಿತ್ತದೆ ನನಗೆ ಮಾರ್ಗದರ್ಶಕ ಆದಿಪ್ಪನ ಸುರೇಶ್ ಕೊಂಡೆ ಅರ್ಲ ವೇದಿಕೆ ಬರೋಣ ವಿನಂತಿ ಬಂದಲೆ ನಂಗೆ ಮೊದಲು ಬ್ರಹ್ಮಕಲಶ ಐನಿರ್ದಕ್ಕ ಆಯ್ನ ಸಮಸ್ಯೆ ಹೆಂಚಿನ ಅಂದ್ ಬಂಡ ಮೂಜಿ ಅಂತಸ್ತದ ಮಾಡು ಈ ಗುಡ್ಡೆದ ಕೊಡಿಟ್ಟು ಬಾರಿ ಗಾಳಿ ಬರ್ಸದ ಪೊರ್ತುಡು ಓಡು ರಟ್ಟೆರ ಸುರುವಾಂಡು ಬ್ರಹ್ಮಕಲಶ ಸಾಯಿಪೆಟ್ಟಿಗೆ ನಮ್ಮ ಐವರ್ಯರು ಬಾರಿ ಭಂಗ ಬತ್ತದ ಗರ್ಭಗುಡಿ ಕತ್ತಿತ್ತಂದಲ್ಲ ಈ ಸುತ್ತದ ಕೆಲಸ ಕಾರ್ಯ ಓಲ ಆದಿಜ್ಜಾನ್ ನೂತನವಾಯಿನ ಸಮಿತಿ ರಚನೆ ಅಂಡು ಸಮಿತಿಡು ವರ್ಮ ಜನ ಸಮಿತಿಡು ಪ್ರಶ್ನೆಗಳಿತ್ತದು ಐತ ನೇತೃತ್ವನು ಚಂದ್ರಾಸ್ ಪೂಂಜೇರು ಕಿಲ್ಲೂರು ಗೊತ್ತು ವಹಿಸೊಂದು ರಡ್ಡು ಪೊರ್ತದ ಪೂಜೆ ಪುರಸ್ಕಾರ ಆ ಕಾಲೋಡು ಪ್ರಾರಂಭ ಮಲ್ತದು ಮೂಜಿ ಪೊರ್ತದ ಮಲ್ಪೆರೆ ರಾತ್ರಿ ಸಾಧ್ಯ ಜೀವನ್ಪುನ ಚಿಂತನೆಡು ರಡ್ಡು ಪೊರ್ತ ಪೂಜೆ ಪುರಸ್ಕಾರ ಮಧ್ಯಾಹ್ನದ ಅನ್ನದಾನ ಸೇವೆ ಕ್ಷೇತ್ರಡು ನಡೆದುದಿತ್ತು ವಿಶೇಷವಾದ ದಾನೆ ಮಂಡ ಮರಿಯಲದ ಪೊರ್ತುಗು ಓಡು ರೊಟ್ಟವೇ ಮಲ್ಲ ಸಮಸ್ಯೆ ಈ ಮೂಜೆ ಅಂಚದ ಮಾಡುಡು ಮರಿಯಲದ ಗಾಳಿ ಬರ್ಸೋಗು ಮೂಜೆನೆ ಮಾಡದ ಓಡು ರಟ್ಟದು ತೀರ್ಥದ ರಡ್ಡು ಮಾಡುಗು ಓಡು ಬುರ್ದು ಮಿತ್ತು 5 ಓಡು ಪೋಂಡ ತೀರ್ಥೆತ್ತನಗ 500 ಆವೊಂದಿತ್ತು ಆ ಒಂಜಿ ಸಮಸ್ಯೆ ಬಲ್ಲ ಮಾಡದಂಜಿ ಸಮಸ್ಯೆ ಮೂಲು ತೋಜಿದು ಬತ್ತಂಡು ಅಪಗ ನಿಕ್ಕ ದಾದ ಮಲ್ಪನೆ ಪಂಡ ಮಿತ್ತದ ಪೂಜ್ಯ ಕಾವಂದೇರ್ಲ ಪನ್ಪೇರು ಮಿತ್ತ ಮಾಡುಗು ತಾಮ್ರಪಾಡು ಗೋಪುರ ನಿರ್ಮಾಣ ಮಲ್ಪೋಡು ಇನ್ನು ಮಾತ ಮಲ್ತುಂದಾಂಡ ಮಾತ್ರ ಸಾಧ್ಯ ಆ ಗುಡ್ಡದ ಗುಡಿಟಿಜ್ಜಿಂದ ಆ ದೇವಸ್ಥಾನ ಉಂತಾರೆ ಸಾಧ್ಯ ಜಿನ್ ದೇವರ ಅನುಗ್ರಹ ದಾದನ್ ಪಂಡ ಗರ್ಭಗುಡಿತ ಉಲಾಯ್ಡೊಂಜಿ ಗರ್ಭಗುಡಿ ಉಂಡು ಎಲ್ಲಿ ಅವು ಮಾತ ದುಂಬು ಕೆಲಸ ಗೊತ್ತೊಂದು ಇದು ಗೊತ್ತಿಜ್ಜಿ ಐಕ್ಲ ಮಾಡು ತಾಮ್ರ ಮುಚ್ಚಿದ್ದು ಗರ್ಭಗುಡಿ ಉಲಾಯ್ಡು ಉಂಡು ಅಂಚಾದು ದೇವೇರ್ನ ಒವೇ ಒಂಜಿ ಪೂಜೆ ಪುರಸ್ಕಾರ ಆದಿಪ್ಪಡು ಅತ್ತಂದಾಂಡ ಅಲ್ಪ ಆ ಒಂಜಿ ಲಿಂಗೋಗ ಒವೇ ಒಂಜಿ ಸಮಸ್ಯೆ ಬರನಿತ್ತಿನ ರೀತಿಡು ಆ ಒಂಜಿ ಗರ್ಭಗುಡಿ ಉಲಾಯ್ಡು ಇತ್ತಿನಿಟ್ಟು ನಂಗೊಂಜಿ ಅನುಗ್ರಹ ಅಂಡು ಆಂಡ ಆ ಮರಿಯಲದ ಪೊರ್ತುಗು ಓಡು ಪಾಟ್ನವೇ ಮಲ್ಲ ಸಮಸ್ಯೆ ಚಂದ್ರಾಸ್ ಪೂಂಜೇರ್ನ ಅಧ್ಯಕ್ಷತೆ ಊರ್ದ ಅವೇತೋ ಭಕ್ತಿಯರು ರಾತ್ರಿ ಬಗೆಯಲ್ಲಿ ಬರ್ಸದ ಪೊರ್ತುಡು ಬಲ್ಲು ಕಟ್ಟದ ಮಿತ್ತು ನೇಳಿದು ಓಡು ಪಾಟ್ನ ಸಮಸ್ಯೆ ನಿಗಿ ಸೇರಿ ಬತ್ತೀರ ಆಂಡ ಏರ್ಲ ದುಮ್ಮು ಬರದು ಜನಾತ್ ಮಿತ್ತು ಬರ್ತುನ ಜಾರು ಉಂಡು ಆಂಡ ಆ ಕಾಲೋಡು ಅನ್ಯಮತೆರ್ಲೆ ಬತ್ತ ನಂಗೆ ಸಹಕಾರ ಮಲ್ತದು ಈ ಓಡು ಪಾಡ್ದು 5 ವರ್ಷ ನಿತ್ಯ ನಿರಂತರ ಪ್ರಯತ್ನ ಮಲ್ತದು 5 ಓಡು ರಟ್ನಾಗ 100 ಓಡು ಕಂತದು ಪಾಡ್ದು 5 ಸರಿ ಮಲ್ಪರೆ ಪ್ರಯತ್ನ ಮಲ್ತ ನಂಗೆ ಗೊತ್ತಿಪ್ಪು ಓಡ್ದ ನಮ್ಮ ಕಲ್ಲಡ್ಕದ ಓಡ್ದ ಕಂಪಿಂದ ಬಂತೇರು ನಿಕ್ಲೆಗೆ ನಾನು ಅಂಜಿ ಓಡ್ದ ಫ್ಯಾಕ್ಟ್ರಿ ಕಟ್ಟೋಲಿ ಇದು ಓಡು ಒಲ್ತುಕೊಂಡು ಬಾಡುವಾರು ಅಂಚಿನ ಒಂಜಿ ಸಮಸ್ಯೆ ದೇವಸ್ಥಾನ ಆದಿತ್ತನು ಆಂಡ ಪೂಂಜೇರಿನ ಬುಡ್ಜೀರಿ ದಾನೆ ಬಂಡ ನಿಕ್ಕೊಂಜಿ ನಮ್ಮ ಗೋಪುರನ ಮಲ್ಪೋಡು ಗಾಲಿನ ತಡೆ ಗೋಪುರ ಮಲ್ಪೋಡು ಬಂದು ಪ್ರಯತ್ನ ಮಲ್ತದು ಗೋಪುರದ ಕೆಲಸಗೂ ಕೈ ಪಾಡುವೇರು ಆ ಪೊರ್ತುಗೂ ಹೆಚ್ಚಿನ ಭಗವಾನ್ ಭಕ್ತರು ಸಹಕಾರ ಮಲ್ತದು ಗೋಪುರದ ನಿರ್ಮಾಣ ಕೆಲಸ ಆ ಒಂದು ಬರ್ತದೆ ಗೋಪುರದ ನಿರ್ಮಾಣದೊಟ್ಟಿಗೆ ಒಳಾಂಗಣದ ನಮ್ಮ
ತೀರ್ಥ ನೆಕ್ಕಿ ಕೆಂಪು ಕಲ್ಲು ಹಾಸುನಂಚಿನ ಕೆಲಸ ಕಾರ್ಯ ಆಂಡ್ ಐದೊಕ್ಕ ತೀರ್ಥ ಬಾವಿ ಇಜ್ಜಾಂಡು ತೀರ್ಥ ಬಾವಿಡು ದೇವರಿಗೆ ನಮ್ಮ ತೀರ್ಥ ಕಳವಂತ ಅರ್ಚಕರು ನಮ್ಮ ಹಿರಿಯರು ಯಾರನ್ನ ಬಗ್ಗೆ ಪನೋಡು ಸುಬ್ರಹ್ಮಣ್ಯ ಭಟ್ರು ಯಾರನ್ನ ಜೋಕುಲು ಆರ್ನ ಅಮ್ಮೇರ್ನ ಕಾಲೋಡ್ದಿಂಚಿ ದೇವಸ್ಥಾನ ಮೂಲ ಉಣ್ಣೊಂದು ಗೊತ್ತದೊಂದು ಎಲ್ಲಿಯ ಗರ್ಭಗುಡಿ ಬದಲು ಒಂಜಿ ಬಾಲಾಲಯ ಇಪ್ಪನ ಪೊರ್ತುಡು ತಿರ್ತಿಡ್ದು ಮಿತ್ತು ಮುಟ್ಟ ನಡತೊಂದು ಬರ್ತದು ದೇವರನ್ನ ಪೂಜೆ ಪುರಸ್ಕಾರವನ್ನು ನಮ್ಮ ಸುಬ್ರಹ್ಮಣ್ಯ ಭಟ್ರು ಆರ್ನ ಜೋಕುಲು ಉಂತಾಜಿ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೋದಿಲ್ಲ ದಯಪಂಡ ವಾ ಬರ್ಸ ಎಂಚಿನ ಗಾಳಿ ಬರ್ಸ ಇತ್ತಿನಲ್ಲ ಆರ್ನ ಜೋಕುಲು ಬರ್ತದೆ ಮುಲ್ ಪೂಜೆ ನಂಜಿ ಮಲ್ತೊಂದಿತ್ತೀರ ಆ ದೇವರನ್ನ ಅನುಗ್ರಹ ಹೊಟ್ಟು ಈ ಕೆಲಸ ಸಾಧ್ಯತೆ ಆತಂಡು ಐದು ಬುಕ್ಕ ಆರು ತೀರ್ಥ ಬಾವಿಡು ತೀರ್ಥ ಒಂಜಿ ರಡ್ಡು ಮೂರು ಸತೆ ಅಶುದ್ಧ ಆಪುಂಡು ಅಪಗ ಪನ್ಪೇರು ಸರಿಯಾಯಿನ ದೇವರಿಗೆ ಒಂಜಿ ತೀರ್ಥ ಬಾವಿ ಆವುಡು ಪೂಜೆರು ಪನ್ನಗ ದೇವರಿಗೆ ಕೈ ಮುಗಿದು ಇದೇ ಇಲ್ಲೇ ಜಾಗಿಡು ಓವೇ ನೀರು ತೂಪನಕ್ಲ ದಾಲಕ್ಕೇನಂದ ಈಶಾನ್ಯ ಬಾಗಿಡು ದೇವರೇ ಕೈ ಮುಗಿದು ತೀರ್ಥ ಬಾವಿದ ಕೆಲಸ ಜತ್ತ ದಾಲ ತೊಂದರೆ ಅಂದೆ ದೇವರು ನೀರು ಕೊರಿಯರು ತೀರ್ಥ ಬಾವಿ ನಿರ್ಮಾಣ ಅಂಡು ತೀರ್ಥ ಬಾವಿ ಇತ್ತು ನಾವು ಮಲ್ಲ ಗುಂಡಿಡಿತ್ತು ಐಕ್ ಕೂಡ ಸುತ್ತುಗು ಐಕ್ ಕಲ್ಲು ಕಟ್ಟು ಹಂಚಿನ ವ್ಯವಸ್ಥೆನ ಮಾತ್ರ ಮಲ್ತದ್ದು ಆ ಬಾರಿ ಪೊರ್ಲ ತೀರ್ಥ ಬಾವಿ ತೀರ್ಥಲ ರಿಪೇರಿ ಹಾಕೊಂಡು ಐತೆ ಒಟ್ಟಿಗೆ ದೇವಸ್ಥಾನಕ್ಕೂ ಬೋಡ ಇಂಚಿನ ತುಳಸಿ ಕಟ್ಟೆ ಅಗ್ನಿಕುಂಡ ಅನ್ನಛತ್ರ ರಿಪೇರಿ ಇಂಚಿನ ಮಾತ ಕೆಲಸ ಕಾರ್ಯಲು ಅವನ್ ಬತ್ತಂಡು ವಿಶೇಷವಾದ ಈ ದೇವಸ್ಥಾನಡು 14 ಎಕರೆ ಜಾಗೆ ಉಂಡು 14 ಎಕರೆ ಜಾಗೆಡು ಅಂಚನೆ ಬುಡಿಯರವಲ್ಲಿ ಐದು ಅದಲ್ಲ ಕೃಷಿ ಕೈಂಕರ್ಯ ಮಲ್ಪೋಡು ನಂಗೆ ನೀರು ಬೋಡು ನೀರ್ದ ವ್ಯವಸ್ಥೆ ಮಲ್ಪೋಡು ಬಂದದು ನಮ್ಮ ತೀರ್ಥದ ಹಿರಿಯರು ನಮ್ಮ ನಾಗಮ್ಮಕ್ಕ ಆರೊಂಜಿ ಮೂಜಿ ಸೆನ್ಸ್ ಜಾಗೆ ದಾನರೂಪೋಡು ದೇವಸ್ಥಾನ ಕುರಿತೀರು ಅಂಚಾದು ಅಲ್ಪೊಂಜಿ ನೀರ್ದ ಒಂಜಿ ವ್ಯವಸ್ಥೆಗೆ ಆ ಒಂಜಿ ಗುವೆಲ್ ನಿರ್ಮಾಣ ಮಲ್ತದ್ದು ಪ್ರವೀಣನ ಒಂಜಿ ಸಾಕಾಡು ಬಾರಿ ಪೊರ್ಲದ ಮೋಟ್ರ್ ಪಾಡ್ದು ಇಡಿಗೆ ಬರ್ಪನಂಚಿನ ನೀರ್ದ ವ್ಯವಸ್ಥೆನು ಇಡಿಗೆ ವ್ಯವಸ್ಥೆ ಮಲ್ತದು ಐತೆ ಒಟ್ಟಿಗೆ ನಮ್ಮ ಕೈತಲ್ದ ಎದುರೊಂಜಿ ನೀರನ್ನ ಶೇಖರಣೆ ಮಲ್ಪೆರೆ 1 ಲಕ್ಷ ನೀರದ ಒಂಜಿ ಟ್ಯಾಂಕಿನ ನಿರ್ಮಾಣ ಮಲ್ಪೆರು ಐದಕ್ಕ ನಮ್ಮ ಉತ್ತರ ಭಾಗಡು ಮಲ್ಲ ಗುಂಡಿತ್ತೇನೆ ದೇವ ಆತೆ ಜಾಗೆತ್ತೇನೆ ಅಲ್ಪ ಗೋಪುರ ಕಟ್ಟೊಂಡೈಕೆ ವ್ಯವಸ್ಥೆ ಆಡು ಆ ಭಾಗಕ್ಕೂ ತಿರ್ತಿರ್ದು ಗರ್ತದು ಏತೋ ಲೋಡು ಮಣ್ಣು ಕಂತು ಪಾಡ್ದು ಐನು ಸಟ್ ಮಲ್ಪನ ವ್ಯವಸ್ಥೆ ಅದು ಉತ್ತರ ಭಾಗಕ್ಕೂ ಮಣ್ಣು ಪಾಡ್ದು ಲೆವೆಲ್ ಮಲ್ತಂಡು ದೇವಸ್ಥಾನ ನಡೆದು ನಮ್ಮ ನಾಟ್ರಕೋಡಿಗೆ ಪೋಪುನ ಅಂಚನೆಯ ಒಂಜಿ ರೋಡು ನಿರ್ಮಾಣ ಮಲ್ಪಟ್ಟು ಬಣದು ನೇತ್ರಾವತಿ ಸೂರ್ಯತಡೆ ಮುಟ್ಟ ಒಂಜಿ ರಸ್ತೆ ನಿರ್ಮಾಣ ಕೆಲಸ ಕಾರ್ಯ ಆಂಡು ಆಗ್ನೇಯ ಭಾಗಡ್ಲ ಮಲ್ಲ ಗುಂಡಿತ್ತಂಡು ಅಡೆಗ್ಲ ಮಣ್ಣು ಪಾಡ್ದು ಲೆವೆಲ್ ಮಲ್ತದು ಗೋಪುರಗೂ ಸಾಕಾರ ಮಲ್ತಂಡು ಐದಕ್ಕ ರಾಜಾಂಗನ ನಿರ್ಮಾಣ ಮಲ್ಪಟ್ಟು ಬಣದು ಎದುರ್ದ ರಾಜಾಂಗನದ ಗೋಡೆದ ಕೆಲಸ ಕಾರ್ಯ ಅವನ್ ಬತ್ತಂಡು ಐದಕ್ಕ ದೇವಸ್ಥಾನಗೂ ಅಶ್ವತ್ಥ ಕಟ್ಟೆ ಬೋರ್ಡು ಬಣದು ಬಾರಿ ಪೊರ್ಲದ ಒಂಜಿ ಅಶ್ವತ್ಥ ಕಟ್ಟೆ ನಿರ್ಮಾಣ ಮಲ್ತಂಡು ಐದಕ್ಕ ಮಲ್ಲ ಕೆಲಸ ಅಂದ್ ಬಂಡ ನಂಗೆ ಮೂಜನೆ ಮಾಡುಗೆ ತಾಮ್ರ ಪಾಡೋಡು ನಾಂಡ ಸುಮಾರು ಒಂಜಿ 10 ಲಕ್ಷ ರೂಪಾಯಿದ ಪ್ರಾಜೆಕ್ಟ್ ಈ ಪಾವೂರುಡು ಈ ಇನೋಳಿ ಪಂತನ ಒಂಜಿ ಎಲ್ಲಿಯ ಊರು ಆಮೇಲೆ ನಮ್ಮ ಸುದೆ ಇಂಚಿಗೆ ಬರಿಯರ ಪೊರೆ ಸಂಪರ್ಕ ಕಷ್ಟ ಆಂಡ ಈತ ಮಲ್ಲ ಕಾಸನ್ನು ಎಂಚ ಸಂಗ್ರಹ ಮಲ್ಪನೆ ಎಂದು ಗೊತ್ತಿಜ್ಜಿ ಆಂಡ ಪೂಂಜೇರು ಜವಾಬ್ದಾರಿ ವಹಿಸೊಂದು ತಾಮ್ರ ಪಾಡೋಣ ಎಂದು ಜತ್ತನಿಗೆ ದೇವರು ಕೈ ಬಿಡಿಜೇರು ಅರೆಡ್ದು ಏತು ತೀರ್ಂಡು ಲಕ್ಷಾಂತರ ರೂಪಾಯಿ ಆರು ಒಲ್ತೊಲ್ತು ಬೆಂದಿನ ಕಾಸನ್ನು ಈ ದೇವಸ್ಥಾನಗೋಸ್ಕರ ಸಮರ್ಪಣೆ ಮಲ್ತದೆ ಏರೆರಡು ದಾನಿನಕ್ಲ ಸಹಕಾರಡು ನಮ್ಮಂಜಿ 10 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಮಿತ್ತದ ಮಾಡುದು ಮರ ಕಂತದ ಮರ ಪಾಡ್ದು ಬಾರಿ ಪೊರ್ಲುದ ತಾಮ್ರ ಪಾಡೊಂಜಿ ಕೆಲಸ ಕಾರ್ಯ ಮೂಜನೆ ಮಾಡುಗ ಆಂಡು ಮೂಜನೆ ಮಾಡುಗ ಆ ತಾಮ್ರ ಪಾಡ್ನೆಟಿ ದೇವಸ್ಥಾನವರಿಗೆ ಸಾಧ್ಯ ಐಕೆ ವಿಶೇಷವಾದ ಚಂದ್ರದಾಸ್ ಪೂಂಜರಿಗೆ ಅಭಿನಂದನೆ ನಮ್ಮ ಸಲ್ಲಿಸೋಡು ಐದಕ್ಕ ತೀರ್ಥದ ರಡ್ಡು ಮಾಡ್ದಲ್ಲ ಓಡು ಪೋದಿತ್ತಿನ ಓಡ್ಲೇನು ಪೂರ ದೆತ್ತದು ಬೇತೆ ಪೊಸತ್ತು ರೀಪ ಹಾಕದು ಐಕೆ ನೂತನವೇನ ಓಡು ಪಾಡ್ದು ರಡ್ಡು ಮಾಡ್ದ ರಿಪೇರಿದ ಕೆಲಸ ಕಾರ್ಯ ಆಂಡು ನಮಕಿಪ್ಪುನಂಚಿನ ಈ 14 ಎಕರೆ ಜಾಗೆಡ್ಲ ನನ್ನ ದುಮ್ಮುದ ಕಾಲಕಟ್ಟೊಡು ಚಿಂತನೆ ಮರಾವಡು ನೆಕ್ಕು ಸಮಸ್ಯೆ ಯಾರೇ ಬಲ್ಲಿ ಪಂಪನ ಚಿಂತನೆ ಇಡು 14 ಎಕರೆ ಜಾಗೆಗಳ ಮಾತ ಮೇಟ ಫಲವಸ್ತದ ದೈನ್ ನಡಿಯ ಐತ ಒಟ್ಟಿಗೆ ನಮ್ಮ ತೆಕ್ಕಿದ ಮರ ದಿಪ್ಪು ಅಂಚನೆ ಪೆಲತ ಮರನು ಮಾತ ಈ ಜಾಗೆ ನಡ್ಪಂಚಿನ ಕೆಲಸ ಕಾರ್ಯ ಅದು ಅರಣ್ಯ ಸಂರಕ್ಷಣೆ ಮಲ್ಪಂಚಿನ ಕೆಲಸ ಕಾರ್ಯ ಆಂಡು ವಿಶೇಷವಾದ ನಮ್ಮ ಪರಮ ಪೂಜ್ಯರು ವೀರೇಂದ್ರ ಹೆಗ್ಡೇರು ನಂಗೆ ಮಲ್ಲ ಮಠದ ದೇಣಿಗೆನ ಕ್ಷೇತ್ರ ಕೊಡ್ತೇರು ಆರ್ನ 75ನೇ ವರ್ಷದ ಆರ್ನ ಪುಟ್ಟು ಪರ್ವದ ನಿಮಿತ್ತವಾದ 75 ಬಂಟ ಕೇಪುಲ ದೈನ್ ಕ್ಷೇತ್ರ ನಡೆದು ಪಾಲನೆ ಮಲ್ಪಂಚಿನ ಕೆಲಸ ಕಾರ್ಯ ಪ್ರಾರಂಭ ಆಂಡು ದಯನ್ ಬಂಟ ಕೇಪುಲದ ಮರ ಆನಂದ ಇಲ್ಲಿ ಇವೆಲ್ಲ ಕೊಡಿ ಮರಕ್ಕೆ ಮರ ದಿಕ್ಕು ಅಂಗದೆ ಕೊಡಿ ಮರ ಇರಂಡು ಈ ಬಂಟ ಕೇಪುಲ ಒಂಜಿ 50 ವರ್ಷ ಆನಂದ ಅವು ಕೊಡಿ ಮರ ಕಾಪನಚಿನ ಮರ ಐಕೋಸ್ಕರ ಆ ಚಿಂತನೆ ಪ್ರಕಾರ 75 ಬಂಟ ಕೇಪುಲ ದೈನ್ ನಡೆದು ಸಾಂಕುನಂಚಿನ ಕೆಲಸ ಕಾರ್ಯ ಆಂಡು ಅವೇತೋ ಪೆಲ್ತ ಮರ ಸಾಕೊಂಡಿದ ಮರನು ಈ ಭಾಗ ನಡಿಯ ಐದಕ್ಕ ಈ ಇಪ್ಪನಂಚಿನ ಜಾಗೇಡು ನೀರ್ದ ವ್ಯವಸ್ಥೆ ಆತಂಡು ಐಕೋಸ್ಕರ 10 ನಂಗೆ ನೆಕ್ ನಮ್ಮ ತೆಂಗಿನ ಮರ ಬಂಡ ನೆತ್ತ ಮರಕ್ಲೇನು ಪೂರ ನಡೆದು ಜಾಗಿನ ಸಂರಕ್ಷಣೆ ಮಲ್ಪಂಚಿನ ಕೆಲಸ ಕಾರ್ಯ ಆಂಡು ವಿಶೇಷವಾದ ದೇವರನ್ನ
ನಮ್ಮ ನೆಕ್ ಒಂಜಿ ಬೊಳ್ಳಿದ ಕವಚ ಮೂಜಿ ದೇವರಿಗೆಲ್ಲ ಬೊಳ್ಳಿದ ಒಂಜಿ ಕವಚ ನಮ್ಮ ಐಕ್ ವಿಶೇಷವಾದ ದಾನಿನ ಸಂಗ್ರಹ ಕವಚ ದೇವರಿಗೆ ಸಮರ್ಪಣೆ ಮಲ್ತ ಐದಕ್ಕ ದೇವರನ್ನ ಎದುರಿಪಂಚಿನ ಅಂಚನೆ ದೇವರಿಗೆ ಪ್ರಭಾವಲಿ ಆ ಒಂಜಿ ಎದುರ್ದ ಬಾಕಲ್ಗೆ ಒಂಜಿ ಕಂಚಿದ ಹೊದಿಕೆದ ಕೆಲಸ ಕಾರ್ಯ ಎಲ್ಲ ಆಂಡ್ ಐದು ಬೊಕ್ಕ ರಾತ್ರಿ ಬರ್ತಗೂ ಜನಕ್ಕಲು ಮುಲ್ತು ಬರ್ರೆ ಪೋಯರೆ ಸಮಸ್ಯೆ ಬಂತು ದಾರಿ ದೀಪದ ವ್ಯವಸ್ಥೆ ಅವಳನ್ನು ಪಣದು KV ದಕ್ಕಲ್ದ ಪಾತೆ ಇರ್ದು ದಾರಿ ದೀಪಗೂ ಒಂಜಿ TC ಅಳವಡನೆ ಮಲ್ತದ್ದು ಅಲ್ತದೆ ಮುಟ್ಟ ಸ್ಟ್ರೀಟ್ ಲೈಟ್ ಕೆಲಸ ಕಾರ್ಯ ಮಲ್ತದ್ದು ಈತ ಮತ್ತೆ ಕೆಲಸ ಏನು ಹೇಳಿದಕ್ಕ ರಾಜಗೋಪುರದ ಕೆಲಸ ಆವಡುಂದು ಐಕ್ಲ ಶಿಲಾನ್ಯಾಸ ಮಲ್ತದ್ದು ರಾಜಗೋಪುರದ ಕೆಲಸ ಕಾರ್ಯ ಎಲ್ಲ ಆವೊಂದುಂಡು ಮಸ್ತ್ ಭಕ್ತಾದಿಲು ಐಕ್ ಸಹಕಾರ ಕೊಡ್ತೇರಿ ಬೊಕ್ಕ ಪರ್ಪುನ ನೀರ್ದ ವ್ಯವಸ್ಥೆ ಅವಡೊಂದು ಪರ್ಪುನ ನೀರ್ದ ವ್ಯವಸ್ಥೆ ಎಲ್ಲ ಅಮೂಲ್ ಮಲ್ತಂಡು ನಂಗೆ ಭದ್ರತೆಗೋಸ್ಕರ ದೇವಸ್ಥಾನಡು CC ಕ್ಯಾಮರಾ ಅಳವಡನೆ ಅಂಚನೆ ನಮಗೆ ಇನ್ವರ್ಟರ್ ಇಂಚಿನ ಮಾತ ಬೋಡಪ್ಪನ ಅಗತ್ಯ ವಸ್ತುಗಳನ್ನು ಪಾಂಡು ಧ್ವನಿವರ್ಧಕ ಪಾಂಡು ಐದಕ್ಕೆ ನಮ್ಮ ಸಂಧ್ಯಾ ಭಜನ ಕಾರ್ಯಕ್ರಮ ಶುರು ಮಲ್ಪನಾಗ ಒಂಜಿ ದೀಪ ಪೊಡೊಂದು 1 ಲಕ್ಷ ರೂಪಾಯಿ ಮಿತ್ತದ ಮಲ್ಲ ಒಂಜಿ ದೀಪಲ್ನ ದೇವರಿಗೆ ಸಮರ್ಪಣೆ ಮಲ್ತ ಪೂಜೆ ಸಮಯಡು ವಿದ್ಯುತ್ ಚಾಲಿತ ಗಂಟೆ ಕಂದು ಪಾಡ್ಯ ವಿಶೇಷವಾದ ನಡತನ ಬಂಡ ಈ 10-16 ವರ್ಷೋಡು ವಾ ಕೊರೋನಾದ ಸಮಯ ಅಂಡಲ ಮುಲ್ಪ ಅನ್ನದಾನ ಒಂಜಿ ಉಂತೂಜಿ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋಡು ಏರು ಎಂಚಿನ ವಾ ಸಮಸ್ಯೆ ಅಂಡಲ ಮಧ್ಯಾಹ್ನದ ಹೊರತು ಬತ್ತನಾಯಗರಡ್ಡು ನುಪ್ಪು ಮೂಲ ದೇವಸ್ಥಾನ ತತ್ತಿದ್ಯ ತಪ್ಪರೆ ಈ ದೇವೇರಿ ಮುಲ್ತ ಬುಡ್ತಿಜೇರು ಅದರ ಅನುಗ್ರಹವಾದ್ದು ಅಂಚನೆ ಮುಲ್ತ ಸಮಿತಿದ ಆಡಳಿತ ಸಮಿತಿ ದಕ್ಕಲು ಅಂಚನೆ ಊರ್ದ ಭಕ್ತರ ಸಹಕಾರಡು ಪ್ರತಿನಿತ್ಯ ಅನ್ನದಾನ ಕೆಲಸ ಕಾರ್ಯ ನಡತೊಂದು ಬರ್ತದೆ ವಿಶೇಷವಾದ ಕೆಲವೊಂಜಿ ಐನಾಜಿ ವರ್ಷದ್ದು ಸಂಧ್ಯಾ ಭಜನ ಕಾರ್ಯಕ್ರಮ ಕ್ಷೇತ್ರಡು ಪ್ರಾರಂಭ ಮಲ್ತ ಸಂಧ್ಯಾ ಭಜನದ ಪೊರ್ತುಡು ರಡ್ಡು ಪೊರ್ತದ ರಾತ್ರಿದ ಒನಸಲ ದೇವಸ್ಥಾನಡು ನಡಪಾಯಿರ ದೇವರ ಅನುಗ್ರಹ ಮಲ್ತೇರಿ ಐತೆ ಒಟ್ಟಿಗೆ ವಿಶೇಷವಾದ ಪ್ರತಿ ತಿಂಗೊಲ್ಲ ಶನಿ ಪೂಜೆ ಸತ್ಯನಾರಾಯಣ ಪೂಜೆ ದುರ್ಗಾ ಪೂಜೆ ಅಂಚನೆ ಶಿವರಾತ್ರಿ ಸಮಯ ನಮ್ಮ ಜಾತ್ರಾ ಮಹೋತ್ಸವ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವ ಅಂಚನೆ ದಿನನಿತ್ಯ ಮುಲ್ಪ ಶ್ರಾವಣ ಮಾಸೋಡು ವಿಶೇಷವಾಯಿನ ನಮ್ಮ ವರಮಹಾಲಕ್ಷ್ಮಿ ಪೂಜೆ ಅನ್ನದಾನ ಅಂಚಿನ ಮಾತ ಕೆಲಸ ಕಾರ್ಯ ದೇವರನ್ನ ನಡ್ತೊಂದು ಬರ್ತದೆ ವಿಶೇಷವಾದ ಆತ್ಮೀಯ ಭಗವನ್ ಭಕ್ತರೇ ಈತ ಮಾತ ಕೆಲಸ ಕಾರ್ಯ ದೇವಸ್ಥಾನಡು ಆತನು ನನಾಯರೆ ಕೆಲವಾತ ಕೆಲಸ ಕಾರ್ಯಲು ಬಾಕಿ ಉಂಡು ಈ ಪೂರ್ಣ ಪ್ರಮಾಣದ ಒಂಜಿ ಕ್ಷೇತ್ರ ಅಂದ ಅವಡನ ಹಿರಿಯರು ಅರ್ಚಕರು ನಮ್ಮ ವೇದಿಕೆ ಉಳ್ಳೇರು ಯಾರು ಪನ್ವೇರು ಒಂಜಿ ಕ್ಷೇತ್ರ ಅಂದ ಬಂಡ ಐದು ದಾದ ಮಾತ ಬೋರ್ಡು ಅವಾರು ತೆರಿನಾರು ನಾವು ಪನ್ವೇರು ಆತ ಮಾತ ಮೂಲ ಆವಡನ ನನಲ ಮಸ್ತ್ ಮುಲ್ಪ ಕೆಲಸ ಕಾರ್ಯಲು ಆಯರೆಂಡು ಅಂಚಾದ ನನ್ನ 16 ವರ್ಷದ ಬ್ರಹ್ಮ ಕಲಶೋತ್ಸವದ ಪೊರ್ತುಡು ಈ ಮಾತ ಒಂಜಿ ಪೂರ್ಣ ಪ್ರಮಾಣದ ಕ್ಷೇತ್ರನೆಯನ್ನು ಮಲ್ಪುಡು ಬಂತ ಚಿಂತನೆಡು ನಮ್ಮ ಕ್ಷೇತ್ರದ ತಂತ್ರಿ ವರಿಯರು ಪದ್ಮನಾಭ ತಂತ್ರಿ ನೀಲೇಶ್ವರ ಪದ್ಮನಾಭ ತಂತ್ರಿ ಲಿಂಚ ಪಂಡ ನಮ್ಮ ಆಳಿದ ಚಂದ್ರಾಸ್ ಪೂಂಜರು ಎಂಚಿನ ಆರು ಪಂಡಲ ಐಕ್ ಸಹಕಾರಿ ರೂಪವಾದ ಎಂಚವಾಡ ಅಂಚತ್ ಪೂಂಜರು ಇಂಚ ಮಲ್ಪುಗ ನಿನ್ನೆ ಇಂಚ ಮಲ್ಪುಗ ಅಂದಾಗ ಮಾರ್ಗದರ್ಶನ ಕೊರದು ಈ ಕ್ಷೇತ್ರ ಈತ ಬೆಳಗೆರೆ ಕಾರಣಕರ್ತರಾತೇರಿ ಆರ್ನ ಮಾರ್ಗದರ್ಶನ ಮುಖಾಂತರ ನಮ್ಮ ಬರ್ಪಿ ವರ್ಷ ಬ್ರಹ್ಮ ಕಲಶೋತ್ಸವ ಮಲ್ಪನೆ ತೀರ್ಮಾನ ಮಲ್ಪನಾಗ ಐಕ್ ದಾದ ಮಾತ ಆವುಡು ಒಂದು ಕೆಲವೊಂಜಿ ಕೆಶಯನ್ನು ಆರು ಪಂತೇರಿ ದಾನನ್ ಬಂಡ ವಿಶೇಷವಾದ ಧ್ವಜಸ್ತಂಭ ನಿರ್ಮಾಣ ಮಲ್ಪೋಡು ಧ್ವಜಸ್ತಂಭನ ನಿರ್ಮಾಣ ಮಲ್ತೀಕ 9 ದಿನದ ಜಾತ್ರೆ ಅವಡು ಧ್ವಜಸ್ತಂಭ ನಿರ್ಮಾಣ ಮಲ್ಪೊಂದು ಚಿಂತನೆ ಮಲ್ಪನಾಗ ಈ ವಿಷಯ ಬಾಕಿಂದು ಐಕಲ ಲಕ್ಷಾಂತರ ರೂಪಾಯಿನ ದುಡ್ಡು ಬೋರ್ಡು ಐದು ದಾನಿಗೆ ಕೆಲವೊಂದು ಜನ ಐದು ಸಹಕಾರ ಮಾಡ್ತೇವೆ ವಿಶೇಷವಾದ ಗೊತ್ತಿದ್ದು ಈ ಒಳಾಂಗಣ ಕೆಂಪುಗಲ್ಲು ನಮ್ಮ ಹಾಸ ಬಂದ ಬಿದೆಗೆ ಇಂಟರ್ಲಾಕ್ ಮಾಡ್ರೆಂಡು ಇಂಟರ್ಲಾಕ್ ಒಂಜಿ ಸುಮಾರು 12 ಲಕ್ಷ ರೂಪಾಯಿ ಅವ್ನ ಇಂಟರ್ಲಾಕ್ ಪಾಡೋಡು ಒಂದು ಪನ್ಪಡ ಒಂಜಿ ಭಾವನೆ ಉಂಡು ಐತೆ ಒಟ್ಟಿಗೆ ಕ್ಷೇತ್ರಗೂ ಒಂಜಿ ಪುಷ್ಪರಥ ಆವಡೊಂದು ಪುಂಜರ್ನೆಲ್ಲ ಸಮಿತಿ ದಾಖಲೆ ಚಿಂತನೆ ಪುಷ್ಪರಥ ಆವಡನಾಂಡ ಐಕೊಂಜಿ ಒಂಜಿ ದಾನಿಲು ನಮ್ಮ ಚಂದ್ರಸ್ ಪೂಂಜರ್ನ ಒಂಜಿ ಆರ ಒಂಜಿ ಆತ್ಮೀಯ ಮಿತ್ರರು ಬೆಂಗಳೂರುದಾರು ಆಡ ವಿಷಯ ಪಾತಿರ್ನಾಗ ಎಂಗಾಯಿನ ಸಹಕಾರ ನಾನು ಕೊರ್ಪೆನ್ ಬಂತೇರಿ ಐಕ ನಮ್ಮ ಹರೀಶಾಚಾರ್ಯನ ನೇತೃತ್ವಡು ಮರ ಐತೆ ಕಟ್ತದ ಐತೆ ಕೆಲಸ ಕಾರ್ಯಗೂ ಕೊರ್ತುಂಡು ಕೆಲಸ ಕಾರ್ಯ ಐತ ಆವೊಂದುಂಡು ಪುಷ್ಪರಥ ದೇವರ ಅನುಗ್ರಹ ಒಟ್ಟು ನಿರ್ಮಾಣ ಆವು ಐತೆ ಒಟ್ಟಿಗೆ ದೇವರಿಗೊಂಜಿ ಪಲ್ಲಂಕಿ ಆವಡು ಪಂಪನ ಚಿಂತನೆ ಗಾಣಿಗ ಸಮಾಜದಾಗಲಿ ಪನ್ನಾಗ ಐಕೆ ಸಂಪೂರ್ಣವಾದಾಗಲಿ ಒಪ್ಪಿಗೆ ಕೊರದು ಪಲ್ಲಂಕಿದ ಕೆಲಸ ಕಾರ್ಯ ಎಲ್ಲ ನಮ್ಮ ಹರೀಶಾಚಾರ್ಯ ಮಲ್ತೊಂದುಲ್ಲೇರಿ ಅಂಚನೆ ವಸಂತ ಮಂಟಪ ಆವಡು ತೀರ್ಮಾನ ಮಲ್ಪನಾಗ ನಮ್ಮ ಸಮಿತಿದ ಹಿರಿಯರು ಗೋಪಾಲ್ ಶೆಟ್ಟಿ ನೋಡಿ ಬರಲ್ಲ ಐತೆ ಕೆಲಸ ಯಾ ಮಲ್ಪಾತ್ ಕೊರ್ಪೆ ಅಂದು ಪಂತೇರಿ ಐತೆ ಕೆಲಸ ಕಾರ್ಯ ದುಂಬು ಗಾಯರೆಂಡು ಅಂಚನೆ ಬೇಡಿಕಟ್ಟೆ ನನ್ನ ದೇವರಿ ಉತ್ಸವ ಜಾತ್ರಾ ಮಹೋತ್ಸವ ಪೂರ ಆದ್ ದೇವರು ಜಲಕಗೆ ಪೋಯರಂಡು ಜಲಕಗೆ ಪೋರಿತ್ತದ ನಾಟ್ರಗೋಡಿಗೆ ದೇವರ ಅನುಗ್ರಹ ಆನಿದ ಕಾಲುಡಿ ಒಂಜಿ ಪೂರ್ವ ಚಿಂತನೆ ಪೂಂಜೇರ್ನ ದಯನ್ ಪಂಡ ಸುಗತ ಬರಿಕ ನಮ್ಮ ಒಂಜಿ ರೋಡ್ ಮಲ್ಪೊಡೊಂದು ಆ ಕಾಲುಡಿ ಒಂಜಿ ಕಚ್ಚಾ ರಸ್ತೆನು ನಾಟ್ರಗೋಡಿದ ಮುಖಾಂತರ ಇನ್ನುಳಿದ ನಮ್ಮ ನೇತ್ರಾವತಿದ ಸುಗತಡೆ ಮಲ್ದೇರಿ ಅಡೆಗೊಂಜಿ ದೇವರು ಜಲಕಗೂ ಪೋನಗ ಬೇಡಿಕಟ್ಟೆ ನಿರ್ಮಾಣದ ಕೆಲಸ ಕಾರ್ಯ ಆವಡೊಂದು ಪ್ರಯತ್ನ ಮಲ್ತದೆ ಐನು ಆ ಕೆಲಸ ಕಾರ್ಯ ಆತನು ವಿಶೇಷವಾದ ಮಹಾಬಲಿ ಪೀಠ ನಮ್ಮ ಆಯರೆಂಡು ಅಂಚನೆ ಬಲಿಕಲ್ಲು ಕ್ಷೇತ್ರಪಾಲಕನ ಕಲ್ಲು ಮಾತ ಆಯರೆಂಡು ಮಲ್ರಾಯನ ಗುಡಿನ
ಇತ್ತಲ್ಪ ಇತ್ತಿನ ಒಂಚೂರು ಭಿನ್ನ ಆತಂಡು ಐನು ಪ್ರಶ್ನಾಚಿಂತನೆ ತೋಜಿದು ಬೈದಂಡು ಐನು ವಾಯು ಭಾಗೋಡು ಪಾಡೋಣದು ನನ್ನದು ಮುಂದೆ ಮಲರಾಯನಂಜಿ ಗುಡಿ ಆಯಿರಂಡು ವನಶಾಸ್ತ್ರವನ್ನ ಒಂಚೂರು ಐಟ್ ಅಜೀರ್ಣ ವ್ಯವಸ್ಥೆ ಉಂಡು ಐನ ಜೀರ್ಣ ವ್ಯವಸ್ಥೆ ಕಂತ ಒಂಜಿ ಕೆಲಸ ಕಾರ್ಯ ಆಯಿರಂಡು ಅಂಚನೆ ನನ್ನ ಒಂಜಿ ವೇದಿಕೆ ಎದುರು ನಿರ್ಮಾಣ ಮಲ್ಪೆರೆಂಡು ನಮ್ಮ ನಾಗನ ಕಟ್ಟೆ ಅಲ್ಪ ಅಯಲು ಒಂಚೂರು ಜೀರ್ಣ ವ್ಯವಸ್ಥೆ ಉಂಡು ಐನಂಜಿ ಅಜೀರ್ಣ ವ್ಯವಸ್ಥೆ ಜೀರ್ಣದ್ವಾರ ಮಲ್ಪೊಂಡು ಐತಲ್ಲ ಚಿಂತನೆ ಉಂಡು ವಿಶೇಷವಾದ ಒಂಜಿ ದೇವಸ್ಥಾನಕ್ಕೆ ಬರ್ಪುನ ಒಂಜಿ ದ್ವಾರ ನಿರ್ಮಾಣ ಮಲ್ಪೊಂಡ ಚಿಂತನೆ ಉಂಡು ಐಕ್ಲ ಮಸ್ತ್ ಜನ ಐಕ್ ಸಾಕಾರ ಕೊರ್ಪೆ ಅಂದು ಪಂತೇರು ಅಂಚನೆ ನಮ್ಮ ಎದುರ್ದ ರಾಜಗೋಪುರಗೂ ಟೈಲ್ಸ್ ಬುಕ್ ಐಕ್ ಒಂಜಿ ಗ್ರನೇಟ್ ಪಾಡ್ರೆಂಡು ಐಕ್ ಅನಿಲ್ ಕೊಂತ ಪದ ಒಂಬೇರು ಸಾಕಾರ ಮಲ್ಪೆ ಅಂದು ಪಂತೇರು ಅಂಚನೆ ನಮ್ಮ ದೇವೇರ್ನ ವಾಹನದ ಎದುರುದ ಕಟ್ಟೆನೊಂಜಿ ನಿರ್ಮಾಣ ಮಲ್ಪರೆಂಡು ಐಕ್ ಗರ್ಭಗುಡಿತ ಉಲಾಯಿಗೊಂಜಿ ಕೆಂಪು ಕಲ್ಲು ಹಾಸೆರೆಂಡು ಐಕ್ ನಮ್ಮ ದಿವಂಗತ ಮೋನಪ್ಪ ಸಪಲ್ಯರ್ನ ಜೋಕುಲು ಪ್ರವೀಣಣ್ಯಾಕಲ್ ಮಾತು ಹುಟ್ಟು ಸೇರಿದು ಐತ ಖರ್ಚು ವೆಚ್ಚನ ತೂಪೆಂದು ಪಂತೇರು ಆತ್ಮೀಯರೇ ಉಲ್ಲಾಸ ರೈಕಲ್ ಯುವ ಉದ್ಯಮಿಲು ಮಂಗಳೂರು ದೈದಿದಾರ ವೇದಿಕೆಗೆ ಬರಡು ಅದರ ಉಪಸ್ಥಿತಿಯನ್ನು ಗೌರವಿಸೊಂದು ವೇದಿಕೆಗೆ ಆಹ್ವಾನ ಮಾಡ್ತಂದು ಅಂಚನೆ ನಮ್ಮ ರಘು ಸೋಮಾಯಿಜಲ್ ದೈದಿದು ಅರ್ಲ ವೇದಿಕೆ ಉಪಸ್ಥಿತಿ ಅವಡೊಂದು ವಿನಂತಿ ಮಾಡ್ತಂದ್ರೆ ಆತ್ಮೀಯರೇ ಇರ್ಲ ಅನ್ಯತಾ ಭಾವನೆ ಮಲ್ಪೊಡ್ಚಿ ಮಸ್ತ್ ಜನ ವೇದಿಕೆ ಕೊಲ್ಲರ ಅರ್ಹ ಇತ್ತಿನ ವ್ಯಕ್ತಿ ನಕಲ್ ಮಾತ ಕಿರ್ತುಕೊಳ್ಳುದೇ ಸಾಕಾರ ಕೊರೊಂದಿಲ್ಲ ದೇವರ ಕೆಲಸ ನಿಕ್ಲಿನ ಆತ್ಮೀಯವಾದ ಸ್ವಾಗತ ಕೊರೊಂದಿಲ್ಲ ಅಂಚದು ನಾವು ಮಾತ ಒಟ್ಟಾದ ಈ ಕೆಲಸ ಕಾರ್ಯನ ಮಲ್ಪುಗಂದು ಅಭಿಪ್ರಾಯ ಪಣ್ಣದು ವಿಶೇಷವಾದ ಬಂಡ ಒಂಜಿ ಬಾರಿ ಪೊರ್ಲದ ಅನ್ನಛತ್ರ ಮುಲ್ಪ ಅದು ಅನ್ನಛತ್ರ ಆವೊಂದಿತ್ತೇನೆ ಅನ್ನಛತ್ರ ಬೇತೆ ನೂತನವಾದ ನಿರ್ಮಾಣ ಮಲ್ಪೊಂಡು ಚಿಂತನೆ ಮಲ್ತದ ಕೆಲಸ ಕಾರ್ಯಕ್ಕೆ ಪ್ರಾರಂಭ ಆತಂಡು ಐತೆ ಒಟ್ಟಿಗೆ ವಿಶೇಷವಾದ ಬಂಡ ಒಂಜಿ ಸಭಾಂಗಣ ನಿಮಗೆ ಗೊತ್ತಿಪ್ಪು ಬಾರಿ ಮಲ್ಲ 100 ಫೀಟ್ ಉದ್ದ ಒಂಜಿ 40 ಫೀಟ್ ಅಗಲದ ಮಲ್ಲ ಒಂಜಿ ಸಭಾಂಗಣ ಕೆಲಸ ಕಾರ್ಯ ನಿರ್ಮಾಣ ಆವೊಂದುಂಡು ಯಾಕೆ ಕೋಟ್ಯಾಂತರ ರೂಪಾಯಿ ಅಂದಾಜು ಮೊಚ್ಚ ಖರ್ಚಿಲ ವೆಚ್ಚ ತೂನಗ ಬರುವುದು ಚಿಂತನೆ ಉಂಟು ದಾನೆ ಬಂಡ ಈತ ಮಲ್ಲ ಸಭಾಂಗಣದ ಕೆಲಸ ಕಾರ್ಯ ಮಲ್ಪನಾಗ ಐಕ್ ಏರು ದಾನಿಲೇನು ಮಲ್ಪನಾಗ ಅನ್ಪಂಡಾಗ ಸುಮಾರು ಜಂಟ ಪೂಂಜೇರು ಪಾತಿರದು ಲಾಸ್ಟ್ ಬಂದಿರು ಮಲ್ಲಜಿ ದೇವೇರು ನಡಪೊಟ್ಟಿದೆ ಅಂದ ಯಾನೇ ಮಲ್ಪ ಎನ್ನ ಪುದ್ದಾಡದ ಈಗ ಅಭಿನಂದನೆ ಅವರಿಗೆ ಸಲ್ಲಿಸೋಡು ದಾಯನ್ ಬಂಡ ಈತ ಮಲ್ಲ ಚಂದ್ರಾಸ್ ಪೂಂಜೇರ್ನ ಬಗ್ಗೆ ರಡ್ಡು ಪಾತಿರ ಪಂಟ್ ನಾವು ಭಾರಿ ಅಗತ್ಯತೆ ಉಂಟು ಆತ್ಮೀಯ ಭಗವಂತ ಭಕ್ತರೆ ಒಂಜಿ ದೇವಸ್ಥಾನ ಕಟ್ಟು ನಾವು ಸುಲಭ ಆಂಡ ನಿರ್ವಹಣೆ ಮಲ್ಲ ಬಂಗಗೆ ಆನಾದಿ ಆ ಕಾಲೋಡು ಈ ದೇವಸ್ಥಾನದ ಓಡು ರಟ್ಟನ ಪೊರ್ತುಗು ಬೇತೇರ್ಲ ಸಮಿತಿದಾಗ್ಲನ ಆಂಡ ಭಾರಿ ಕಷ್ಟ ಇತ್ತು ಆಂಡ ಚಂದ್ರಾಸ್ ಪೂಂಜೇರು ಐಕ್ ದೇವೇರ್ನ ಅನುಗ್ರಹ ಇತ್ತಿಂದ ಆಂಡ ಈ ಕ್ಷೇತ್ರ ಎಂಚಾಣ್ಲ ಮಲ್ತದ ಪ್ರಯತ್ನ ಮಲ್ತೇ ತೀರೋಡು ಮನ ಪ್ರಯತ್ನಡು ಅಚಲವಾದ ಆರು ಆಡಳಿತ ಮುಕ್ತೇಶ್ವರರಾತ್ ಒಂಜಿ ಸೇವಕನ ರೂಪೋಡು ಮೂಲ ಬತ್ತದ ಪ್ರತಿ ಒಂಜಿ ಆ ಕೆಲಸನಾಗ ಆರೇ ಗಾರೆ ಕಲತದ ಮಿತ್ತು ಕೊರ್ದು ಬತ್ತದ ಕೆಲಸ ಕಾರ್ಯನ ಮಲ್ತೊಂದಿತ್ತೇರು ಆರು ಸಮಾಜ ಕಟ್ಟುನಂಚಿನ ಕೆಲಸ ಕಾರ್ಯನ ಮಲ್ತೊಂದಿಲ್ಲ ದಾಯನ್ ಪಂಡದಾಂಡ ವಿಶೇಷವಾದ ಅವರಿಗೆ ಅಭಿನಂದನೆ ಸಲ್ಲಿಸೋರು ನಮ್ಮ ಈ ಪಾವೂರು ಗ್ರಾಮದ ನಮ್ಮ ಗೋಶಾಲೆ ಉಂಟು ಗೋಶಾಲೆ ವಿಶ್ವ ಹಿಂದೂ ಪರಿಷತ್ತದ ಒತ್ತಿರದ ಗೋಶಾಲೆ ನಿರ್ಮಾಣ ಆದಿತ್ತಂದಲ್ಲ ಆ ಕಾಲುಡು ಎಂಬಿ ಪುರಾಣಿಕರು ಬತ್ತಾರ ಕೇರ್ನಾಗ ಈಗ ದಾದ ಸಂಪೂರ್ಣ ಸಹಕಾರ ಕೊರ್ದು ಗೋಶಾಲೆ ಒಪ್ಪನ ನೀರಿನ ವ್ಯವಸ್ಥೆಗೆ ಲಕ್ಷಾಂತರ ರೂಪಾಯಿ ಬೆಲೆ ಬರಲ್ಲ ಆರ್ನ ಸ್ವಂತ ಜಾಗಿನ ಟ್ಯಾಂಕಿ ನಿರ್ಮಾಣ ಮಲ್ಪರೆ ಕೊಡ್ತೇರು ಕೊರ್ದು ಗೋಶಾಲೆದ ಒಂದು ಟ್ರಸ್ಟಿ ಆದ ಐನು ವಿಶೇಷವಾಯಿನ ಆಯ್ತು ಸೇವೆಯನ್ನು ಸಲ್ಲಿಸೋದಿಲ್ಲೇರು ನಮ್ಮ ಸಾರ್ವಜನಿಕ ಗಣೇಶ ಸಮಿತಿ 34 ವರ್ಷದ್ದು ಅಲ್ಪ ಸೇವೆ ನಡೆದೊಂದು ಆಯ್ತಾ ಮುತಾಲಿಕನ ವಹಿಸೊಂದು ಆ ಗಣೇಶೋತ್ಸವದೊಟ್ಟಿಗೆ ಈ ಭಾಗದ ಸಮಾಜಡು ಮಾತೆರಿಗಳ ಸಹಕಾರ ಮಲ್ಪಂಚಿನ ಕೆಲಸ ಕಾರ್ಯ ಮಲ್ತೊಂದಿಲ್ಲೇರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಡು ಅವೇತೋ ಜವಾಬ್ದಾರಿನ ವಹಿಸಿದ ಕೆಲಸ ಕಾರ್ಯ ಮಲ್ತೇರಿ ಈ ಭಾಗದ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮ ಮಾತೆಟ್ಲ ವಿಶೇಷವಾಯಿನ ಸೇವೆಯನ್ನು ಆರು ಮಲ್ತೊಂದು ಬರೋದಿಲ್ಲೇರು ಆತ್ಮೀಯರೇ ವೇದಮೂರ್ತಿ ದಿನೇಶ್ ಶರ್ಮಾ ಬತ್ತದಲ್ಲಿರು ದೈದಿದಾರ ವೇದಿಕೆ ಬತ್ತು ಉಪಸ್ಥಿತಿ ಆವಡದು ವಿನಂತಿ ಬಂದೊಂದಲೇ ವೇದಮೂರ್ತಿ ದಿನೇಶ್ ಶರ್ಮಾ ಬೇರೇನು ಆತ್ಮೀಯವಾದ ಸ್ವಾಗತ ಕೋರುವುದಿಲ್ಲ ಈ ದೇವಸ್ಥಾನದ ಜವಾಬ್ದಾರಿ ವಹಿಸನ್ನು ಹೊರತುಡು ಆ ಓಡುನು ಪಾಡ್ನ ಕೆಲಸ ಕಾರ್ಯ ಆದಿಪ್ಪು ಅವು ಅದೊಟ್ಟಿಗೆ ಪ್ರತಿನಿತ್ಯ ಮೂಲ ಅನ್ನದಾನ ನಡಪೊಡಂದಾಂಡ ಆಯ್ತಾ ಒಂಜಿ ಜವಾಬ್ದಾರಿನ ವಹಿಸೊಂದು ಮುಲ್ಪ ಎಂಚಿನ ಮಾತ ಕೆಲಸ ಕಾರ್ಯ ಆವಡ ಐನು ತ್ವರಿತವಾದ ಆರ್ನ ಕೈಟಿಪ್ಪಡು ಇಜ್ಜಂದಿಪ್ಪಡು ಸಾಲ ಮಲ್ತಾವಡ ಆವಡು ಒಂದು ಪಂಡದು ಚಿಂತನೆ ಮಲ್ತದೆ ಕೆಲಸ ಕಾರ್ಯನು ಮಲ್ತೊಂದುಲೇರು ಐದು ಬುಕ್ಕ ದೇವಸ್ಥಾನದ ವರ್ಮದನ ಸಮಿತಿಯ ಟ್ರಸ್ಟಿ ನಕಲು ಅವರಿಗೆ ಪೂರಕವಾದ ಮಲ್ಲ ಮಾಡ್ತೊಂಜಿ ಸಹಕಾರ ಅವರಿಗೆ ಕೊಂಡಿದ್ಯಲ್ಲ ಆಯ್ತು ಒಟ್ಟಿಗೆ ಆರು ಆ ಕೆಲಸ ಕಾರ್ಯನು ಆರು ಮಲ್ತೊಂದು ಬರಂದುಲ್ಲೇರು ನಮ್ಮ ಚಂದ್ರಾಸ್ ಪೂಂಜೇರು ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವ ಆವೊಂದು ಚಿಂತನೆ ಮಲ್ಪನಾಗ ಈ ಭಾಗದ ಮಾತ ಭಗವನ್ ಭಕ್ತರೆಲ್ಲ ಸಂಪೂರ್ಣ ಒಂಜಿ ಸಹಕಾರನ ಚಂದ್ರಾಸ್ ಪೂಂಜೇರಿ ಕೊಡ್ತೇರಿ ಆಯ್ತು ಒಟ್ಟಿಗೆ ಈತೆ ಪ್ರಾರ್ಥನೆ ದೇವಸ್ಥಾನ ಆ ಏತು ಕಷ್ಟಡು ಮುಲ್ಲ ನಡತೊಂದಿತ್ತನಲ್ಲ ಆ ಮೂಜಿ ಕೊರ್ತದ ಪೂಜೆಗೆ ಅರ್ಚಕೇರು ಎಂಚಿನ ಪಂಪಂಚಿನ ವಸ್ತು ಬೋಡ ಐನು ಕಣಂತು ಕೊರ್ಪನ ಟೈಮ್ ಉಡು ದಾದ ಬಂಡ ದಾದಾಂಡ್ಲ ಒಂಜಿ ಬೋಡುಂದಾಂಡ ಇದೆ ಮೂಲೆ ವಾಹನದ ವ್ಯವಸ್ಥೆ ಇಜ್ಜಿ ಆರು ಓಲಂಜಿ ಕುಡ್ಲದ ಊರುಡಿತ್ತನಲ್ಲ ರಿಕ್ಷಾ ಮಲ್ತದಾನ್ಲ ಇದೆ ಕಡಪುಡ್ದು ಪೂಜೆ ಈತು ವರ್ಷದ ಮುಲು ಉಂತೆರ ಯಾರು ಬಿಡ್ತುಜೇರು ಮೂಜಿ ಬರ್ತದ ಪೂಜೆಗೆ ಅರ್ಚಕರು ಅವು ಮಾತಾರಿ ಪಂತೆರ ಐಕೆ ಸಂಪೂರ್ಣ ಸಹಕರಣಾರು ಕೊರ್ದು ಮೂಜಿ ಬರ್ತದ ದೇವರನ್ನ ಪೂಜೆ ನಡೆಪರೆ ಸಹಕಾರ ಚಂದ್ರಾಸ್ ಪೂಜೆರು ಮಲ್ತು ಕೊಡ್ತೇರು ಈ ವರ್ಷ ಬ್ರಹ್ಮ ಕಲಶೋತ್ಸವ ಮಲ್ಪೊಡೊಂದು ಆರು ಪಣ್ಣಗ
ಮಾತ ಭಗವಾನ್ ಭಕ್ತರೆಲ್ಲ ಎಂಕ್ಲ ಉಲ್ಲ ಪೂಂಜರಿ ಇರ್ನೊಟ್ಟುಗು ಈತ ಮಾತ ಕ್ಷೇತ್ರ ಬೆಳಗಿಸವನ ಕೆಲಸ ನೀರು ಮಲ್ದಾರು ಎಂಕ್ಲು ಇರ್ನೊಟ್ಟುಗು ಉಲ್ಲ ಅಂದು ಆರು ಮಾತೆಲ್ಲ ಸಹಕಾರನ ಕೊಡ್ತೇರಿ ದಯಂದ್ ಬಂಡ ಆರು ಮಲ್ತನಂಚಿನ ಈ ಕೆಲಸ ಕಾರ್ಯ ಆರೆ ಗೋರಿಯಾಗ ಸ್ವಾರ್ಥ ಗೊತ್ತೊಂದು ಸಮಾಜಗೂ ಈ ದೇವಸ್ಥಾನ ನಮ್ಮ ಏತು ದಿನ ಜೀವಿತ ಅವಧಿ ಬದುಕದೀಪು ಅಂತ ನಂಗೆ ಗೊತ್ತುಜ್ಜಿ ನಮ್ಮ ಬದುಕದೀಪನ ಹೊರತುಡು ಇಂಚಿನ ಒಂಜಿ ಸಮಾಜ ಸೇವೆ ಮಲ್ತಂದಾಂಡ ನಾನಾ ಏರಾನ ಕಾಲಾನ ಕಾಲೋಡು ಪನ್ವೇರು ಇಂಚಿನ ಒಂಜಿ ಆಡಳಿತ ಮುಕ್ತೇಶ್ವರಿ ಪುನಗ ಇಂಚಿನ ಬೂರ ಅಭಿವೃದ್ಧಿ ಮೂಲ ಆತನಿಗೆ ಏನು ಪನ್ಪಂಚಿನ ಕೆಲಸ ಕಾರ್ಯ ದುಂಬುದ ಕಾಲೋಡು ಜನಕಲ್ ಪನ್ಪನಂಚಿನ ವಿಷಯ ಆವುಡೈಕ್ ನಾವು ಮಲ್ಪನಾಗ ಅವೇ ಒಂಜಿ ಎಡ್ಡೆ ಕೆಲಸ ಮಲ್ತಂದಾಂಡ ಸಮಾಜ ನೆನಪು ದೀಪುನಂಚಿನ ಕೆಲಸ ಕಾರ್ಯ ಆಪುಂಡು ಐಕ್ ಪ್ರೇರಣಾದಾಯಕವಾದ ಚಂದ್ರಸ್ಪುಂಜರ ಮಲ್ಲ ಸೇವೆನ ಮೂಲ ಮಲ್ದೇರಿ ಓಡೆ ಪಂಡ ಆರೊಂಜಿ ಆಡಳಿತ ಮುಕ್ತೇಶ್ವರ ಪಂಡದು ಇನಿಮುಟ್ಟ 60 ಮೂಲ ಸೇವಾ ಕೌಂಟುಡು ಕುಲುದಿಪ್ಪನ್ 6 ಕಾಣೆ ಮೂಲ ಬತ್ತಂದಾಂಡ ಮೈಪ ಬತ್ತ ಅಡಿಪುನಿ ಐನ್ ದೆಕ್ಕುನಿ ಮೂಲ ಸ್ವಚ್ಛತೆ ಮಲ್ಪನಿ ದೇವಸ್ಥಾನದ ಪ್ರಾಂಗಣ ದಿಪ್ಪು ಏತ್ತು ಸ್ವಚ್ಛತೆ ಉಂಡು ಬಂಡ 14 ಎಕರೆ ಜಾಗೆಗಳ ನಮ್ಮ ಇತ್ತೆಲ್ಲ ಬೋದು ಒಂದು ತಿರುಗಿದು ಬರಲಿ ವರ್ಷ ಐಕೊಂಜಿ JCB ಪಾಡ್ದು ಐನ್ ಕ್ಲೀನ್ ಮಲ್ತದು ಪ್ರತಿ ತಾರದೈತ ಮೊದಲು ಪೋಪುಲೆಕ ಐಕ್ ನೀರು ಪೋಪುಲೆಕ ಐಕ್ ನೀರು ಪೋಪುನ ಇಜ್ಜ ಐನ್ ಬೋದು ತೂದು ಬತ್ತದು ಆ ದೈನ್ ಒಂಜಿ ಸ್ವಂತ ಇಲ್ಲದ ಕೃಷಿ ಅಂಚ ಅಭಿವೃದ್ಧಿ ಮಲ್ಪನ ಅಂಚ ಪ್ರತಿನಿತ್ಯ ಇಡೆ ಬತ್ತದು ಐನು ತೂದು ಬೆಳಗಾವ್ನಂಚಿನ ಕೆಲಸ ಕಾರ್ಯನ ಮಲ್ತೊಂದುಲ್ಲೇರಿ ಇನಿ ತೆಕ್ಕಿದ ಮರ ದಿಪ್ಪು ಅತ್ತಂದಾಂಡ ಬೆಳತ ಮರ ದಿಪ್ಪು ಇನಿ ನಡ್ನವು ಇನಿ ನಂಗೆ ಫಲ ದಿಕ್ಕುಜಿ ಅವೊಂಜಿ 105 ವರ್ಷದ ಬುಕ್ಕ ದಿಕ್ಕು ಆ 105 ವರ್ಷದ ಬುಕ್ಕ ದಿಕ್ಕೊಡ್ದಂಡ ಇತ್ತೇಕ್ ಕೆಲಸ ಕಾರ್ಯ ಮಲ್ಪೋಡು ನಮ್ಮ ನಂಗೋಸ್ಕರ ಸ್ವಾರ್ಥ ಅತ್ತು ಅರ್ನ ಸ್ವಾರ್ಥ ಇಜ್ಜಾರಿಗೆ ಸ್ವಾರ್ಥಗೋಸ್ಕರ ಮಲ್ಪನ ಸಮಾಜಗೂ ಬೋಡು ಎಲ್ಲದಾನಿಗೆ ಈ ದೇವಸ್ಥಾನಡು ಮರಮಟ್ಟು ಬೋಡು ನನ್ನ ಬಂಗಾರ ಬಲ್ಲಿ ಯಾಕೆ ನಮ್ಮಡನೆ ನಮ್ಮ ಬೋಡು ಬಂದ ಭಾವನೆ ಇನ್ನು ಮಲ್ತೊಂದು ಬರಂದುಲ್ಲೇರಿ ನಾನು ಸುಮಾರು ಪೊರ್ತು ಪಾತ್ರಿ ಮಸ್ತ್ ಜನ ವೇದಿಕೆ ಪಾತ್ರರಲ್ಲೇರಿ ಒಂದೊಂಜಿ ಕೆಲವೊಂಜಿ ವಿಷಯ ಮಾತ್ರೆಗಳ ತೆರಿದಿಪ್ಪಡ ವಿಷಯ ಅಡಿ ತೆರಿಪಾವನಂಚಿನ ಕೆಲಸ ಕಾರ್ಯನ ಮಲ್ತದಂಡು ವಿಶೇಷವಾದ ಚಂದ್ರಾಸ್ ಪೂಂಜೇರಿ ಆ ಸಭಾಂಗಣದ ಒಂಜಿ ಜವಾಬ್ದಾರಿನ ಆರು ವಹಿಸೊಂದೇರಿ ಅರೆಗೆ ದೇವರನ್ನ ಅನುಗ್ರಹ ಹೊಟ್ಟು ಆ ಸಭಾಂಗಣದ ಪೂರ್ಣ ಪ್ರಮಾಣದ ಕೆಲಸ ಮಲ್ಪನಂಜಿ ಭಾಗ್ಯನು ದೇವರು ಕರುಣಿಸಾಡು ಅರೆಗೆ ಆರ್ಥಿಕವಾದ ಆ ಒಂಜಿ ಸಂಪನ್ಮೂಲ ಒದಗವನಂಚಿನ ಕೆಲಸ ಕಾರ್ಯ ದೇವದೇವನ ಅನುಗ್ರಹ ಹೊಟ್ಟು ಅವು ಆವಡು ಐಕೆ ಪೂರ್ಣ ಪ್ರಮಾಣದ ದೇವರನ್ನ ಸಹಕಾರಿಪಡಂದು ವಿನಂತಿ ಮಲ್ತೊಂದು ಈ ಇನಿತ ಈ ಬ್ರಹ್ಮಕಲಶೋತ್ಸವದ ಪೂರ್ವಭಾವಿ ಸಭೆಗೆ ಈತ ಮಾತ ಭಗವಾನ್ ಭಕ್ತರು ನಿಖಿಲ್ ಮಾತು ಬೈದಾರೆ ನಿಖಿಲ್ ಮಾತ್ರಲ್ಲ ಒಂಜೇ ಪಾತ್ರೆಗಳು ಸ್ವಾಗತ ಕೋರಂದಲ್ಲ ವಿಶೇಷವಾದ ಒಂದು ವೇದಿಕೆ ಕಾರ್ಯಕ್ರಮ ಹತ್ತು ಒಂದು ದಾದಾಂಡ ನಮ್ಮೊಂಜಿ ಮಾತ ಒಟ್ಟಾದ ಚಿಂತನೆ ಮಲ್ಪಂಚಿನ ವೇದಿಕೆ ಐಕ್ ಹಿರಿಯರ ಬತ್ತದ ದೀಪ ಪ್ರಜ್ವಲನೆ ಮಲ್ತದ್ದು ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಡ್ತೀರಿ ಆರು ಪಂಚಂಚಿನ ಮಾರ್ಗದರ್ಶನ ಪ್ರಕಾರ ಮಾತ ನಡೆತೋನ್ಗ ವೇದಿಕೆ ಮಲ್ಲ ಗಣ್ಯರು ಏತೋ ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ತದ್ದು ಈ ತುಳುನಾಡು ಪುಗರ್ತೆ ಪಡೆಯಿನ ವೇತೋ ಗಣ್ಯಮಾನ್ಯರು ವೇದಿಕೆ ಉಳ್ಳೇರಿ ಮಾತೆರನ ಪರಿಚಯ ಎಲ್ಲ ಮಾತೆರೆಗಳ ಉಂಡು ಅಂಚಾದಿಪ್ಪನ ಕಾರಣ ಮಾತೆರ ವೇದಿಕೆಡಿಪ್ಪನ ಗಣ್ಯಮಾರ್ಯರೆಲ್ಲ ಸ್ವಾಗತ ಕೋರೊಂದು ವೇದಿಕೆ ಎದುರಿಪ್ಪನ ಗಣ್ಯಮಾರ್ಯ ಸ್ವಾಗತ ಕೋರೊಂದು ನನ್ನ ದುಮ್ಮುದ ಹಿರಿಯಕಲ್ ಪಂಪಂಚಿನ ಮಾರ್ಗದರ್ಶನ ಪ್ರಕಾರ ನಮ್ಮ ಮಾತ ಒಟ್ಟಾದ ಹಿಂದೂ ಸಮಾಜವನ್ನು ಕಟ್ಟುನಂಚಿನ ಕೆಲಸ ಕಾರ್ಯ ಮಲ್ಪುಗ ಇಂಚಿನ ಕ್ಷೇತ್ರ ಬೆಳಗಣಿನಾಡ ಅಂಚಿನ ಕ್ಷೇತ್ರಡು ನಮ್ಮ ಪೋದು ಸೇವೆ ಮಲ್ತದು ದುಮ್ಮುದ ನಮ್ಮ ಜೋಕುಲ್ನ ಕಾಲಗೂ ಈ ಕ್ಷೇತ್ರ ಬೆಳಗೆರೆ ಸಾಧ್ಯ ಉಂಡು ಐಕೆ ಮಾತೆರ್ಲ ಸಾಕಾರ ಮಲ್ಪುಗ ಅಂದು ವಿನಂತಿ ಮಲ್ತೊಂದು ವಿಶೇಷವಾದ ಪರಂಗಿಪೇಟದ ಕೃಷ್ಣ ಪ್ರಸಾದ್ ಪೂಂಜೇರು ಬರಂದುಲೇರು ಅವ್ರ ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದುಲ್ಲೆ ಸೇವಾಂಜಲಿ ಟ್ರಸ್ಟ್ ಅನ್ನು ಕಟ್ಟದು ಬೆಳಗಾವಿನ ನಮ್ಮ ಕೃಷ್ಣ ಪ್ರಸಾದ್ ಪೂಂಜೇರಿ ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದುಲ್ಲೆ ಹೆಂಗೆ ಈ ಪ್ರಾಸ್ತಾವಿಕವಾದ ಪಾತ್ರೆ ಅವಕಾಶ ಮಲ್ತ್ಕೊಂಡು ಕ್ಷೇತ್ರದ ದೇವರಿಗೆ ವಂದಿಸ ಒಂದು ವೇದಿಕೆ ಇಪ್ಪಣಿಸಿನ ಮಾತ ಗಣ್ಯರಿಗೆ ವಂದನೆಯನ್ನು ಸಲ್ಲಿಸ ಒಂದು ನನ್ನ ದುಮ್ಮದ ವಿಚಾರಧಾರದ ಬಗ್ಗೆ ನಮ್ಮ ಹರಿನಾರಾಯಣ ಅಷ್ಟಣ್ಣರು ರಡ್ಡು ಮಾರ್ಗದರ್ಶನ ಮಲ್ಪಡೋದು ವಿನಂತಿ ಮಲ್ತೊಂದು ದುರ್ಗೆ ಸ್ಮೃತ ಹರಸಿ ಭೀತಿಮಶೇಷ ಜಂತೋ ಸ್ವಸ್ಥೈ ಸ್ಮೃತ ಮತಿಮತೀವ ಶುಭಾಂ ದದಾಸಿ दारिद्र्य दुःख भयहारिणी का त्वदन्या सर्वोपकारकरणाय सदार्द्रचित्ता सर्वमंगलदातारौ पार्वती परमेश्वरौ गणेश स्कंद संयुक्तौ वंदे वांछित सिद्धये ವೇದಿಕೆ ದಮಿತ್ ತೀರ್ಥ ಉಪನ ಮಾತ ಗಣ್ಯರೆಗ್ಲ ದೇವಸ್ಥಾನದ ಭಕ್ತರೆಗ್ಲ ಒಟ್ಟಾದು ಒಂದಿಸ ಒಂದುಲ್ಲೆ ಒಂಜಿ ಪಾತೆರಂಡು ದೇವಿ ಸ್ವಭಕ್ತ ಜನತಾ ಅನುಜಿಘೃಕ್ಷಯ ನಿಹತ ಸನ್ನಿಧಿ ಮಾದಧೀತ ಅಂತ ದೇವರಿಗೆ ಆಸ್ತಿ ಓಕೆಂಡ ಭಕ್ತಿರು ಬಿಡ್ತು ಬೇತೇರಲ್ಲ ಆ ದೇವರಿಗೆ ಆಸ್ತಿ ದೇವಣ್ಣ ಆರು ಮಾತ ವಿಷಯಟ್ಲ ಸಂಪನ್ಮೂಲ ಆರಡೆತ್ತಿನಾಥ ಕಾಸು ನಂಗೆ ಯಾರು ಕೊರಿಯರಡ ನಮ್ಮಟ ಕಾಸು ಕಾಳಿದಾಸೆ ವರ್ಣನೆ ಮಲ್ಪ ಏಕೈಶ್ವರ್ಯೇ ಸ್ಥಿತೇಪಿ ಸ್ವಭುಜ ಗುರುಮದಃ ಯಸ್ವಯಂ ಕೃತ್ತಿವಾಸ ಅಂದ್ ಆ ಈಶ್ವರ ದೇವರೇನು ವರ್ಣನೆ ಮಾಡ್ತೀರಿ ಇಡೀ ಜಗತ್ತದ ಪೂರ ಸಂಪತ್ತಿಗೆ ತಾನು ಒಡೆಯ ಅಂಡಲ ತಾನು ಚರ್ಮನ ಮಾತ್ರ ಪೊತೆ ತೊಂದು ಬುಲ್ಲಿ ಅಂತ ಆ ಉಪ್ಪು ನಂಚ ಎಂಕದ ಅಲಬಡ್ಚಿ ಅಂತ
ಅದನ್ನು ದಾದ ಆರೆಗೆ ಬೋಡು ಬಂಡ ಭಕ್ತಿರು ಬೋಡು. ಆ ಭಕ್ತಿರು ಬೋಡು ಹೇಳ್ತಾರೆ ಗಜಾಸುರನ ಕೀರ್ತಿ ಚರ್ಮದ నేను ಆಯಗೋಸ್ಕರ ತೂತ್ಕೊಂಡೆ ಹೇಳ್ತಾರೆ. ಭಕ್ತರು ಭಾರಿ ಮುಖ್ಯ. ಭಕ್ತರು ಹತ್ತೊಂದು ನಾಲ್ಕಲಿ ದೇವರಿಗೆ ಬೊಡ್ಚೇ ಒಂದು ದೇವರನ್ನ ತೀರ್ಮಾನ ಅಂಚ ನಡೆದವರ 500 ವರ್ಷದ ಪಿರಪ ಮೂಲು ದೇವಸ್ಥಾನ ಇತ್ತಂಡಿಗೆ ದೇವಣ್ಣದ ಕುರುಹು ನಂಗೆ ತಿಕ್ಕೊಂಡು ಕುರುಹು ಇತ್ತಿನ ಅಂತ ಪ್ರತ್ಯಕ್ಷಂ ಜ್ಯೋತಿಷಂ ಶಾಸ್ತ್ರ ಜ್ಯೋತಿಷ ನಿರ್ಣಯ ಮಲ್ತಾ ಉಂಡು ಅಂತ ಮೂಲ ಇತ್ತಂಡು ಎಂದು ಗೊತ್ತಾತಂಡು ಇತ್ತನೇನು ಕೂಡ ಪ್ರತಿಷ್ಠೆ ಮಲ್ಪಡು ತೀರ್ಮಾನ ಮಲ್ತಾ ಅಚಂಡ ಅಪನಗ ದಯ ಬೂರ್ದಿನಿ ದೇವಸ್ಥಾನ ಇತ್ತ ದಯಾಗ ಯೋಚನೆ ಮಲ್ತಾನೆ ಬಂಡ ದೇವರಿಗೆ ಆರೆಗೆ ದಾಲ ಹೊಡ್ಚಿ ಗಾಲಿ ಮಾತ್ರ ಕರೆಕ್ಟ್ಲ ಉಂಟು. ಗಾಲಿ ಬೀಸನಿಗೇನ ಫ್ಯಾನ್ ಬಂಡ ಮಾತ್ರ ಗಾಲಿ ಬರ್ತೀನಿ ಹೇಳ್ತಾರ. ಆ ಬೀಸನಿಗೇನ ಅಥವಾ ಫ್ಯಾನ್ ಅದು ಬಂಡ ಭಕ್ತಿರ್ನಾಕ್ಲು ಉಳ್ಳೆರಡ ಯಾನುಳ್ಳ ಜಡ ಎಂಕ್ ಬೊಡ್ಚಿ ಎಂದು ಬುಡಿಯರು. ಇತ್ತ ಈ ಊರುಡು ಈ ಜಾಗಡು ಒಂಜಿ ಆತ ಭಕ್ತಿರ್ನಾಕ್ಲು ಉಳ್ಳೇರು ಎಂದು ದೇವರೇ ಗೊತ್ತಾಂಡ ಆರ್ದ ಅಚಂಡ ಯಾನು ಕೂಡ ಉಪ್ಪೆ ದಾನೆ ಅವಡು ಪಣದು ತೀರ್ಮಾನ ಮಲ್ತೀರು. ಅಂಚ ನಂಕ ಅನುಗ್ರಹ ಮಲ್ಪರೆಗೋಸ್ಕರ ದೇವರು ಬರ್ತದೆ ಸಾನ್ನಿಧ್ಯಡು ಕುಲ್ಲುನು ಒಂದು ನಿರ್ಣಯ ಹಿಡ್ದವರ. ಈ ದೇವಸ್ಥಾನ ಆತಂಡು ಪಂಡ ಅರ್ಥ ಎಂಜಿನ ಪಂಡ ಮೂಲ ಒಂಜಾತ ಭಕ್ತಿಯರ್ನಾಕರು ಉಲ್ಲೇರು ಆ ಭಕ್ತರಿಗೆ ಯಾನ ಅನುಗ್ರಹ ಮಲ್ಪೆ ಅಂದು ದೇವರು ಬತ್ತದ ಸಂಕಲ್ಪ ಮಲ್ತು ಕುಲ್ಲೇರು ಎಂದು ಅರ್ಥ. ದೇವರ ಆತ ಪ್ರೀತಿ ನಮ್ಮ ಬತ್ತು ಕುಲ್ನಾಗ ನಮಲ ದಾಲ ಮಲ್ಪಡ್ಚ ಕೃಷ್ಣದೇವರು ಮಾತೆರಗ ಅನುಗ್ರಹ ಮಲ್ಪನಾಕು. ಕೃಷ್ಣದೇವರನ ಸಹಪಾಠಿ ಕುಚೇಲಿ ಕೃಷ್ಣದೇವರನೊಟ್ಟಿಗೆ ಕಲ್ಪನಾ ಭಾಗ್ಯ ನಂಗಿಜ್ಜಿ ಆಗ ಭಾಗ್ಯ ತಿಕೊಂಡು ಮಸ್ತ್ ಬಡತನಡೇ ಬದುಕಿ ಸ್ವಾಭಿಮಾನ ದೇವರ ಗಂಟೆಲ್ಲ ಸ್ವಾಭಿಮಾನ ಬಡತನಡೇ ಬೋಂಡು ಜೀವನ ಅಡೇ ಕೊಂದಿನ ಬುಡಿದಿ ಬಂಡಲ್ ದಾಲಜ್ಜಿ ನೀರಿನ ದೋಸ್ತಿರೋ 4 ಕೇಂದ್ರ ಆಪುಜ ಅಪನಕ ಕೃಷ್ಣದೇವರ ಮಿತ್ತು ಭಕ್ತಿ ಉಂಡು. ಆ ಭಕ್ತಿ ಈತು ಬಜಿಲ್ ಕೊಣ ಎತ್ತು ದಿನ ಆತನ ಗೊತ್ತಿಜ್ಜಿ ಈತು ಬಜಿಲ್ನ ಕೊಣೋದು ಅವನ ಕೃಷ್ಣ ಕೊರ್ರೆಗಳು ನಾಚಿಗೆ ದೇವನ ಕೃಷ್ಣದೇವರು ರಾಜಿ ಅಪನ ರಾಜಿ ಎಂಚ ಕೊರಪಿನಿಂದ ಕೃಷ್ಣದೇವರು ಒಯ್ತುಗೆ ತೊಂಡಿರ ಬಜಿಲ್ ಕೃಷ್ಣದೇವರು ತಿಂಡೇರು ಊರಿಗೆ ಬಂದಾಗ ಮಲ್ಲ ಅರಮನೆ ತಕ್ಕ ಇಲ್ಲುಂಡು ಕುಚೇಲಗ ಸುಧಾಮೆ ಎಂದು ತರಬತ್ತಂಡು ಕುಚೇಲೆ ಬಂಡ ಅವು ರಡ್ಲ ಪುದಾರತ್ತು ఆయన నెట్టు పురాణుడు బండక పుదార పండుకున్న క్రమంచి అని అన్ను అర్థరామ కుచేలే బండ బజీ కుర్తేలు కుంటుంతుందని బండ కుంటు తూదండ్రಲ್ಲ ఆడ కాసిజ్జి అంజన కుచేలే అని పుదార కొరియరు. అవి ఒక సుధామే బండ మారి మళ్ళా ఇల్లు కట్టిదినే ఇతర సుధామే దామ బండ ఇల్లు మళ్ళా సుధామే కుచేలేనే సుధామే ಐದಾವರ ನಮ ದೇವರಿಗೆ ದಾದಾಂಡ ಕೊರೋಡಿಗೆ ಕೊರಂಡ ದೇವರಿಗೆ ದಾಲ ಬೋಡು ಒಂದರ್ಥ ದೇವರು ಒಂದು ಯಾವ್ದು ಕೊಡ್ಬೇಕು ನಮ್ಮ ಇಲ್ಲಡ ಪೋತ ಇಲ್ಲ ನಮ್ಮ ಇಲ್ಲಡ ಅಮ್ಮಗೆ ನಮಸ್ಕಾರ ಮಲ್ಪ ಅಮ್ಮೇರೆ ನಮಸ್ಕಾರ ಮಲ್ಪ ದೇವ್ರ ಅಡ್ಡೆ ಮಲ್ಪಡುವ ಗಾವಣ ಬೇರೆ 5 ಬಂಡ್ ಬೇರ మనసుదల అయిపోండు మా జోకులే అడ్డ అవడు అండ్ బాయిడు బర్పిని శబ్ద అయ్యపకేండ అండ ನಮ್ಮ ನಮಸ್ಕಾರ ನೋಡ ಖುಷಿ ಅಂಡ ಅಂದ ಅಂಚ ದೇವರಿಗೆ ನಮ್ಮ ಖುಷಿ ಮಲ್ಪಡು ಅನ್ನೋ ದೃಷ್ಟಿಗೋಸ್ಕರ ಪ್ರಯತ್ನ ಪುಟ್ನಾಗ ದೇವರಿಗೆ ಮಾತೆಲ್ಲ ಖುಷಿ ಮಲ್ತೊಂದೇ ಹೋಯ್ರು. ನಮ್ಮ ಪ್ರಾಸ್ತಾವಿಕ ಭಾಷೆ ನಡೆದೋಜಿಂಡು ದೇವಬಂಡ ಈತು ಮಲ್ಲ ಗರ್ಭಗುಡಿ ಕಟ್ಟನೆ ಎಲ್ಲಿ ಸೇತ್ ಗಜಪೃಷ್ಠ ಆಯ ಬಂಡನೆ ಬಾರಿ ಮಲ್ಲವು ಎಲ್ಲಿ ಆಯತ್ ಐಕೊಂಜಾತ ಜಾಗ ಬೋಡು ಮೂಜಿ ನೆಟ್ಟು ಅಂತಸ್ತು ಕಟ್ಟೋಡಿತ್ತು ನಂಜನ ಜಾಗ ಕಟ್ಟೋಡು ಒಂದು ವಿಧಾಂಡು ಸಂಪನ್ಮೂಲ ಕೊರತೆಯನ್ನು ಒಂಜಕ್ಕೆ ಮಾತ್ರ ಒಯ್ಕು ಬಂಡ ಶಿಲಾಮಯ ಮಲ್ಪರ ಬಲ್ಲಿ ಮಲ್ಪುಣೆ ಕೊರತೆ ಅಂಡು ಆರು ಬಣ್ಣಿ ಅವು ಕೊರತೆ ಏನತ್ತೆ ಅದದ್ದೆಲ್ಲ ಒಳಿತೇ ಆಯಿತು ಅಂತ ನಮ್ಮ ಊರು ಬೆಚ್ಚದ ಊರು ಏಪತ್ತುಂಡಲ್ಲ ಸೆಕೆನೆ ನಮ್ಮ ಊರು ಅಂಜೊಪ್ಪನಾಗ ಆ ಸೆಕೆತ ಉರುಡೊಂದು ಬಾರಿ ಎತ್ತರ ಉಂಡು ಕೂಡ ನೆಕ್ ಮರಮಟ್ಟದ ಗಾಲಿ ಬರ ಸಾಧ್ಯ ಇಂಚಿದ ನೆತ್ತನೇ ಮಿತ್ತದನೇ ಗಾಲಿ ಪಾಸ ಅವಳು ಪಾಸ ನನಗೆ ಬೊಕ್ಕಲೆ ಎತ್ತು ಬೆಚ್ಚವು ಆ ಬೆಚ್ಚಡು ಒಂದು ಕಪ್ಪು ಕಲ್ಲದ ಗೋಡೆ ಆದಿತ್ತು ನಾಂಡ ಒಲೆ ಅರ್ಚಕೇರು ಪೂಜೆ ಅಲ್ಪ ನೆಂಚ ಉಲಾಡು ಉಪ್ಪುನಾಕಲು ಬೆಚ್ಚಡು ಕುಲ್ಲು ನೆಂಚ ನಮ್ಮ ಊರುಡು ಮಾತಲ್ಲ ಕಪ್ಪು ಕಲ್ಲು ಮಲ್ಪುಣ ಸಮ 10 ಪನ್ಪಿನವಾದದೆ ಅಂಚಾರ ಕೆಂಪು ಕಲ್ಲು ಮಲ್ತಿ ನೆಡ್ತಾರ ದಾನೆ ಅಂಡು ಬಂಡ ದೇವಸ್ಥಾನದ ಒಲೆ ತಂಪೂರಿಂಡು ದೇವರಿಗೆ ತಂಪಾಂಡು ನಂಕ ಮಾತ ತಂಪಾಂಡ ಹಿಡ್ದಾರ ಅವು ದೇವರನ್ನ ಇಚ್ಛೆ ಹಿಡ್ದವರ ಅವು ಕೆಂಪು ಕಲ್ಲು ಡಾಣಿನ ಬೊಲ್ದು ಕಪ್ಪು ಕಲ್ಲು ಆಯ್ತು ಅವು ಬರ್ದು ಪಕ್ಕ ಪೂರ ಮೂರು ಕೆಲಸ ದೇವರು ಒಂಜೊಂಜಿ ರೀತಿ ಮಲ್ಪ ಒಂದೇ ಬೈದೇರು ಇತ್ತ ಎಂಗಾರು ಪಣ್ಣಗನೆ ಗೊತ್ತು ಒಂದು ಚೂರು ಹೆಂಗೆ ಪುಂಜೇರು ತುಂಬ ಮೂಲ ಆಟಕ್ಕೆ ಬಂದಾಗ ಬಂತೇರು ಈದು ವಿವರಣೆ ಆದ ನಂಗೆ ವಿಷಯ ಗೊತ್ತಿದೆ
ಈತು ಮಾತ ಇತ್ತಿನ ಇತ್ತ ಈದು ಮಲ್ಲ ಕ್ಷೇತ್ರ ಅದು ಮಿತ್ತು ಬೈದಂಡು ಓಲ ವಿಶೇಷ ಪಂಡ ನಿತ್ಯ ಅನ್ನದಾನ ನಡಕೊಂಡು ಆಚಾರ್ಯ ತಪಸ ಆಮ್ನಾಯ ಜಪೇನ ನಿಯಮೇನ ಉತ್ಸವೇನ ಅನ್ನದಾನೇನ ಕ್ಷೇತ್ರ ವೃದ್ಧಿಸ್ತು ಪಂಚಧಾ ಅಂದು ಆಗಮದ ಪ್ರಮಾಣ ದೇವಸ್ಥಾನ ಮಿತ್ತು ಬರ್ಪಿನಿಯಪ್ಪ ತಂತ್ರಿದಾರು ಅರ್ಚಕರು ವಿಶೇಷ ಆಧಾರಣ ತಪಸ್ಸನ್ನು ಆ ದೇವರೇದ ದಿಕ್ಕು ಧಾರೆಯರೋಡು ಐದಾರು ದೇವ್ರ ಮಿತ್ತು ಬರೋಡು ದೃಷ್ಟಿ ಆರು ಜಪ ಮಲ್ಪೋಡು ಐಬ ಕೈಗೆ ಬಿಡ್ತಾನೆ ಕರ್ಮನ ಶಾಸ್ತ್ರೀಯ ಅದು ಮಲ್ಪೋಡು ಕ್ಷೇತ್ರ ಮಿತ್ತು ಬರ್ಬೋದು ನಿತ್ಯ ಅಥವಾ ವಿಶೇಷ ದಿನ ಉತ್ಸವದ ಪಗಾಣ್ಲ ಮೂಲ ವೇದ ಪಾರಾಯಣ ಅವಡು ಅಪನ ದೇವರಿಗೆ ಖುಷಿ ಆಪಣು ಐಬಕ್ಕ ಮೂಜಿನೆತ್ತ ನಿಯಮೇನ ಒಂದೇ ಲೆಕ್ಕ ನಿಯಮ ಬೋಡು ಮೂಜಿ ಪೊರ್ತು ಪೂಜೆ ನಿಘಂಟು ಮಲ್ತನ ಬೊಕ್ಕ ರಡ್ಡು ಪೊರ್ತು ಕಂಡ್ರೆ ಮೂಜಿ ಪೊರ್ತೇ ಮಲ್ಬೋದು ಅಂಚೆ ಒಂದೇ ಕ್ರಮಟ್ಟು ದೇವಸ್ಥಾನದ ಪೂಜಾ ವಿಧಿಲು ಇದು ಪೊರ್ತುಕು ಪೂಜೆ ಈ ಸಮಯಡು ಜಾತ್ರೆ ಈ ಸಮಯಡು ಐಕ್ಯ ಪಡ್ತಿನ ಪರ್ವಲು ಒಂದು ಪೂರ ನಿಗಡ ಅವೇ ಕ್ರಮ ಪ್ರಕಾರ ನಡಬೋದು ನಿಯಮೇನ ಐಬಕ್ಕ ಉತ್ಸವೇನ ಉತ್ಸವ ಐಬಕ್ಕ ಅನ್ನದಾನೇನ ಅನ್ನದಾನ ಒಂದು ಇದು ನಡಪೋಡು ಅನ್ನದಾನ ಕಡೆಗೆ ಬಂಡೇಡ್ಲ ಅನ್ನದಾನಕ್ಕೆ ಸುರುತ ಪ್ರಾಶಸ್ತ್ಯ ಅಂದು ವ್ಯಾಖ್ಯಾನಗಾರರು ಬರಬೇಕು ಅಡ್ದಾರ ಅಂಚಿನ ಅನ್ನದಾನ ಮಲ್ತದೆ ಈ ಕ್ಷೇತ್ರ ಮಿತ್ತು ಕೊಂಡ್ರೆ ಪ್ರಯತ್ನ ಮಲ್ದಿರು ಅಂಚ ಪ್ರಯತ್ನ ಮಲ್ತು ನಿರ್ಧಾರ ಮೂಲು ದೇವಿಯರು ಪ್ರತಿಷ್ಠಾಯರು ಬ್ರಹ್ಮಕಲಶ ಅಂಡು ಪಂಡ ಲೆಕ್ಕಡು ರೆಡ್ ಬ್ರಹ್ಮಕಲಶ ಆಂಡ್ ಒಂದು ಮೂಜಿನೇ ಬ್ರಹ್ಮಕಲಶ ಪ್ರತಿ ವರ್ಷ ಉತ್ಸವ ಆಪುಂಡು ಉತ್ಸವ ಕಲಶ ಪೂಜೆ ನಿತ್ಯಕಲ ಅರ್ಚಕರು ಎಲ್ಲಿ ಮಟ್ಟದ ಕಲಶ ಮಲ್ತದೇ ದೇವರೇ ಪೂಜೆ ಅಲ್ಪುಂಡು ದಾಯಕ ಪೂಜೆ ಅಲ್ಪೇರಿ ಕಲಶ ಮಲ್ತದೆ ಅಂತ ಕೆಂಡ ಆ ಕಲಶವನ್ನು ಶಬ್ದನೇ ಸಂಸ್ಕೃತದ ಪ್ರತಿಯೊಂದು ಶಬ್ದಗಳ ಅರ್ಥ ಉಂಟು ಯಾಕಡೆ ಕುಜೇಲೆ ಸುಧಾಮೆ ಬನ್ ಲೆಕ್ಕ ಕಲಶ ಅಂದು ಅರ್ಧಾಯ ಬತ್ತುಂಡು ಪಂಡ ಕ ಪಂಡ ಭಗವಂತೆ ಎಂದರ್ಥ ಕಂ ಲಾತಿ ಇತಿ ಕಲಾ ಅಂದು ಪದಾರ್ ಕೊರಿಯರು ಭಗವಂತನ್ ಕನ್ಪಿನ ಎಂಜಿನ ಉಂಡು ಐಕ್ ಕಲಾ ಅಂದು ಪದಾರ್ ಮಾಟಕು ಕಲಾ ಬಣ್ಪ ಕಲೆ ಅಂತ ಯಕ್ಷಗಾನ ಕಲೆ ಅಂತ ದಾಯ ಕಲೆ ಅಂತ ಬಣ್ಪೇರು ಪಂಡ ದೇವರನ್ನ ಕುರಿತು ಚಿಂತನೆನ ನಮ್ಮ ಮಂಡ್ಯಕ್ಕೆ ತುಂಬುಂಡವು ಐದಾರವು ಕಲಾ ಯಕ್ಷಗಾನ ಕಲಾ ಇತ್ತು ಒಯ್ಕೆಲ್ಲ ಕಲಾ ಬಣ್ಪೇರು ಜಿ ಕಲೆ ಬೇತೆ ಕಲಾ ಕಾರ್ಯಕ್ರಮ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೇತೆ ಮನೋರಂಜನಾ ಕಾರ್ಯಕ್ರಮ ಬೇತೆ ಮಾತಲ್ಲ ಒಂಜೆತ್ತು ಕಲಾ ಪಂಡ ದೇವರನ್ನ ಕುರಿತು ಚಿಂತನೆಯನ್ನು ಕೊರ್ಪಿನಕ್ಕೆ ಕಲಾ ಅಂತಾರೆ ಅಂಚಿನ ದೇವರನ್ನ ಕನ್ಪಿನಕ್ಕೆ ಅರ್ಥ ಏನು ದೇವರೇನು ಕನ್ಪಿನ ದೇವರೇನು ಕನ್ಪಿನ ಎಂಜಿನುಂಡು ವಸ್ತುಲು ಕಲಾ ಪಂತನು ಕಲಾ ಅಸ್ಮಿನ್ ಶೇರತೆ ಇದು ಕಲಶಃ ದೇವರ ಕನ್ಪಿನ ಎಂಜಿನ ಉಂಡ ವಸ್ತುಲು ಅವು ಇಟ್ಟು ಜೆತ್ತುದುಪ್ಪ ಐದಾರಕ್ಕೆ ಕಲಶ ಅನ್ಬುದಾರೆ ದೇವರೇನು ಕನ್ಪಿನ ಬಣ್ಣ ದೇವರನ್ನ ಸಾನ್ನಿಧ್ಯನ ಉಂಡು ಮಲ್ಪನ ಎಂಜಿನ ಉಂಡು ಅವೇನು ಪೂರ ಕನ್ಪೇರಿ ನಿತ್ಯಕ್ಕೂ ಅವೇನೆ ಅರ್ಚಕರು ಮಲ್ಪೇರಿ ವಿಶೇಷ ನಡೆದು ದೇವಸ್ಥಾನದ ತಂತಿರ್ದಾರ್ ಮಲ್ಪೇರಿ ಆ ಮೂಲಕ ಅದು ಐಕೆ ಕಲಶ ಮಲ್ತದು ಆ ಕಲಶನ ದೇವರೇ ಮೈಪುನಗ ದೇವರೇನು ಕನ್ಪಿನ ವಸ್ತುಲು ಪೂರ ದೇವರನ್ನ ಮಿತ್ತು ಪೂರುಂಡು ಸಾನ್ನಿಧ್ಯ ವೃದ್ಧಿ ಆಪುಂಡು ಸಾಮಾನ್ಯ ಕಲಶಡೆ ಸಾನ್ನಿಧ್ಯ ವೃದ್ಧಿ ಆಪುಂಡು ಬ್ರಹ್ಮ ಕಲಶ ಬಂಡ ಮಲ್ಲ ಕೊಡಪಾನ ದೀಪಿನಿಂದ ಅರ್ಥತ್ ಕೊಡಪಾನ ಮಲ್ಲ ಒಪ್ಪುಂಡು ಅವು ಅರ್ಥತ್ತೈಕ್ ಬ್ರಹ್ಮ ಕಲಶ ಮಲ್ಪೋಡು ನನ್ನ ಕಲಶದ ದುಂಬು ಒಂಜಾತ್ ಕೆಲಸಲುಂಡು ಬಜಿ ನೇರ ಬತ್ತು ಬ್ರಹ್ಮ ಕಲಶ ಮಲ್ಪುಣತ್ತು ನಮ್ಮ ನಿತ್ಯ ಮಲ್ತ ಲೆಕ್ಕ ಆ ಬ್ರಹ್ಮ ಕಲಶ ಮಲ್ಪುನಟ್ಟು ದುಂಬು ಪ್ರತಿ ಒಂದು ವಾಸ್ತು ಆವಡು ಪ್ರಾಸಾದ ಶುದ್ಧಿ ಆವಡು ಸಪ್ತ ಶುದ್ಧಿ ಆವಡು ನಡೆದು ಇಂಚೆ ಆರಂಭ ಆಪುಂಡು ಬಿಂಬ ಶುದ್ಧಿ ಆವಡು ಒಂಜೆ ಪ್ರಕ್ರಿಯೆ ಅದು ತತ್ವ ಹೋಮ ಮುಟ ಪ್ರಕ್ರಿಯೆ ಮಲ್ತದು ದೇವರಿಗೆ ಪ್ರತಿಯೊಂದಿಲ್ಲ ಚಿಂತನೆ ಮಲ್ತದು ಸುತ್ತ ಜಾಗ ಶುದ್ಧ ಆವಡು ದೇವರನ್ನ ಗರ್ಭಗುಡಿ ಶುದ್ಧ ಆವಡು ದೇವರನ್ನ ಬಿಂಬ ಶುದ್ಧ ಆವಡು ಐವಕ್ಕ ದೇವರಿಗೆ ಅವಯವ ಸೃಷ್ಟಿ ಮಾಡ್ಬೋಡು ಅಥವಾ ಮಂಡವು ಅವಯವಗಳನ್ನು ಮಾತ್ರ ಕಲ್ಪನೆ ಮಲ್ತದೆ ಐಕೊಂದು ಆಹುತಿ ಕೊಲ್ತು ಅವಯವಗಳನ್ನು ಸೃಷ್ಟಿ ಮಾಡ್ಬೋಡು ಐ ಬೊಕ್ಕ ದೇವರಿಗೆ ಬ್ರಹ್ಮಕಲಶ ಇದು ಪೂರ ಮಲ್ತದು ಇಡೀ ಸೋಕುಡು ದೇವರೇನೆ ಕಲ್ಪನೆ ಮಲ್ತದು ದೇವರಿಗೆ ತೃಪ್ತಿ ಮಲ್ತದು ದೇವರ ಪೂರ್ಣ ಸಾನ್ನಿಧ್ಯ ಜಿಂಜೋಡು ಬಂದು ಕಲಶನ ವಿಶೇಷ ಆದ ಪ್ರತಿಷ್ಠೆ ಮಲ್ತು ದೇವರ ಅಭಿಷೇಕ ಮಲ್ಪಣಕ್ಕೆ ಬ್ರಹ್ಮ ಕಲಶ ಅಂತ ಉದಾರ ಅವು 16 ವರ್ಷ ಮಲ್ಪೋಡು 500 ಸಗರ ಮಲ್ಪೊಲೆತ್ತ ಅಥವಾ 30 ವರ್ಷ ಮಲ್ಪೊಲೆತ್ತ ಅವು ದಯ 16 ವರ್ಷ ಮಲ್ಪೋಡು ಪೆಂಡ ಬ್ರಹ್ಮಕಲಶ ಆ ದೇವಸ್ಥಾನ ಪ್ರತಿಷ್ಠೆ ಮಲ್ಪನಾಗ ದೇವರನ್ನ ಬಿಂಬಗೂ ಒಂದು ಪಾಣಿಪೀಠ ಅಂದು ದೀಪ ಆ ಪಾಣಿಪೀಠಗಳ ಬಿಂಬಗಳ ಒಂದು ಸಂಪರ್ಕ ಕೊರ್ಪನಮ್ಮ ಅದಕ್ಕೆ ಅಷ್ಟಬಂಧ ಅಂತಾರೆ ಅಡಿ ದಿಂಜ ಆರಂಭ ಆಪಣು ಶಟಾಧಾರ ದಿಂಜ ಆರಂಭ ಆಪಣು ಅದು ಮಲ್ತದ ಕಡೆಗೆ ಅಷ್ಟಬಂಧ ಬಾಡಿಬೇಕ ಪೂರ್ಣ ಆಪಣು ಆ ಅಷ್ಟಬಂಧ ಬಾಂಡ ಅಷ್ಟಬಂಧದ ಲೈಫ್ ಟೈಮ್ ಏತಕ್ಕೆ ಏನಂದಾಂಡ 16 ವರ್ಷ
ದ್ವಾದಶಾಬ್ದೆ ಪರೇ ದೇವೇ ಯದಿ ಬಂಧೆ ದೃಢೇ ಸ್ಥಿತಿ ಎಂದು ಉಂಟು. ಪಂಡ 14 ವರ್ಷ ಆನಂದ ಅಂಡ ಅಷ್ಟ ಬಂದ ಪೋಪು ಉಂಡು ಸಾಮಾನ್ಯ. ಅಷ್ಟ ಬಂದ ಪೋಯಿ ಜಡ್ಲ ದೆತ್ತದು ಪಾಡೋಡು ಒಂದು ಶಾಸ್ತ್ರ ಮಾಡ್ಬೋದು. ದೆತ್ತದು ಪಾಡ್ನಾಗ ಅಷ್ಟ ಬಂದ ಪಾಡಿನ ಪ್ರಕ್ರಿಯೆ ತೊಟ್ಟುಕು ಬ್ರಹ್ಮಕಲಶ ಆವಡೆ ಐದಾರ 16 ವರ್ಷಕ್ಕರ ಬ್ರಹ್ಮಕಲಶ ಅಂದ ನಿರ್ಣಯ ಮಾಡ್ತೀರಿ. ಅಂಜ 16 ವರ್ಷಕ್ಕರ ಬ್ರಹ್ಮಕಲಶ ಮಲ್ಪುಣಕ ಬಂದಾಗ ದೇವರನ್ನ ಪೂರ್ಣ ಸಾನ್ನಿಧ್ಯ ನಮ್ಮ ಕುಡರ ತಂತ್ರಿದಾರನ ಮೂಲಕ ಜಿಂಜಾವನು ತಂತ್ರಿದಾರ ಬರಂದಿಲ್ಲ. ಬ್ರಹ್ಮಕಲಶದ ವಿಷಯ ಪಾತಿರ್ನಾಗನೆ ತಂತ್ರಿದಾರ ಬರ್ತದ್ದು, ಬ್ರಹ್ಮಕಲಶ ಮಲ್ಪನಾರ್ ಬರ್ತದ್ದು, ಎಂಕ್ಲೊಟ್ಟು ಕುಲ್ಲಿಯರ್ ಬಂಡ ಶುಭ ಸಕುನ ಒಂದು ಆರಂಭ ನೀಡಿದಿಂಚಿಲ್ಲ ಶುಭ ಸಕುನ. ಈ ವರ್ಷ ಬರ್ಸ ಕಮ್ಮಿ, ಬರ್ಸ ಇಜ್ಜಿ ಈ ಕಾರ್ಯಕ್ರಮಕ್ಕೆ ಬರ್ಸ ಅಡ್ಡ ಆಗ್ಬಿಡ್ತು. ಮೂಲ ಪಾತ್ರ ಅವಳಿಗೆ ಏನು ಆಂಡ ಕಾರ್ಯಕ್ರಮ ಶುರು ಮಲ್ಪನಾಗ ದೇವರು ಬರ್ಸ ಕೊರಿಯರ್ ನಿಕ್ಲೆ ಯಾನು ಉಲ್ಲೆ ಅಂತ ಇಪ್ಪ ಕೊಡ್ತೀರ ಉಲ್ಲ ಅಂಚ ಬ್ರಹ್ಮಕಲಶದ ಪಾತಿರ್ನಾಗ ತಂತ್ರಿದಾರ ಬತ್ತು ಕುಲ್ಲಿಯರು ಅಂಚಂಡ ದೇವರು ಉಲ್ಲೇರಿಂದ ಅಂಡ ದೇವರು ನಂಗೆ ಅನುಗ್ರಹ ಮಲ್ಪೇರು ಬಣ್ಣ ನಮ್ಮದಾದ ಕೆಲಸ ದೇವರನ್ನ ಅನುಗ್ರಹ ನಂಗೆ ದೇತು ನೋಡು ದಯಪಂಡ ನಮ್ಮ ದೇವರ ಅನುಗ್ರಹದಾರನೇ ನಮ್ಮ ಬದುಕುನು. ದೇವರನ್ನ ಅನುಗ್ರಹ ಜನ ನಂಗೆ ದಾಲಜ್ಜಿ ಕಿಮಲಭ್ಯಂ ಭಗವತಿ ಪ್ರಸನ್ನೇ ಶ್ರೀನಿಕೇತನೆ ದೇವರು ನಂಗೆ ಅನುಗ್ರಹ ಮಲ್ತಾರೆ ತಿಕ್ಕಂದಿನದಾದ ದೇಶನ ದೇದ ವಿರೋಧ ದೇವರ ಅನುಗ್ರಹ ಮಲ್ತ ನಂಗೆ ತಿಕ್ಕುನು ದಾದ ದಾಲ ದಿಕ್ಕುಚಿ ಐದಾರ ದೇವರನ್ನ ಅನುಗ್ರಹ ಬೋಡು ದೇವರಿಗೆ ದಾಲ ಬರ್ಚಿ ಎಕಡೆ ಬಂಡ್ಲಕ್ಕ ದೇವರೇ ದಾಲ ಬರ್ಚಿ ಭಕ್ತರಿಗೆ ಅನುಗ್ರಹ ಮಲ್ಪರಿಗೋಸ್ಕರ ದೇವರನ್ನ ಮೂಲ ಉಂಡಾತಂಡೆ ಪಂಡ ಎತೋ ಸಮಯ ಜನ ಕೂಡ ಉಂಡು ಒಂದು ದೇವರು ಮಲ್ಪ ಕೊಡ್ತೇವೆ. ಆ ಉಂಡಾಯಿನ ಅನುಗ್ರಹವನ್ನು ಪಡೆಪು ನಾವು ನಮ ಅವಡು ಕುಚೇಲ ಇತ್ತನೆ ಸುಧಾ ಮೇಲಕ್ಕ ನಮಲ ಅವಡು ಅಂಡ ಈ ನೆಟ್ಟು ನಮ್ಮ ಮಾತೆಲ್ಲ ಭಾಗವಹಿಸೋಡು. ಬ್ರಹ್ಮಕಲಶ ಬಂಡ ಅಂಚೆನೆ ಏತಿ ಒಂಜಿ 1000 ಕೋಟಿ ರೂಪಾಯಿ ದುಡ್ಡು ಉಪ್ಪಾಡು ಬ್ರಹ್ಮಕಲಶ ಮಲ್ಪರೆ ಆಫೀಸ್ ದೇಪಂಡ ದುಡ್ಡು ಪೂರ ಮಲ್ಪರೆ ಆಫೀಸ್. ನಮ್ಮ ಕಾಸು ಕೊರಂಡ ಏತು ಜನ ದಿಕ್ಕೀರು ನಂಗೆ ಕೆಲಸ ಹೆಚ್ಚು ಬಂಡ 1000 ನಾನು ಬಾಂಗ್ಲ ಹಿಡಿದೇ ಸರ್ಪುಣ ಅಂಡ್ಲು 2,000 ಅದನ್ನು ಬರು ಐದು ಹೆಚ್ಚು ಬರ ಅಂದ ನಂಗೆ ಬ್ರಹ್ಮಕಲಶಕ್ಕೆ 2,000 ಜನ ಯಾವ್ದು ನಂಗೆ 1000 ಜನ ಬೋಡು 1000 ಜನ ಬೋಡು ಬಂಡ 1000 ಜನ ನಮ್ಮ ಕೂಲಿದಾಕಲು ನಮ್ಮ ಹೊರಡ್ತಿ ಕುಜೀರು ದೇವರನ್ನ ಎದುರು ಮಾತೆಲ್ಲ ಕೂಲಿದಾಕಲು ಅವರೇ ತಯಾರುಪ್ಪು ಆ ಅಂಚಿನ ಹಾಕಲು ಎನ್ನಾಂದು ಕೆಲಸ ಮಾಡ್ತಾರೆ ನಾಗಲಿ ಟೈಮ್ ಲಿಮಿಟ್ ಇದ್ದಿ ಕಾಂಡೆ 1 ಗಂಟೆ ಹಿಡಿದು ಬಜೆಟ್ 5 ಗಂಟೆ ಮಟ್ಟ 2 ಗಂಟೆದ ಡ್ಯೂಟಿ ಲೇಬರ್ ಆ್ಯಕ್ಟ್ ಪ್ರಕಾರ ಅಂಚ ಪನ್ಪುನ ಹಾಕಲು ಇಪ್ಪು ರೇಟ್ ದಯಪಂಡ ಭಕ್ತಿ ಆ ಭಕ್ತಿ ಬುಲೆಂಡ ತನ್ನಾಸಕ ಬ್ರಹ್ಮಕಲಶ ಹಾಕೊಂಡು ದಯಪಂಡ ಹಾಕಲು ಪೂರ ಎನ್ನ ಅಂತ ಕೆಲಸ ಮಾಡ್ಬೇಕು. ಐದಾರ ಕೆಲವೇರು ಆಕಲಿಗೆ ಒಯ್ಟು ಸಾಮರ್ಥ್ಯ ಉಂಡು ಐಟು ಮಲ್ಪೇರು ಕೆಲವೇರು ದುಡ್ಡು ಸಹಾಯ ಮಲ್ಪೇರು ಕೆಲವೇರು ತಾನೇ ಕೆಲಸ ಮಲ್ತದ್ದು ಸಹಾಯ ಮಲ್ಪೇರು ಕೆಲವೇರು ತನ್ನ ಮಂಡೆ ಉಂಡು ಆ ಮಂಡೆ ಬೋಡ್ತು ನಂಜಿನ ಪ್ಲ್ಯಾನ್ ತಯಾರು ಮಲ್ತು ಕೊಟ್ಟು ಸಹಾಯ ಮಲ್ಪೇರು ಇಂಚ ಒಂಜೊಂಜು ರೀತಿಡು ಸಹಾಯ ಇಡ್ತಾರ ಬ್ರಹ್ಮಕಲಶಕ್ಕೆ ಎಂಚಿನ ಬೋರ್ಡ್ ಅವು ಪೂರ ಒಟ್ಟಾಗುದು ಕಟಿಲ್ಲ ಬ್ರಹ್ಮಕಲಶ ಅನಗ ಒಟ್ಟು 30,000 ಜನ ಸ್ವಯಂ ಸೇವಕರಿಂದ ರಿಜಿಸ್ಟರ್ ಮಾಡ್ತೀರಿ ಐದಾರ ಬ್ರಹ್ಮಕಲಶ ನಿಜ ಸಾಧ್ಯನೇ 30,000 ಕಾಸು ಕೊಡ್ತಾನೆ 30,000 ಒಟ್ಟು ಮಲ್ಪರೆ ಹಾಕೊಂಡ ಮಲ್ಪರೆಗೆ ಆಪುಂಡು ಒಂದು ಎನ್ನು ನಾಣೆ ಮರಲಿ ಅಂದ್ ಲೆಕ್ಕ ಬೊಕ್ಕ 8 ಜನನ್ನು ನೀಂದಾವನ ಹಾಕ್ಲುಬೋದು ನೀಂದಾವನ ಹಾಕಲು ನಂಗೆ ಚಿಕ್ಕವರ ಗಿರಿಜ ಸೆಟ್ರ್ ಮೂಲ ಬತ್ತು ಕುಲ್ದಿ ನಂಗೆ ಬ್ರಹ್ಮಕಲಶ ಇತ್ತು ನಾಲ್ಕು ಕಟ್ಟಿಲ್ಲ ಕಾಸು ಕೊಡ್ತೀವಿ ನೀನು ಯಾರು ಕಂಡ್ರೆ ಆಪಡ ರಂಗೋಲಿದ ಚಂದ್ರ ಶೆಟ್ರು ಅನ್ನ ಛತ್ರದವಲಿ ತಿರ್ರಾತ್ರಿ ಜೀದಿನೆಲ್ಲ ಅವಲಿ ನಿತ್ಯಗೋಲ ಜಪ್ಪಾಯರ ಅವಳು ಅಲ್ಲಿ ಜೀದಿನೆಲ್ಲ ಅವಲಿ ನಾನು 18 ಗಂಟೆ ಊಟ ಒಣಸ ಒಂದು ಕಾಂಡೆ ಕೂಡ 6 ಗಂಟೆ ಶುರು ಹಾಕೊಂಡು ಐಕೆ ಅವಲೆ ಪೂರ ಮಲ್ತದ್ದು ಎಲ್ಲೆಗೆ ಎಂಜಿನ ಮೀಟಿಂಗ್ ಬಗ್ಗೆ 2 ಗಂಟೆ ಹಾಕೊಂಡು ಅವಳೆ ಜೊತೆ ಹಾಕೊಂಡು ಬಕ್ಕ ಒಂದು ಎಂಚ ಹಾಕೊಂಡು ಬಂಡ ದೇವೇರ್ನ ಎಂಕಲ್ನ ಮಧ್ಯಡುಪ್ಪನ ಸಂಬಂಧ ಅಂತ ನಿಘಂಟಾಂಡ ಮಾತ್ರ ಆಪಿನ ಇನಿ ಮುಟ ಇನ್ನೋಳಿ ಸೋಮನಾಥೇಶ್ವರ ತೈಪಾದ ಕೊಡ್ತೀರ ಅದ ಬಂಡ ಹೂ ಕೆಲಸಕ್ಕೆ ಕೈ ಪಾಡ್ದಂಡ ಆ ಕೆಲಸ ಪೂರ ಅವಂದೇ ಉಂಡು ಊಲ ಉಂತುದು ಜೈಡ್ದವರ ಈತು ಮಲ್ಲ ಗರ್ಭಗುಡಿ ಉಂತುದುಂಡು ಸುತ್ತ ಪೌಳಿ ವೈತುಂಡು ನೆಲಲ ಪೊರ್ಲಾತುಂಡು ಪಿರಾದ ನೆಲಲ ಪೊರ್ಲ ಆವೊಂದುಂಡಿಗೆ ಆಪುಂಡಿಗೆ ಇಂಚ ಕೊಂಚ ಮಲ್ಲ ಹಾಲು ಆಪುಂಡು ಇದ್ರ ರಾಜಗೋಪುರ ತಯಾರಾವೊಂದುಂಡು ಈತ ಹತ್ತು ನನ್ನ ಒಂಜಾತು ಈ ಧ್ವಜಸ್ತಂಭ ಮಲ್ಪರೆಗೆ ಪಿದಾಡ್ದೇರಿ ಒಂಜೊಂಜಿ ಇದು ಲಿಸ್ಟ್ ಬಂಡೀರು ಪೂರ ನೆನಪಾಪುಜಿ ಅವು ಮಾತ ಮಲ್ಪರೆಗೆ ಒರಿಯೊರಿಗೆ ದುಂಪೋತಿರುವ ನಂಕುದಾದ ಚಂಡ ಯಾನು ಈ ಮಲ್ಪೊಟ್ಟೊಂದಿಲ್ಲ ಪೂರ ನಿಗಂಡು ಮಲ್ತದ್ದು ಆರು ಸ್ವಾಸ್ತವಿಕರ ಭಾಷೆ ಮಲ್ತಾನೆ ಏನ ಎಂಗ್ಳಲ್ಲಿ ದಯಲ ಇದ್ದೀನಿ ಪಂಡ ಈ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಪಂಡ ಅವು ಪೂರ ಆಪುಜಿ ನಂಗೆ ಹೆಚ್ಚಿದಾಗಲೇ ಗೊತ್ತಿಜ್ಜಿ ಜೀರ್ಣ ಬಂಡೆ ಎಂಜಿನ ಅಜೀರ್ಣ ಬಂಡೆ ಎಂಜಿನ ನಮ್ಮ ಬಂಜಿಡು ಅಜೀರ್ಣ ಅರವಲ್ಲಿ ಅಜೀರ್ಣ ಆಂಡ ನಂಗೆ ಲೂಸ್ ಮೋಷನ ಕೊಡೋದು ಶುರು ಆಪುಂಡು ಬಂಜಿಡು ಜೀರ್ಣ ಅವಡು ಅಂಜಂತ ನಮ್ಮ ಜೀವ ಜೀರ್ಣ ಅರವಲ್ಲಿ ಅಜೀರ್ಣ ಆದಿ ಕೊಡು ಬಂಡ ಅಜೀರ್ಣ ಬಂಡ ಹಾಲಾಪಿನಿ ಅವು ಮುದ್ದೆ ಹಾಪಿನಿ ತುಂಡ ಹಾಪಿನಿ ಪುರ ಹಾಪಿನಿ ಬಂಜಿ ತಿನ್ನ ಆಹಾರವು ಆವಡು ಅದರ ಬಂಜಿಡು ಜೀರ್ಣ ಆವಡು
ದೇಹ ಜೀರ್ಣಾರವಲ್ಲಿ ಅಂಚ ದೇವಸ್ಥಾನ ಅಜೀರ್ಣ ಅವಡು ಅದಕ್ಕೋಸ್ಕರ ಜೀರ್ಣೋದ್ಧಾರ ಅಂತ ಮಲ್ಪನು ದೇವಸ್ಥಾನಕ್ಕೆ ಬತ್ತಿನಾಗ ನಮ್ಮ ಕೊರ್ಪಿನ ದೇವರಿಗೆ ಸೊತ್ತುಂಡತ ಅವು ಜೀರ್ಣ ಅವಡು ಬಂಡ ನಂಗೆ ಫಲ ತಿಕ್ಕೊಡು ಆ ಲೆಕ್ಕ ನಡಪೋಡು ಅದಕ್ಕೋಸ್ಕರ ಎಂಜಿ ಮಾಡ್ಬೋದು ಬಂಡ ಕುಚೇಲೆ ಒಂಜಿ ಇದು ಬಜಿಲ್ ಕೊರ್ನಕ್ಕ ನಂಗೂ ಸಾಮರ್ಥ್ಯ ಉಂಟು ಕುಚೇಲೆ ಬಜಿಲ್ ಕೊರ್ನಕ್ಕ ನಮ್ಮನೆ ಬಜಿಲ್ ಕೊರ್ಪ ಅಂದ ಉಂಡ ಬಜಿ ಯಥಾಶಕ್ತಿ ಎಂದು ಪುಣ ವಿಭವೇ ದಾನ ಶಕ್ತಿ ಕಾಸು ಉಂಡ ಪುನಗ ದಾನ ಕೊರೋಡು ಅವು ಏತ್ ಕಾಸು ಪುನಗ ಏತ್ ದಾನ ಕೊರೋಡು ಬಂಡ ಆಯಡ ಏತ್ ಕಾಸು ಉಂಡ ಆತು ಗುರುವಾರದ ಒಂಜಿ ಕಥೆ ಪಂಪಿನಿಕೆ ಅಂದಿ ನಾನು ಆಯೆ ಬಾಲೆ ವಾತಜಿಗೆ ಬಾಲೆ ಆವರೆಗಿಂದು ದೇವರಡ ಪ್ರಾರ್ಥನೆ ಮಾಡ್ತೀವಿ ಏನು ಉಮಿಟ್ಟು ತುಲಾಭಾರ ತುಕಾವೆ ಅಂತ ಪ್ರಾರ್ಥನೆ ಮಾಡ್ತೀವಿ ಉಮಿಟ್ಟು ತುಲಾಭಾರ ತುಕಾವೆ ಬಾಲೆ ಅಂಡು ಬಾಲೆ ಅನೇ ಕಾಸುಲಾಂಡು ಕಾಸು ಆಯ್ಬಕ್ಕ ನನ್ನ ಕಾಸು ಅಣ್ಣ ಉಮಿಟ್ಟು ಕೊರನ ಮರ್ಯಾದೆ ಪ್ರಶ್ನೆ ಬಂದು ಕಾಸು ಕಂತೆಗೆ ತುಲಾಭಾರಗು ಏತ ಅಣ್ಲಕ್ಕ ತಕ್ಕಡಿ ಮಿತ್ತು ತಿರ್ತು ಬೋಪುಜಿ ಮೇನ ತಕ್ಕಡಿಯೇ ತಿರ್ತುಂಡು ಮಗನ ತಕ್ಕಡಿಯೇ ದಾದಕ್ಕೆ ಎನ್ನ ಕೇಂದ್ರಗೆ ತಂತಿರ್ತಾರೆ ಈ ಒಯ್ಟ್ಟು ಬಂತೀನಿ ಪರಕ್ಕೆ ಅಂದ ಯಾನು ಉಮಿಟ್ಟು ಬಂತೀನಿ ನಾನು ಉಮಿಟ್ಟು ಬಂತೀನ ಅದೇನು ಉಮಿಕನಲ್ಲ ದುಡ್ಡು ಬರೋದೇ ಪುಲಾವಂಡರಿಗೆ ಉಮಿಟ್ಟು ಕಂದು ದೀ ಕೂಡಲೇ ತುಲಾಭಾರದ ತಟ್ಟೆ ಮಿತ್ತು ಬರ್ತೀನಿ ನಾವು ಕೃಷ್ಣ ತುಲಾಭಾರ ಕಥೆಲ್ಲ ದಿಕ್ಕೊಂಡು ಐದವರ ನಂಗೆ ಒಯ್ಟು ತಾಕತ್ತುಂಡ ಆ ತಾಕತ್ತನೇ ನಮ್ಮ ಪಾಡೋಡು ಒರೇ ಮಸ್ತ್ ಪಾಡೋ ನೀನಾಡ ಕಾಸಿಜ್ಜಿ 1 ಕೋಟಿ ಕೊಡು ಬಂಡ ಕೊರ್ರೆಗಾಪಚ್ಚಿ ಏನಡ ಕಾಸುಂಡು ಬಣ್ಣೆ 1 ಕೋಟಿ ಇಲ್ಲ ಕೊರೋಳಿ ಕಾಸಿಜ್ಜಂದನೆ ಪಣಿಪಿನ ಒಂಜಿ ಶಬ್ದ ಎತ್ತನ ಬಣ್ಣ ಕಾಸೆ ಒಂಜಿ ಪೂರೈಕಲ ಮುಖ್ಯ ಆಯ್ತು ಆಯ ಬತ್ತು ಸೇವೆ ಮಲ್ಕೊಡು ಸೇವೆ ಮಲ್ತು ನನ್ನ ದೇವರ ಅನುಗ್ರಹ ಅಲ್ಪೇರು ಆ ಸೇವೆ ಎಂಚ ಕಾಯಿಕನ ಮಾನಸಿಕನ ವಾಚಿಕನ ಓ ಅಂಡ ಒಂಜಿ ಸೇವೆ ಮಲ್ತದ ದೇವರ ಕೈ ಬಿಗಿಂಡ ನಂಗೆ ಹೋಗ್ಬೋಡ ಅವು ನಿಘಂಟು ಕೊಡ್ಬೇರು ಯಾಕಡೆ ಮಾಡಕ್ಕೆ ಹಿಮಲಭ್ಯಂ ಭಗವತಿ ಪ್ರಸನ್ನೇ ಶ್ರೀನಿಕೇತನೆ ದೇವರಿಗೆ ಖುಷಿ ಅಣ್ಣ ನಂಗೆ ತಿಕ್ಕಂದಿನ ದಾದ ಪೂರ ತಿಕ್ಕೊಂಡು ಒಂದರ್ಥ ಪೂರ ತಿಕ್ಕೊಡು ಅಂಡ ನಮ್ಮ ತಾಕತ್ತಿಂಚಿನೊಂಡ ಆ ತಾಕತ್ತನ್ನು ನಮ್ಮ ಮನಸ್ಸುದೊಲ ಎನ್ನದು ಬಾಯಿಡು ಪಂಡದು ಮುಳ್ಳು ಬಾಯಿಡು ಪಂಡದ ಪುಂಜೇರ ಮಕ್ಕಳು ಪುರ ಉಳ್ಳೇದು ಪಂಡದು ಯಾನು ಉಳ್ಳೆ ನಿಕ್ಕಳು ಮಲ್ಪೆ ಹೆಂಗೆ ನಿಂಚ ಮಲ್ಪ ಅಂತ ಪಂಡದು ಆ ಮೂಲಕ ಅವೇನು ದೇವರಿಗೆ ಒಪ್ಪಿಸಾದು ದೇವರನ್ನ ಅನುಗ್ರಹಕ್ಕೆ ತಂದು ಕಡೇಕ್ ಮಾತೆರ್ಲ ಮಂತ್ರಾಕ್ಷದ ಆಪಣು ತಂತ್ರಿದಾರು ಕಡೆಗೆ ಬ್ರಹ್ಮಕಲಶ ಆಗಬೇಕು ಮಂತ್ರಾಕ್ಷದ ಮಲ್ಪೇರು ಮಂತ್ರಾಕ್ಷದ ಒಂದು ಮಂಗಲ ಮಂತ್ರಾಕ್ಷದ ಗೆತೊಂಡ ಆ ಒಂದಿನ ಸೊತ್ತೊಂದು ದಾಲಜಿ ಅಂಚ ಈ ಇನೋಳಿ ಸೋಮನಾಥೇಶ್ವರ ದೇವರು ಮಲ್ಪೇರುವಮ್ಮನಿಗೆ ಏರ್ಲ ಸಂಶಯ ವ್ಯಕ್ತಪಡಿಸುವ ಅವನ ಅಗತ್ಯ ಇದ್ದಿ ಅಂಚಿನ ಬ್ರಹ್ಮಕಲಶ ಮೂಲ ನಡತದು ಈ ಕ್ಷೇತ್ರನೇ ವಿಚಿತ್ರ ದಯಪಂಡ ಓಲ್ ತುಂಡಲ ನಂಗೆ ಒಂಜಿ ಪ್ರಕೃತಿ ರಮಣೀಯ ಪ್ರಕೃತಿಯಲ್ಲ ಪುರುಷಲ್ಲ ಸೇರಿಸೋ ಬ್ರಹ್ಮಕಲಶ ಒಂದು ಕ್ರಮ ಆ ಪ್ರಕೃತಿ ನಂಗೆ ಹೃದಯದ ನಗಲ ತಿಕ್ಕೊಂಡು ಐದು ಪುರುಷಗಳೇ ಒಲೆ ಕುಲ್ದಿ ನಾ ಸೋಮನಾಥಿ ಅಂಚಪ್ಪನ ಆ ವ್ಯವಸ್ಥೆಯನ್ನು ಎಲ್ಲೇ ಮತ್ತು ಒಂದು ಗರ್ಭಗುಡದಲ್ಲಿ ಪ್ರಕೃತಿನ ಪುರುಷನ ಸೇರಿಸೋ ಅಷ್ಟಬಂಧನ ಬಾರ್ದು ಬ್ರಹ್ಮಕಲಶಾಪಿನ ಕೆಲಸ ಪೊರ್ಲುಡು ಆವಡು ನಿಖಳಿಗೆ ಮಾತೆರೆಗಲ ಎಂಕಲ ಐದು ಭಾಗವಹಿಸೋಪನ ಒಂದು ಯೋಗನ ನಂಗೆ ಭಾಗವಹಿಸಾವ ಬಣ್ಣ ನಮ್ಮ ಜವಾಯನೆ ಕೊರಡು ಅದರ ಯೋಗನೇ ಒದಗಿಸಾದ ಕೊರಡು ಆ ಮೂಲಕ ಅದು ನಮ್ಮ ಈ ಜನ್ಮ ಪಾವನಾವಡು ದುಂಬು ಪೋರ್ಚುಗೀಸರು ಬತ್ತಲಕ್ಕನ ಇತ್ತಲ್ಲ ನಂಗೆ ಕೊಂಚ ಉಪ್ಪರ ಯಾವ ಏರೆ ಗೊತ್ತುಂಟು ಅಂಚಿನ ವಾ ಉಪದ್ರಲ್ಲ ಬರಂದೆ ಆ ಚಂದ್ರಾರ್ಕತ್ ಯಾವ ಸೂರ್ಯಸ್ಥ ಚಂದ್ರಸ್ಯ ಯಾವತ್ತಿಷ್ಠತಿ ಮೇದಿನಿ ಅಂತಂದಿದ್ದಾರೆ ಕಡೆಗೆ ಬಂಡ್ರೆ ಉಂಟು ಅಂಚೆ ಏಪ ಚಂದ್ರಲ್ಲೇನ ಏಪ ಮುಟ ಸೂರ್ಯವಲ್ಲೇನ ಏಪ ಮುಟ ಈ ಭೂಮಿ ಉಂಡ ಆತ ಸಮಯ ಇನ್ನುಳಿದ ಸೋಮನಾಥೇಶ್ವರಿ ಜಗತ್ ಪ್ರಸಿದ್ಧ ಅವಡನ್ನು ದೇವರ ಪ್ರಾರ್ಥನೆ ಮಾಡ್ತದೆ ಎನ್ನ ಪಾತ್ರ ನಮಗೆ ಜಗದಂಬ ಅರ್ಪಣ ಶ್ರದ್ಧಾ ಭಕ್ತಿಡು ದೇವರನ್ನ ಸೇವೆಯನ್ನು ಮಲ್ಪನ ಮುಖಾಂತರ ಇನ್ನೊಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಬ್ರಹ್ಮಕಲಶನು ನಾವು ಮಾತ ಸದ್ಭಕ್ತಿಡು ಮಲ್ಪುಗಾಂದ ಬಾರಿ ಪೊರ್ಲದ ನಂಗೆ ಆಶೀರ್ವಚನ ಮಲ್ಪನಂಚಿನ ಪರಮ ಪೂಜ್ಯರನ್ನ ಹರಿನಾರಾಯಣ ಅಷ್ಟನ ಮೇರೆಗೆ ಮಾತ ಭಗವನ್ ಭಕ್ತನ ಪರವತ್ತು ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಆತ್ಮೀಯ ಭಗವನ್ ಭಕ್ತರೇ, ಈ ಕ್ಷೇತ್ರ ಈತ್ ಬೆಲಗೌಡನಾಂಡ ನಮ್ಮ ತಂತ್ರಿವರಿಯರ್ನ ಪಾಲು ಮಲ್ಲೊಂಡು ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತಿರ್ಲಿ ಆ ನೀಡ್ದು ಇನಿಮುಟ್ಟ ಕರಿನ 1997 ಇನಿಮುಟ್ಟ ಈ ದೇವಸ್ಥಾನಗೂ ಅವ್ರ ಕೈ ಬಿಡ್ತು ಜೇರು ನಮ್ಮ ಎಂಚಿನ ಒಂಜಿ ಆಡಬಹುದು ಭಿನ್ನ ಐತನಲ್ಲ ಅವು ಅಂಚ ತಿಂಚ ಮಲ್ಪಲಿ ಯಾನ್ ನಿಕ್ಲ ಒಟ್ಟು ಗುಲ್ಲೆ ಅಂದು ನಂಗೆ ಪೂರ್ಣ ಪ್ರಮಾಣದ ಒಂಜಿ ಸಹಕರಣ ಕೊಡ್ತೇರಿ. ವಿಶೇಷವಾದ ನಿಮ್ಮ ಮಸ್ತಾರೆ ಕಾರ್ಯಕ್ರಮ ಇತ್ತು ಆನಲ ಈ ದೇವಸ್ಥಾನದ ಮಿತ್ತು ದೇವರನ ಮಿತ್ತಿನ ಭಕ್ತಿಲ ಅಂಚೆ ನಮ್ಮ ಮಿತ್ತಿನ ಪ್ರೀತಿರು ಸಮಯಕ್ಕೂ ಸರಿಯಾದ ಬತ್ತು ನಮ್ಮೊಟ್ಟುಗಳೇರು ಬ್ರಹ್ಮಕಲಶದ ದಿನ ನಿಗದಿ ಮಲ್ತು ಕೊಡ್ತೇರಿ. ನಿಕ್ಲ ಒಟ್ಟಿಗೆ ಯಾನುಲ್ಲ ಎಂಚಿನ ಕಷ್ಟ ಕಾರ್ಪಣಿತ ದೇವರು ನಡಪುರೇರು ಶ್ರದ್ಧಾ ಭಕ್ತಿರು ಆ ಸೇವೆ ನಮ್ಮ ಒಟ್ಟಾದ ಮಲ್ಪುಗಾದ ಮಾರ್ಗದರ್ಶನ ಮಲ್ತನ ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತಿಲೆಗೆ ಮಾತ ಭಗವಾನ್ ಭಕ್ತರ ಪರವಾದ ಆತ್ಮೀಯವಾದ ಸ್ವಾಗತ ಕೋರುದು ಅವ್ರನ್ನ ಆಶೀರ್ವಾದನು ನಟ್ಟೊಂದಿಲ್ಲ. ಆತ್ಮೀಯರೇ,
ನಮ್ಮ ಅಣ್ಣೆರ್ಲ ಒಂಜಿ ಕಾರ್ಯಕ್ರಮ ತುರ್ತು ಕಮಿಟೋಳು ಪೋಪುನಟ್ಟೆ ದುಂಬು ಎಂಗ್ಲ ರಡ್ಡು ಪೋಸ್ಟ್ ಒಂಜಿ ಘೋಷಣೆ ಮಲ್ಪ ಇರದ ಬೊಕ್ಕ ಇರು ಪೋಡ್ದು ವಿನಂತಿ ಮಲ್ತಂದು ಆತ್ಮೀಯರೇ ನಮ್ಮ ಸಮಿತಿ ಒಂಜಿ ನಿರ್ಣಯ ಮಲ್ತಂದು ದಾನಿಂದ ಬಂಡ ಮಾತ ಭಕ್ತರನ್ನೆಲ್ಲ ಒಂಜಿ ಆಶಯ ದಕ್ಷಿಣ ಕನ್ನಡ ನಮ್ಮ ಬ್ರಹ್ಮ ಮಲ್ಪೊಂಡ ವಿಶೇಷವಾದ ಒಂಜಿ ರಡ್ಡು ಪೋಸ್ಟ್ ಅಗತ್ಯ ಬಾಕಿದ ಮಾತ ನಮ್ಮ ಇದು ಸೇರೋಣ ಒಂಜಿ ಬ್ರಹ್ಮಕಲ ಸಮಿತಿದ ಅಧ್ಯಕ್ಷರು ಅಂಚೆ ಒಂಜಿ ಕಾರ್ಯಾಧ್ಯಕ್ಷರು ಈ ರಡ್ಡು ಪೋಸ್ಟು ಗಟ್ಟಿದ ಒಂಜಿ ಶ್ರದ್ಧಾ ಭಕ್ತಿದ ಅಕ್ಲ ಆಯಿರ ಅಂಡ ನಂಗೆ ದುಮ್ಮುಗು ಅಕ್ಲ ಪಿರವಳು ನಾವು ಮಾತು ಒಟ್ಟಾದ ದೇವರನ್ನ ಸೇವೆ ಮಲ್ಪರೆ ಸಾಧ್ಯ ಐನೇ ನಂಗೆ ಗೊತ್ತಿಪ್ಪು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಲವೆಲ್ಲ ಬ್ರಹ್ಮಕಲಶ ಆತನು ಐಟು ಬಂಡ ಕಟೀಲ್ದ ಬ್ರಹ್ಮಕಲಶ ಆದಿಪ್ಪು ಪೊಲಾಲಿದ ಬ್ರಹ್ಮಕಲಶ ಬಂಡ ಭಾರಿ ವಿಶೇಷವೈನ ಬ್ರಹ್ಮಕಲಶ ಅಪ್ಪೆನ ದಯ ಕಟೀಲ್ದ ಅಪ್ಪೆನ ಬ್ರಹ್ಮಕಲಶೋತ್ಸವದ ನೇತೃತ್ವವನ್ನು ವಹಿಸನ್ನಾದ್ರೆ ನಮ್ಮ ಗಿರಿಧರ ಶೆಟ್ರು ಸಾಗರ ಕನ್ಸೆಷನ್ ಪನ್ಪುಣ ಒಂಜಿ ಉದ್ಯಮವನ್ನು ಕಟ್ಟಿದೆ ನಮ್ಮ ಕೈತಲ್ದ ಮರಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದಿದ್ದು ಅವೇತೋ ದೇವಸ್ಥಾನದ ಪುನರ್ ನಿರ್ಮಾಣ ಸಮಿತಿದ ಒಂಜಿ ಜವಾಬ್ದಾರಿಯನ್ನು ವಹಿಸೊన్నారు ಐತೆ ಒಟ್ಟಿಗೆ ಒಂಜಿ ಸರಳ ಸಜ್ಜಿಕೆನದ ಬಾರಿ ಪಾತ್ರನಾರು ಕಮ್ಮಿ ಕೆಲಸ ಬಾರಿ ಫಾಸ್ಟ್ ಐತೆ ಒಟ್ಟಿಗೆ ಬಾರಿ ಸೌಮ್ಯ ಸ್ವಭಾವ ಅರೆಗೆ ಎಂಚಿನ ವಿಷಯ ಪಂಡಲ ఆయన ತುಲನೆ ಮಲ್ತದ ಉತ್ತರ ಕೊಡ್ತಾರೆ ಏರಡಲ ಒಂಜಿ ದಡ್ಡಿದ ಪಾತ್ರನಾರತ್ ನಿನ್ ಮಾತ ದೇವರ ಒಂಜಿ ಎಂಕಲ ಒಂಜಿ ಎರಡ ಪ್ರಾರ್ಥನೆ ಮಲ್ತ ಪೋದು ಚಂದ್ರಸ್ ಪುಂಜೇರಿ ಎರಡ ಪೋದು ಪಂಡೇರು ನಮ್ಮಲ್ಪಲ ಒಂಜಿ ಬ್ರಹ್ಮಕಲ ಸಹಾಯರಂಡು ನೆತ್ತ ಜವಾಬ್ದಾರಿ ವಹಿಸೊಂದು ಎಂಕಲ ಮಾತ ಇನ್ನು ಒಟ್ಟುಗುಲ್ಲ ನಮ್ಮ ಒಟ್ಟಾದ ಒಂಜಿ ಸೇವೆ ಮಲ್ಪಂದು ಆರ ಭಿನ್ನ ಇಪ್ಪನಾಗ ಸಂಪೂರ್ಣವಾದ ಒತ್ತದು ಬ್ರಹ್ಮಕಲಶ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀಯುತ ಗಿರಿಧರ ಶೆಟ್ಟಿ ಬೇರು ಆಯ್ಕೆ ಆಧಾರ ನಮ್ಗೆ ಮಾತ ಒಟ್ಟಾದ ಅರೇನ ಆಯ್ಕೆ ಮಲ್ತಂದುಲ್ಲ ನಿಕ್ಕ ಮಾತಿನ ದೇವರನ್ನ ಅನುಗ್ರಹ ಚಿತ್ತೈಸಿದೆ ನಮ್ಮ ನೀರೇಶ್ವರ ಪದ್ಮನಾಭ ತಂತಿರ್ಲಿನ ಉಪಸ್ಥಿತಿ ಆರ್ನ ಒಂಜಿ ಉಪಸ್ಥಿತಿ ಈ ಪಾತ್ರ ಒಂಜಿ ಘೋಷಣೆ ಮಲ್ತಂದಿಲ್ಲ ನಿನ್ನಾರು ಒತ್ತು ನೋಡು ಐಕೆ ಮಾತಿರಲ್ಲ ಅರೆಗೆ ಅಭಿನಂದನೆ ಸಲ್ಲಿಸದು ಅವರ ನೇತೃತ್ವಡು ಫೆಬ್ರವರಿ 28 ತಾರೀಕು ಹಿಡಿದು ಮಾರ್ಚ್ 9 ತಾರೀಕು ಮಟ್ಟ ಮಲ್ಪನ ಬ್ರಹ್ಮಕಲಶೋತ್ಸವ ಅಧ್ಯಕ್ಷರಾದ ನಮ್ಮ ಗಿರಿಧರನ್ನೇ ಆಯ್ಕೆ ಅಭಿನಂದನೆ ಸಲ್ಲಿಸೋದಿಲ್ಲ ಆದ್ಮೇಲೆ ಕೊಡೊಂಜಿ ಕಾರ್ಯಾಧ್ಯಕ್ಷರು ದಯಪಂಡ ಒಂಜಿ ಕೆಲಸ ಕಾರ್ಯ ಮಲ್ಪೊಂಡ ಐಗೊಂಜಿ ಕಾರ್ಯಾಧ್ಯಕ್ಷರು ಭಾರಿ ಅಗತ್ಯತೆ ಭಾರಿ ಜವಾಬ್ದಾರಿದ ದುಮ್ಮ ನಮ್ಮ ನೆತ್ತ ಬ್ರಹ್ಮಕಲ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಐವಿರಾಯರಿತ್ತೀರಿ ಆರ್ನ ಹಿರಿಯರ ನೇತೃತ್ವ ಬಾರಿ ಪೊರ್ಲುಡು ಆನಿದ ಕಾಲಡು ಆತನು ನಮ್ಮ ಹಿರಿಯರು ಈ ದೇವಸ್ಥಾನದ ಒಂಜಿ ಯೋಗ ಭಾಗ್ಯ ದಾನದ ಬಂಡ ಇನ್ನೊಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಎಕಡೆ ಪಂಡೆ ನೆಕ್ ಪ್ರಾರಂಭ ಟಮೆಡು ಐಕ್ ಒಂಜಿ ಮುಂದಾಳತ್ವ ವಹಿಸన్నారు ಕೊಪ್ಪರಿಗೆ ರಾಮಣ್ಣ ಶೆಟ್ರು ನೇತೃತ್ವಡು ಆನಿದ ಕಾಲಡು ಪ್ರಾರಂಭ ಆನದಲ್ಲ 5 ಆರ್ನ 60 ಆರ್ನ ಮಗೆ ಮಂಜಯ್ಯ ಶೆಟ್ರಾದಿಪ್ಪು ಅಂಚನೆ ನಮ್ಮ ಮಾಬಲ್ ರೈಕಲಾದಿಪ್ಪು ನೇತೃತ್ವ ವಹಿಸಿದ ಕೆಲಸ ಕಾರ್ಯ ಮಲ್ದೇರಿ 5 ನಮ್ಮ ಮಿಥುನ್ ರೈಕಲ್ಲ ನೆಕ್ ಆನಿದ ದಿನಟ್ಟು ಮಲ್ಲ ಸಹಕಾರ ಮಲ್ದೇರಿ ಈ ದೇವಸ್ಥಾನಗೂ ಮರಕಣಪನ ಪುರ್ತಗೂ ಮಲ್ಲ ಸಹಕಾರ ಮಲ್ದೇರಿ 5 ಡಾಕ್ಟರ್ ಮಯೂರ್ ರೈಕಲ್ ಆರೊಂಜಿ ಒಂಜಿ ಜನಕ್ಕಳಿಗೆ ಆರೋಗ್ಯವನ್ನು ಕೊರ್ಪಂಚಿನ ಸೇವೆನ ಸಮಾಜೋಡು ಮಲ್ತಂದುಲ್ಲೇರಿ ಸಮಾಜಮುಖಿ ಕೆಲಸ ಕಾರ್ಯ ಐತೆ ಒಟ್ಟಿಗೆ ಒಂಜಿ ಪ್ರಗತಿಪರ ಕೃಷಿ ಕೆಲ ಈ ಭಾಗಡು ಮಲ್ಲ ಭೂಮಿ ಇತ್ತಿನಲ್ಲ ಕೃಷಿ ಬುಕ್ಕ ಪೆತ್ತರ ಮಿತ್ತು ಬಾರಿ ಪ್ರೀತಿ ಇತ್ತದು ಬಾರಿ ಘೋಷ ಒಂಜಿ ಸೇವೆಯನ್ನು ಮಲ್ತಂದುಲ್ಲೇರಿ ಈ ದೇವಸ್ಥಾನದ ಪರಮ ಭಕ್ತರು ಪ್ರತಿ ಒಂಜಿ ದೇವಸ್ಥಾನದ ಕಾರ್ಯಕೈಗೊಳ್ಳಾರ ಏತ್ ಬಿಸಿ ಇತ್ತಿರಲ್ಲ ಹೊರಗಡೆ ಬರ್ತದೆ ಐಟ್ ಪಾಲ್ಪಡಿದ ಸಹಕಾರ ಕೊರೊಂದಿಲ್ಲ ದೈದೀದಿ ಎಂಕಲ ಭಕ್ತರನ್ನ ಒಂಜಿ ಭಿನ್ನ ನೆತ್ತ ಕಾರ್ಯಾಧ್ಯಕ್ಷರಾದ ಮಯೂರ್ ರೈ ಬೇರೆ ಆಯ್ಕೆ ಮಾಡ್ತಂದಿಲ್ಲ ದೈದಾರು ತೊಂದು ಸಹಕಾರ ಮಲ್ಪೊಂದು ವಿನಂತಿ ಮಾಡ್ತಂದಿಲ್ಲ ನನ್ನ ಮಾತ ನಮ್ಮ ಸಮಿತಿದ ಭಕ್ತರು ಜವಾಬ್ದಾರಿ ಮಸ್ತ್ ಜವಾಬ್ದಾರಿ ಇಲ್ಲ ಮಾತಿರಲ್ಲ ಪಟ್ಟದು ಒರಿಯೊರಿಯನ್ನು ಮಾತಿರಲ್ಲ ಪಾಡ್ದು ಒರಿಯಲ್ಲ ನಾವು ಒಂಜಿ ಸುಮಾರು ಸಮಿತಿ ರಿಪ್ಪು ನಂಚಿನ ಟ್ರಸ್ಟಿ ಲಕ್ಕಾದಿಪ್ಪು 10 ಜನ ಟ್ರಸ್ಟಿನಕಲೆ ಅಂಚನೆ 150 ಜನ ಕಾರ್ಯಕಾರಿ ಸಮಿತಿರುಲ್ಲ 5 ಭಜನಾ ಸಮಿತಿ ಮಸ್ತ್ ಜನ ಉಲ್ಲ 5 ಮಹಿಳಾ ಸಮಿತಿ ಉಂಡು ವಿಶೇಷವಾಯಿನ ಮಸ್ತ್ ಸಮಿತಿದ ಮಾತ ಜವಾಬ್ದಾರಿ ಇತ್ತಿನ ಊರ್ದ ಗಣ್ಯಮಾನ್ಯರ ಮಾತ ಉಲ್ಲ ಇನ್ನು ಪೂರ ಪುದರ್ ಬಣ್ಣದ ಉಂಡ ಬಯ್ಯ ಮುಟ್ಟ ಅಂದು ಬುಗ್ಗಿ ಅಂದು ಅಂಚದು ನಮ್ಮ ಮಾತಿರಲ್ಲ ಒಟ್ಟಾದ ದೇವರನ್ನ ಸೇವೆನೆ ಮಲ್ಪುಗ ನಂಗೆ ಮಾತ ಆ ಸೋಮನಾಥೇಶ್ವರ ದೇವರು ಶ್ರದ್ಧಾ ಭಕ್ತಿ ವಿಜೃಂಭಣೆದ ಬ್ರಹ್ಮಕಲಶೋತ್ಸವ ಮಲ್ಪನಂಚಿನ ಭಾಗ್ಯ ನಂಗೆ ದೇವರು ಒದಗಾದ ಕೊರಡ ಬಂದದೆ ಅಧ್ಯಕ್ಷರ ಬೊಕ್ಕ ಕಾರ್ಯಾಧ್ಯಕ್ಷರ ಆಯ್ಕೆ ಆತನ ರಡಿಜನಗಳ ಅಭಿನಂದನೆ ಸಲ್ಲಿಸೊಂದು ನನ್ನ ದುಮ್ಮುಗು ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ಅಮ್ಮೆಂಬಲ ಸೇವಾ ಸಹಕಾರ ಅಧ್ಯಕ್ಷರಾದ ಅಂಚನೆ ಶಾರದಾ ಗಣಪತಿ ವಿದ್ಯಾಸಂಸ್ಥೆಯನ್ನು ಕಟ್ಟದೆ ನಂಗೆ ಮಾತ ಮಾರ್ಗದರ್ಶಕರ ಹಿರಿಯರು ಶ್ರೀಯುತ TG ರಾಜಾರಾಮ ಭಟ್ರು 2 ಶುಭಾಶಯ ಪಾತ್ರ ವಿನಂತಿ. ಸೋಮನಾಥೇಶ್ವರ ದೇವರ ಪಾದ ಪದ್ಮಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಮಾಡಿಕೊಂಡು ವೇದಿಕೆಯಲ್ಲಿರುವ ಎಲ್ಲ ಅತಿಥಿಗಳನ್ನು ಗೌರವಿಸಿಕೊಂಡು ನಮ್ಮ ಮಾಗಣೆ ತಂತ್ರಿಗಳಾದ ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಗಳಿಗೆ ವಿಶೇಷವಾಗಿ ನಮನಗಳನ್ನು ಸಲ್ಲಿಕೆ ಮಾಡಿಕೊಂಡು ಸಭೆಯಲ್ಲಿ ಆಸೀನರಾಗುವ ಎಲ್ಲ ನನ್ನ ಆತ್ಮೀಯ ಭಗವದ್ಭಕ್ತ ಬಂಧುಗಳೇ,
ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಅಂತ ಬಹುಶಃ ದಾಸರು ಹಾಡಿದ್ದು ಈ ದಿವಸದ ಸಭೆಗೆ ಅದು ಅನ್ವಯಿಸ್ತದೆ ಅಂತ ನಾನು ಭಾವಿಸಿಕೊಂಡಿದ್ದೇನೆ. ಇದು ಚಂದ್ರಹಾಸ ಪೂಂಜರ ಭಾಗ್ಯ. ಚಂದ್ರಹಾಸ ಪೂಂಜರ ಒಂದು ಕರೆಗೆ ಹೋಗೊಟ್ಟು ಓಡಿ ಬಂದ ಸಾವಿರ ಗಟ್ಟಲೆ ಹಿಂದೂ ಬಾಂಧವರು ಒಂದು ಈ ಇನುಳಿಯ ದೇವರ ಸನ್ನಿಧಿಯಲ್ಲಿ ಸೇರಿದ್ದು ಇದು ಭಾಗ್ಯ. ಒಂದು ಊರಿನಲ್ಲಿ ಒಬ್ಬಾತ ಬಲಿಮೇವ ಬಂದು ಕೂತ್ಕೊಂಡ. ಸಹಜವಾಗಿ ನಮಗೊಂದು ಹುಚ್ಚು ಚಟ ಬಲಿಮೇವ ಹೋಗುದು. ಎಲ್ಲರೂ ಹೋಗ್ತಾರೆ, ಬಾಯಿಟ್ ಬಂದ್ ರವಿ ಅಂಡಿ ಯಾನ ಪೂಜೆ ಮಾತೆಲ್ಲ ಪೋಪೇತಿ ಬಲಿಮೇವ ಹಾಕ್ಲಾಗಾಯ್ತಾರೆ. ಜನ ಬರ್ಲಿಕ್ಕೆ ಆರಂಭ ಆಯಿತು, ತುಂಬ ಜನ ಬರ್ಲಿಕ್ಕೆ ಆರಂಭ ಆಯಿತು. ಊರಿನ ಜನರ ಶಾಂತಿ ಕೆಟ್ಟೋಯ್ತು. ಊರಿನಲ್ಲಿ ಹೆಂಗಸರಿಗೆ ಹುಡುಗಿಯರು ನಡೀಲಿಕ್ಕೆ ಕಷ್ಟ ಆಯ್ತು. ಊರವರೆಲ್ಲ ಬಂದು ಇವರಿಗೆ ಪ್ರಾರ್ಥನೆ ಮಾಡ್ತಾರೆ, ಸ್ವಾಮಿ ಈರಡ್ದ ಎಂಗ್ಲಿಗೆ ಬಾರಿ ತೊಂದರೆ ಅಂಡ್ ಇರಿಗೆ ಬೇತಿ ಇಲ್ಲೊಂಜಿ ಕಟ್ದು ಕೊರಪ ಊರ್ದು ಬಿದಾಯಿ ಹೂವ ಗುಡ್ಡೆ ಉಂಡು, ಗುಡ್ಡೆದ ಮಿತ್ತು ಸೊರಂಗ ಉಂಡು, ಅವಳು ತೋಗದ ಇಲ್ಲಿ ಮಲ್ತು ಕೊರಪ ಅವಳು ಕುಲ್ಲೋಡು. ಆಗ ಹೇಳ್ತಾರೆ ಅವರು, ಇಲ್ಲು ಪುರಿ ಆನ ಕಟ್ಟೊಂಡು ಬೇನೆ ಅಂಡ ಹೆಂಗೊಂಜಿ ಚಟ ಉಂಡು ಕಾಂಡ 5 ಗಂಟೆಗೆ ಚಾಯ ಪರೋಡೆ ಐಕ್ಯ ವ್ಯವಸ್ಥೆ ಮಲ್ತು ಕೊರಪಾರ ಬಕಾಸುರಿ ಪಂಟಿಗೆ ಬಂಡು ತುಂಬಿದ ಅನ್ನ ದಿನವಾಲ ಹೆಂಗೆ ಕಡ್ಬಿಡೋಡು ಆರ್ಕೆನೆ ಚಾಗು ಪೀರ್ ಕೊಣತು ಕೊರಲಿಯ ಏರ್ಲು ತಯಾರಾಯ್ತು. ಅದ ಒಟ್ಟು ಪೊಣ್ಣು ಲಕ್ಕದ ಅಂತಲ್ಲ ಯಾನ್ ಕೊರಪೆ ಕಾಂಡೆ ಬುದ್ದು ಪೀರ್ ಯಾನ್ ಕೊರಪೆ ಗೀತ ಅನುಪುದರಲ್ಲ ದಿನವಲ್ಲ ಈ ಗೀತ ಕೊಣದು ಪೇರು ಕೊಣದು ಕೊರಂತಲ್ಲ ಒಂದಿನ ಭಾರಿ ಮಲ ಬರ್ಸ ಇನ್ನಿತ್ತ ಬರ್ಸದ ಲೆಕ್ಕ ಭಾರಿ ಮಲ ಬರ್ಸ ಬರ್ಸೋಡು ತೋಡು ದಿಂಜಿಂದು ಸುದ್ದೆ ದಿಂಜಿಂದು ಪಾತಿದೆ ಬೈಜೆ ಸುದ ಕಡಪೆ ರಾಪಜಿ ಈ ಪೊಣ್ಣು ಪೇರದ ಪಾಜಿ ಅಂಪತ್ತೊಂದು ಅಂಚೊರ ಬೊಪ್ಪಲ್ಲ. ಮಧ್ಯಾಹ್ನ ಗಾನಗ ಸುದ್ದೆತ್ತ ಪ್ರವಾಹ ಕಮ್ಮಿ ಆಂಡು ಪೊಣ್ಣು ಸುದ್ದ ಅಂಟದ ಬರ್ತದೆ ಪೀರ್ನ 12 ಗಂಟೆಗೆ ನಿಮ್ಮೆನ ಎದುರು ಬಲಿಮೆದನ ಎದುರು ದಿಯ ಬ್ಯಾಗ ಪೇರು ಬರ್ಪ ಚಟೊಟ್ಟು ತಡೆಪಿಜಿ ನಂಗೆ ಗೊತ್ತು ಚಟ ಇತ್ತನ ಆ ಪುರ್ತುಗ ಅವ್ವ ತಿಕ್ಕಿಜಿನ ಏತುಗ ಹೋಪ ಬರ್ಕೊಂಡು ನಂಗೆ ಗೊತ್ತು ಮಾತಾಡೋದು. ಯಾನ ಬುಡುಪಾದ ಮೂಲು ಪಂಡ್ರೆ ಆಪಿಜಿ ಯುವಕ ಮಂಡಲ ಸಭೆ ಟಣ್ಣೆ ಯಾನು ಪಂಡ್ತುವೆ ಬರೀ ಮೇಲೆ ಏನು ಹುಡುಗಿ ಇಷ್ಟು ಲೇಟ್ ಇವತ್ತು ನಿಕ್ಕೇಂಡಿ ಹಾಲು ಪಂಡಲ್ ಬರ್ಸ ತೋಡು ಬೊಳ್ಳ ಸುದೆ ಪಾತಿದೆ ಪೂರ ಕತೆ ಪಂಡಲ್. ಮಳೆ ಬಂದ್ರೆ ಹೊಳೆ ಅಂಬಿಕೆ ನೀನು ಕಾಯ್ಬೇಕಾ? ಹಾಲಿನ ಪಾತ್ರ ತಲೆ ಮೇಲೆ ಇಡು, ಶ್ರದ್ಧಾ ಭಕ್ತಿಯಿಂದ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ರಾಮತಾರಕ ಮಂತ್ರವನ್ನು ಹೇಳು. ಜೀವನದ ಎಲ್ಲ ಕಷ್ಟಗಳನ್ನು ಪಾರು ಮಾಡುವಂತ ಶ್ರೀರಾಮ ಹೊಳೆಯನ್ನು ದಾಟಿಸಲಿಲ್ವಾ ಅಂತ ಕೇಳಿರಿಗೆ ಆಯ್ತು ಸ್ವಾಮಿ ಪಂದು ಬಲಪಾಯಲ್ಲ ಮನದಲ್ಲಿ ಅಂಚನೆ ಬರ್ಸ ಈ ಪೊಣ್ಣು ಬಾಲೆ 5 ಮುಖಾಲ ಕೊಣಸು ಪೇರ್ನ ಬಲಿ ಮನೆ ದುಡ್ದಿತ್ತು. ಏನು ಹುಡುಗಿ ಇವತ್ತು ಹೊಳೆ ದಾಡ್ಸಿಗೆ ಅಂಬಿಗೆ ಬಂದಿದ್ನಾ ಅಂದಕ್ಕೇನ್ರಿ ಪೊಣ್ಣು ಪಂಡಲ್ಗೆ ಇಲ್ಲ ಸ್ವಾಮಿ ನೀವು ನಿನ್ನೆ ಹೇಳಿದ್ರಲ್ಲ ಹಾಲಿನ ಪಾತ್ರವನ್ನು ತಲೆ ಮೇಲೆ ಇಟ್ಟೆ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ರಾಮತಾರಕ ಬಂದು ಹೇಳಿದೆ ಹೊಳೆಯನ್ನು ದಾಟಿದ್ದೆ. ರಾಮತಾರಕ ಮಂತ್ರ ಹೊಳೆ ದಾಡಿಸಿಕೆ ಆಗ್ತದೆ ಕೋಡೆ ಬಂಟಿಂಬಿ ನಾನು ನಿನ್ನ ಪರೀಕ್ಷೆ ಮಾಡಬೇಕು ಬಾ ಹೊಳೆ ಬದಿಗೆ ಬಾ ಅಂದ್ರೆ ಇಲ್ಲಿ ಹೋಗಿ ನೋಡ ತೋರಿಸು ಪೊಣ್ಣು ಪೇರ್ದ ಬಾಜನ್ ತರೆ ಮೇಲೆ ದೀತಾಲು ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ರಾಮತಾರಕ ಮಂತ್ರ ಬಂಟಾಲು ಸುದೆ ಕಡತ ಇಂಬೆಕೇಂಡೆ ಚಾಲ ಬರೋಲಿಯಾನು ಪಾತಗಳು ಸುದೆ ತಯಾರುಲ್ಲ ಹಾಲು ಬಲೆ ಸ್ವಾಮಿನಲ್ಲಿ ಎತ್ತಾಲು ಬೇರೆ ಕುಂಟು ಅಂತೆ ಮಿತ್ತಿದಿರ್ತದೆ ಸುದಕ್ಕಿ ಜತ್ಕೆ ಮೊರಪ್ಪು ಮುಟ್ಟ ಬೊಳ್ಳ ಬತ್ತನು ಬೇರೆ ಪೋಡಿಗೆ ವಾಪಸ್ ಬರ್ತೇರು ಪೊಣ್ಣು ವಾಪಸ್ ಬತ್ತಲು ಬತ್ತ ನನಗೆ ಕೇಂದ್ರ ಮೇರೆ
ಒಂಜಿ ದಿನದ ರಾಮನ ತಾರಕ ಮಂತ್ರ ಆತಿ ಐನ ಸಿದ್ಧಿ ಮಲ್ತೊಂಡನ ಗೊತ್ತು ಸ್ವಾಮಿ ಈರು ಪಂಟಾರು ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಮಂತ್ರುಡು ದಾಂಟೆ ರಾಪುಂಡು ಪಂಟಾರು ಯಾನ ದಾಂಟದೆ ಆ ಪೊಣ್ಣಗ ಆ ಮಂತ್ರ ಮಿತ್ತಿನ ವಿಶ್ವಾಸ ಯಾನ ಈ ಸುದೆ ಕಡಪುವೆ ಎನ್ನ ಮಾತ ಕಸೊಲ್ಲ ಪ್ರಭು ಶ್ರೀರಾಮಚಂದ್ರೇ ಪರಿಹರಿತು ಕುರುಪಿ ಪಂಡ ವಿಶ್ವಾಸಡು ಈ ಪೊಣ್ಣು ಸುದೆ ಕಡತ್ತಲ್ಲ ಯಾನ ನೀ ಕತ್ತಿನ ರಾಯ ಪಂಡ್ಯ ಪಂಡ ನಿಂಗಳ ಪುರ್ತು ಹಾಲ್ ಮಲ್ಪೆರತ್ತು ಯಾನ ತರ್ತ ಮಿತ್ತು ಪೇರಿದಿದು ಸುದ ಅಂಟನ ಗೀತಾನ ಯಾನ್ ಚಂದ್ರಾಸ ಪುಂಜರಿಗೆ ಯಾನ ತುಳಾಯ ಮಲ್ತು ಸೋಮನಾಥ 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 ಪಂಡದು ಸೋಮನಾಥ ದೇವರನ್ನೇ ಅನನ್ಯ ಭಕ್ತಿಡು ಪ್ರಾರ್ಥನೆ ಮಲ್ತದೆ ದೇವಸ್ಥಾನ ಬಳಿತ ಮಾತ ಬೇಲೆಲ್ಲ ತನ್ನ ಇಚ್ಛಾಶಕ್ತಿ ಸಾಧಿಸಾಯನ ಚಂದ್ರಾಸ ಪುಂಜರಿಗೆ ಇಡೀ ಹಿಂದೂ ಸಮಾಜ ಪರವಾದ ಯಾನ ಶಿರಸಾಷ್ಟಾಂಗ ಪ್ರಣಾಮ ಮಲ್ತು ಚಂದ್ರಪೋಸ್ ಹಾಸ ಪುಂಜರ ಕೈಪಾಡಿನ ವಾಬೆಲ್ಲ ಇನಿ ಮುಟ್ಟ ಹಾಲಾತಿ ಐವಿ ರಾಯರು ಎನ್ನೆಲ್ಲ ನೆಕ್ಕ ನೂಕುದು ಬಾಟ ತೂತೇರು ಪುಂಜರ ಇರಡೇನ ಪಂಟೆ ಯಾನ ಪೋಡಿತ್ತು ಪಾರ್ದೆ ಯಾನ ಪೋಡಿತ್ತು ಪಾರ್ದೆ ಅಂಡ ಚಂದ್ರಾಸ ಪುಂಜರ ಐನು ಮಲ್ತ್ಯರತ್ತ ಪಂಡ ಸಂಗತಿ ನಮ್ಮ ಮಸ್ತ್ ಸಂತೋಷ ಕೊಡ್ತು ಆ ನಗುಮುಖದ ಶಾಂತ ಸ್ವಭಾವ ಎಲ್ಲ ಜೋಕ್ಲಡ ಉಪಣಂಚ ಒಂಜಿ ಮುಗ್ಧತೆ ಎಲ್ಲ ಜೋಕ್ಲು ಬಾಳ ಕೊರ್ಪಣ ಅವರು ಆರು ಕೊರ್ಪಣ ಗೌರವ ಬಹುಶಃ ಇಂದು ಹಿಂದೂ ಸಮಾಜದ ಮಾತೆಲ್ಲ ಕಲ್ಪನೆಯ ಪಾಠ ಅವೊಂಜಿ ವಿಶ್ವವಿದ್ಯಾನಿಲಯ ಚಂದ್ರಹಾಸ ಪುಂಜರ ಬಣ್ಣ ಯೂನಿವರ್ಸಿಟಿ ಅವು ಮಾನವೀಯತೆ ಯೂನಿವರ್ಸಿಟಿ ನೀಲೇಶ ಉಚ್ಚಿವಲ್ತಾಯ ಪದ್ಮನಾಭ ತಂತ್ರಿಗಳ ಮಾರ್ಗದರ್ಶನೋಡು ಚಂದ್ರಹಾಸ ಪುಂಜರ ಮೂಲ ಮಲ್ತನ ಸಾಧನೆ ಅವು ಅನನ್ಯವಾಯಿನ ಸಾಧನೆ ನನ್ನ ದುಂಬದಿಟ್ಟು ಪಾಠ ಪುಸ್ತಕಡು ಏರ್ನಾಂಡ ಒರಿ ದೇವಸ್ಥಾನ ಕಟ್ನಾಯನ ಪುದಾರ ಬರುಡುಂದಾಂಡ ಅವು ಚಂದ್ರಹಾಸ ಪೂಂಜಾರ ಪುದಾರ ಬರು ಚಂದ್ರಹಾಸ ಪೂಂಜನ ಸಾಧನೆ ಅಡೆ ಉಂತಿ ಯಾರು ಉಂತಿಯರು ಮನೆ ಮನೆ ಕುಲಜರು ವಿಶ್ರಾಂತಿ ಮಲ್ತಿಯರು ನನ್ನ ಹೆಜ್ಜೆ ದೇವಸ್ಥಾನ ಆವಡು ರಾಜಗೋಪುರ ಆವಡು ಮಣಿಂಜಿನ ಪಂಡೇರು ಪುಂಜರು ಎಲ್ಲಂಜಿ ಬ್ರಹ್ಮ ಕಲಶ ಉಂಡು ಯಾನ ಪಾವರು ಗುತ್ತದ ಕಂಡವಂತೆ ಸಾಗೋಲಿ ಮಲ್ಪೆ ಒಂಜ್ ಮೇರ ಎಕರೆ ಅಡೆ ಕೆಸರದ ಕಂಡೋಗು ಪೂಂಜರು ಬತ್ತುತ್ತೇನೆ ಬ್ರಹ್ಮಕಲಶ ಉಂಡು ಬ್ರಹ್ಮಕಲಶ ಮಾತ್ರ ಜೀರ್ಣೋದ್ಧಾರ ತುದ್ದ ಪಟ್ಟಿ ಬಂಡೆ ಅನ್ನಛತ್ರ ರಾಜಗೋಪುರ ಅನ್ನ ಚಂದ್ರಹಾಸ ಪೂಂಜರ್ನ ಇಚ್ಛಾಶಕ್ತಿ ಮಾತ ಆಪುಡು ಪಂಡ ವಿಶ್ವಾಸ ಎಂಕುಂಡು ಬಾರಿ ಪೊಲದ ಸಮಿತಿನ ಘೋಷಣೆ ಮಾಡ್ತಾರೆ ಗಿರಿಧರ ಶೆಟ್ಟರ್ನ ಅಧ್ಯಕ್ಷತೆದ ಮಯೂರ್ ರೈಕಲ್ನ ಸಂಚಾಲಕತ್ವದ ಕಾರ್ಯಾಧ್ಯಕ್ಷತೆದ ಒಂಜಿ ಭಾರಿ ಗಟ್ಟ ಈ ಸಮಿತಿ ರಚನೆ ಆದ ಈ ಸಮಿತಿ ಈ ದೇವಸ್ಥಾನದ ಜೀರ್ಣೋದ್ಧಾರದ ಬ್ರಹ್ಮಕಲಶೋತ್ಸವದ ಬೇಲಿನ ಬಾರಿ ಪೊರ್ಲುಡು ಮಲ್ಪಿಲಕ್ಕ ಅವಾರ್ಡ್ ನಾವು ಮಾತ್ರ ಸೇರೋಣ ಯಾನುಳ್ಳೆ ಪುಂಜರೆ ಯಾನುಳ್ಳೆ ಈಗಿನ ಬೆರಿಟಿ ಯಾನುಳ್ಳೆ ನಾವು ಮಾತ್ರ ಸೇರೋಣ ತಂತ್ರಿದಾರ ಮಾರ್ಗದರ್ಶನ ಮಲ್ಪೇರು ಉಳ್ಳೇರು ತಂತ್ರಿದಾರ ಮಾರ್ಗದರ್ಶನ ಮಲ್ಪೇರು ಉಳ್ಳೇರು ನೀಲೇಶ್ವರ ಉಚ್ಚಿ ಪದ್ಮನಾಭ ತಂತ್ರಿನ ಮಾರ್ಗದರ್ಶನ ಈತ ಓಲ್ಲ ಪೊಟ್ಟ ಆತಿಜಿ ಆರು ಯೋಚನೆ ಮಲ್ತದೆ ಒಂಜಿ ದೇವಸ್ಥಾನಕ್ಕೂ ಮಾರ್ಗದರ್ಶನ ಕುರಿಯಿಂದ ಆ ಮಾರ್ಗದರ್ಶನ ಪ್ರಕಾರ ಆ ದೇವಸ್ಥಾನ ಬೇಲಿ ನಡ್ಕೊಂಡು ಆರ ಮಾರ್ಗದರ್ಶನ ಪ್ರಕಾರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ನಡ್ಕೊಂಡು ಆರ ಮಾರ್ಗದರ್ಶನ ಪ್ರಕಾರ ಆ ದೇವಸ್ಥಾನಡು ಪೂಜೆಗಳು ನಡ್ಕೊಂಡು ಆರ್ನ ನೇತೃತ್ವದ ಈ ದೇವಸ್ಥಾನ ಭಾರಿ ಬೇಗ ಎನ್ನಿನ ಆ ತಾರೀಕು ಈ ಬ್ರಹ್ಮಕಲಶೋತ್ಸವ ಆವಡು ಪೂಂಜರ ಮಾಡಿ ಒಂಜಿ ತೆಲಿಕೆ ಬಾರಡು ಅಂದು ಎಂಗೆ ಒಂಜಿ ಆಸೆ ಉಂಡು ಪೂಂಜರ ಮಾಡಿ ತೆಲಿಕೆ ಒಂಜಿ ತೂವೊಂದು ಆಸೆ ಉಂಡು ಆ ಬ್ರಹ್ಮಕಲಶದ ಇನಿಯತಿ ಹೇಳ್ತೇವೆ ಬ್ರಹ್ಮಕಲಶೋತ್ಸವದ ಆರ ತಿಳಿಪನ ತೆಲಿಕೆಯನ್ನು ಮಾತ್ರ ತೂಪನ ಅವಕಾಶ ಆ ಸೋಮನಾಥ ದೇವರು ನಂಗೆ ಕೊರಡನ್ನು ಪಣಂದು ಪ್ರಾರ್ಥನೆ ಮಲ್ತಂದು ಪೂಂಜರೆ ಯಾನುಳ್ಳೆ ಇರೊಟ್ಟಿಗೆ ಯಾನುಳ್ಳೆ ಮಾತುಗಳು ನಮಸ್ಕಾರ.
ಹಿನೋಳಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಬ್ರಹ್ಮ ಕಲಶವನ್ನು ನಮಾತ ಶ್ರದ್ಧಾ ಭಕ್ತಿ ಒಟ್ಟಾದ ದೇವರನ ಸೇವೆಯನ್ನು ಮಲ್ಪುಗ ಚಂದ್ರಾಸ್ ಪೂಜೆಯರು ಮಲ್ಪನಂಚಿನ ಸಾಧನೆ ಅಪಾರ ಸಾಧನೆಗೆ ನಮಾತ ಅರ ಒಟ್ಟುಗಿತ್ತದು ಸೇವೆ ಕೈಗೊರ್ಗಂದು ಬಾರಿ ಪೊರ್ಲುದ ನಂಗೆ ಆಶ್ವಾಸನೆ ಮಲ್ಪನಂಚಿನ ಶ್ರೀಯುತ ಟಿ ಜಿ ರಾಜನ ಭಟ್ರಿಗೆ ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಆತ್ಮೀಯರೇ ಇನ್ನಿತ ಕಾರ್ಯಕ್ರಮಗಳು ಪಾಲ್ಪಡೆದು ನಂಗೆ ಆಶ್ವಾಸನೆ ಮಲ್ಪನಂಚಿನ ಹರಿನಾರಾಯಣ ಶರಣರು ಬೇರೆಗೆ ಮಾತ ಭಗವಾನ್ ಭಕ್ತನ ಪರವದು ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಶ್ರೀ ಕ್ಷೇತ್ರ ಕಣಂದೂರದ ಆರಾಧ್ಯ ಮೂರ್ತಿ ಆಯ್ನ ತೋಡಕಿನಾರಿಗೆ ಶ್ರದ್ಧಾ ಭಕ್ತರಿ ಕೈಮುಗಿಯೊಂದು ಕ್ಷೇತ್ರದ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ಕ್ಷೇತ್ರದ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗವಾಯಿನ ಪ್ರಣಾಮ ಮಲ್ತೊಂದು ಇನ್ನಿತ ಬ್ರಹ್ಮಕಲಶೋತ್ಸವದ ಈ ಪ್ರಾರಂಭದ ಸಭೆಗೆ ಕ್ಷೇತ್ರದ ತಂತ್ರಿದಾರಾಯನ ಉಚಿಲ ಪದ್ಮನಾಭ ತಂತ್ರಿದಾರ ಕ್ಷೇತ್ರಕ್ಕೆ ಬತ್ತದೇರು ಅಂಚನೆ ಹರಿನಾರಾಯಣ ಆಸನರು ಬತ್ತದೇರು ಬಸ್ಸೇರ್ದನ ಮಾತಾ ಭಗವದ್ಭಕ್ತರೇ ಗೌರವಾನ್ವಿತ ಮಾತೆಯರೇ ನಲ್ಮದಿ ಜೋಕಲೆ ನಿಕ್ಲೆ ಮಾತೆರೆಗಳ ಕೈ ಮಗಿದು ಒಂಜಿ ರೆಡ್ಡ ಅನಿಸಿಕೆ ಆತಿ ಒಂಜಿ ದೈವ ದೇವಸ್ಥಾನ ಜೀರ್ಣೋದ್ಧಾರ ಅವಡುಂದಾಂಡ ಅವು ದೇವರ್ನ ಜೀರ್ಣೋದ್ಧಾರತ್ತು ಅವು ದೇವಸ್ಥಾನದ ಗೋಪುರನ ಅವಳು ಒವ್ವೇ ಒಂಜಿ ಅಗತ್ಯದ ನಿಂತ ಮಾತ ಜೀರ್ಣೋದ್ಧಾರ ಆಪಣೆ ಐಕೊಂಜಿ ಯೋಗ ಬರೋಡು ಬಜಿ ದೇವರಿಗೆ ಏಪಲ ಯುಗ ಒಪ್ಪುನು ದೇವರ ಬಂದು ಸಾನ್ನಿಧ್ಯ ಏಪಲ ಉಪ್ಪುನು ದೇವರನ ಸಾನ್ನಿಧ್ಯ ಅಂಡ ಆ ಸಾನ್ನಿಧ್ಯದ ಪಿದಾಯದ ಅಗತ್ಯದ ಮಾತ ನಮ್ಮ ಜೀರ್ಣೋದ್ಧಾರ ಮಲ್ಪಣಕ್ಕೆ ಅವು ನಂಗೆ ಯೋಗ ಬೋಡು ಅಂಚಿನ ಯೋಗನ್ ದೇವೇರು ಖಂಡಿತವಾದ ಮಾತೆರೆಗಳ ಕೊಡ್ತೇವೆ ಅಂಡ ಐಕೊಂಜಿ ಸಮಯ ಸಂದರ್ಭ ಬೋಡು ಐಕೊಂಜಿ ನಾಯಕತ್ವ ಬೋಡು ಆ ನಾಯಕತ್ವ ಮಲ್ಪೋಡು ನಲ್ಲ ಐಕೊಂಜಿ ದೇವರನ ಯೋಗ ಇತ್ತನ್ನ ಮಾತ್ರ ಸಾಧ್ಯ ಐದು ಹೆಚ್ಚ ಅಂದ್ಕೊಂಡ ಊರು ದಕ್ಲೆಗೆ ಅವು ನಮ್ಮ ದೇವಸ್ಥಾನ ಅಂದ್ಬೋಡು ಮುಖ್ಯವಾದ ಅವು ನಮ್ಮ ದೇವಸ್ಥಾನ ಅಂಡ ಮಾತ್ರ ಆ ದೇವಸ್ಥಾನ ಊರ್ದ ಖಂಡಿತವಾದ ಎಡ್ಡೆ ಅಪ್ಪನಿಗೆ ದಾಲ ಸಂಶಯ ದಾಲ ಇದ್ದಿದೆ ಎಂದ ನಮ್ಮ ಊರ್ದ ದೇವಸ್ಥಾನ ಅವು ಎಡ್ಡೆ ಪೊಡು ಐತ ಬೇಲೆ ನಮ್ಮ ತುಗೋಡು ಐತ ಬ್ರಹ್ಮಕಲಶ ನಮ್ಮ ತುಗೋಡು ಒಂದು ಬಣ್ಪಣಂಚ ಆ ತುಡಿತ ಇತ್ತಿನ ಅಂಡ ಖಂಡಿತವಾದ ಆ ದೇವಸ್ಥಾನ ಎಡ್ಡೆ ಅಪ್ಪನಿಗೆ ಒವ್ವೇ ಸಂಗತಿ ದಾಲ ಇದ್ದಿ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಲ್ಪಣೆ ಅಂದ್ಕೊಂಡ ದಾಲ ಸುಲಭತ್ತು ಐಕ್ ಆ ದೇವರನ ಮಾತ ಆ ಯೋಗ ನಂಗೆ ಕೊರಡು ಐತೊಟ್ಟಿಗೆ ಐಕೊಂಜಿ ಆಪಣಂಚಿನ ಯೋಚನೆ ಕೊರಡು ಮಾತ್ರ ಐಕೊಂಜಿ ಯೋಜನೆ ಕೊರಡು ಆಯ್ನ ಮಾತ ಇನಿ ಬಾರಿ ಪುರ್ಲುಡು ದೇವರ ನಡಪ ಒಂದು ಬತ್ತಿದ್ದೇರಿ ಮಾತ್ರ ಚಂದ್ರಾಸ್ ಪುಂಜೇರಿ ಲೆಪ್ಪನಾಗ ಬೊಡ್ಚಿಂದ ಬಂದ್ರೆ ಸಾಧ್ಯನೇ ಇಜ್ಜಿ ಎಂದುಕೊಂಡ ಆರು ಹೆಚ್ಚ ಪಾತಿರ್ನತ್ತು ಆರು ಪಂಡಿಂಡ ಮಾತ್ರ ಅವು ಖಂಡಿತ ಮಲ್ಪಾದ ತೊಯ್ಪಣಿಸಿನ ನರಮಾನಿ ಇನಿ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಬಾರಿ ಪುರ್ಲುಡು ಚಂದ್ರಾಸ್ ಪುಂಜೇರ್ಲ ಮಾತ ಸಮಿತಿಗಳ ಮಾತು ಜೊತೆದಾರು ಮಲ್ತನಂಚಿನ ಜೀವನೋದ್ಧಾರ ದೇವರಿಗೆ ಸಮರ್ಪಣೆ ಆವಡಿ ಆ ಮಲ್ತನಂಚಿನ ಬೇಲೆಡು ದೇವರು ತೃಪ್ತಿಯಾದ ಮಾತಿರೆಗಳ ಆ ಬ್ರಹ್ಮಕಲಶನ ತೂಪಣಂಚಿನ ದಯವಣಿಗೆ ಎಲ್ಲೆಲ್ಲೇ ಬೇಲೆ ಹತ್ತೊಂದು ಅತ್ಯಂತ ಮಲಮಲ್ಲ ಬೇಲೆದ ಮಾತ ಬೇಲೆ ನಡುಪಣೆಗೆ ದಾಲ ಪೊಡಿಗೇನೆ ಇಜ್ಜಿ ನೋಡ ಮಾತೆಲ್ಲ ಈತು ಜನ ಒಂಜಿ ಬ್ರಹ್ಮಕಲಶದ ಸುರೂತ ಸಮಿತಿಗೆ ಬರ್ಪಣೆ ಎಂದು ಬಂಡ ಖಂಡಿತವಾದ ದೇವರು ಆ ಯೋಗ ಕೊರತೆಯರು ಮಾತ್ರೆ ಖಂಡಿತವಾದ ನಮ್ಮ ನೆನಪಿನ ಹಿಡಿದು ಪೊರ್ಲುಡು ಬ್ರಹ್ಮಕಲಶ ಹಾಕೊಂಡು ಮಾತ್ರ ಖಂಡಿತವಾದ ಹಿಡಿದು ಹೆಚ್ಚಿದ ಕಾಸು ಕ್ಷೇತ್ರಡು ಒರಿದು ನಿತ್ಯ ನಿರಂತರವಾದ ಸೇವೆ ನಡುಪಣಂಚಿನ ಆ ಮಾತ ಬಾರ ಆ ಸೋಮನಾಥ ದೇವರಿಗೆ ಮಾತ್ರ ಅತ್ಯಂತ ಪುರುಳ್ದ ಮಧ್ಯಾಹ್ನದ ಒಣಸು ಉಂಡು ಸೋಮನಾಥ ಮೇರೆಗೆ ಏಪಲ ಚಂದ್ರ ಪುಂಜರು ಬಣಂದು ಪೇರು ಬಾರಿ ಪೊರ್ಲು ನಡಪಡು ಬರ್ತನ ಮಾತ ಭಕ್ತಿಯರಿಗಳ ದೇವರ ಆಯುರಾರೋಗ್ಯ ಐಶ್ವರ್ಯ ಕೊರದು ಮನಸ್ಸಿಗೆ ಸುಖ ಶಾಂತಿ ನೆಮ್ಮದಿ ಕೊರದು ಇನ್ನುಳಿದ ಸೋಮನಾಥ ದೇವರು ಬಾರಿ ಪೊರ್ಲೋಡು ವಿಜೃಂಭಣೆ ಉಳ್ಳರಿಗೆ ಏನು ಬಂದ್ಬಿಟ್ಟು ದೇವರು ನಡಪಾದ ಕೊಟ್ಟು ನಡಪಾತಿರೋ ನೋಡಿ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಬ್ರಹ್ಮಕಲಶೋಡು ನಮಾತ ಶ್ರದ್ಧಾ ಭಕ್ತಿ ಪಾಲ್ಪಡೆದು ಆ ಬ್ರಹ್ಮಕಲಶವನ್ನು ಪೊರ್ಲು ಮಲ್ಪುಗ ಪೊರ್ಲುದ ಆಶ್ವಾಸನೆ ಕೊಂದಂಚಿನ ಶ್ರೀ ಕಣಂದೂರು ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ದೇವಿ ಪ್ರಸಾದ್ ಪೊಯ್ಯ ತಯಾರಿಗೆ ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸಲು ನನ್ನ ದುಂಬುಗು ನಮಾತ ವೇದಿಕೆಯನ್ನ ಆತ್ಮೀಯರೇ ವೇದಿಕೆ ನಮ್ಮ ಹಿರಿಯರ ನಮ್ಮ ಮಾರ್ಗದರ್ಶಕರು ನಮ್ಮ ರಾಮಕೃಷ್ಣ ವಿದ್ಯಾಸಂಸ್ಥೆದ ಅಧ್ಯಾಪಕರಾದ ಅವೇತು ಸಮಾಜ ಸೇವೆ ಮಲ್ತೊಂದು ಬಂಡ್ ಸಂಘದ ಅಧ್ಯಕ್ಷರ ಇನ್ನೆಂಚಿನ ರವೀಂದ್ರ ರೈ ಕಲ್ಲಿಮಾರಿ ವೇದಿಕೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ ಅಂಜನಿ ಕೂಡ ಉಳಿತೊಟ್ಟು ರವಿಯನ್ನೆಲ್ಲ ವೇದಿಕೆ ಆತ್ಮ ಸ್ವಾಗತ ಕೋರೊಂದಿಲ್ಲ ನಮ್ಮ ಮಂಗಳೂರು ಮಂಡಲದ ಬಿಜೆಪಿದ ಅಧ್ಯಕ್ಷರು ನಾರಿಗುತ್ತು ಕೊಯ್ತಬೇಲಿ ಜಗದೀಶ್ ಆಳ್ವಿನ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ ಅಂಜನಿ ನಮ್ಮ ಶಿವಪ್ರಸಾದ್ ವೇದಿಕೆ ಸ್ವಾಗತ ಕೋರೊಂದಿಲ್ಲ ಅಂಜನಿ ಭಾಸ್ಕರನಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನನ್ನ ದುಮ್ಮುಗು ತಂದೆಯವರಿಯರು ದೊಡ್ಡ ಶುಭಾಶಯದ ಪಾತ್ರ ಶುದ್ಧ ಸ್ಫಟಿಕ ಸಂಕಾಶಂ ಶುದ್ಧ ವಿದ್ಯಾ ಪ್ರದಾಯಕಂ ಶುದ್ಧಂ ಪೂರ್ಣಂ ಚಿದಾನಂದಂ ಸದಾ ಶಿವಮಹಂ ಭಜೆ ವಿಶ್ವತಚ್ಚಕ್ಷುರುತ ವಿಶ್ವತೋ ಮುಖೋ ವಿಶ್ವತೋ ಬಾಹುತ ವಿಶ್ವತಸ್ಮಾತ್ ಸಂಬಾಹುಭ್ಯಾಂ ನಮತಿ ಸಂಪ್ರದತ್ಯೈ ದ್ಯಾವಾ ಪೃಥ್ವೀ ಜನಯನ್ ದೇವ ಏಕಾ. ಸೋಮನಾಥ ದೇವರ ಈ ಸಾನ್ನಿಧ್ಯದಲ್ಲಿ ಒಂದು ಇಂಥ ಸಭೆ ನಡೆಸ್ತಾ ಇದ್ದೇವೆ ಅಂತ ಪೂಂಜರು ಮತ್ತು ರವಿಶೆಟ್ಟು ನಮ್ಮಲ್ಲಿ ಬಂದು ಹೇಳಿದರು.
ನಾನೆನಿಸಿದೆ ಏನು ಸ್ವಾಭಾವಿಕ ಒಂದು ಸಣ್ಣ ಮೀಟಿಂಗ್ ಲೆಕ್ಕ ಹಾಕಿದೆ. ಇಲ್ಲಿ ಬರುವಾಗ ಅತಿರಥ ಮಹಾರಥರು ಕೂತುಕೊಂಡಂತಹ ಒಂದು ವೇದಿಕೆ ನೋಡಿ ಆಶ್ಚರ್ಯ ಆಯಿತು. ಇಷ್ಟು ಜನ ಇಲ್ಲಿ ಬರ್ತಾರಾ, ಇಷ್ಟೊಂದು ಸಭೆ ಮಾಡ್ತಾರಾ ಅಂತ ಕೇಳುವಾಗ ನನಗೊಮ್ಮೆ ಜುಮ್ಮಾಯಿತು. ನೋಡುವಾಗ ಎಲ್ಲ ಪರಿಚಿತರೇ ಇರು, ಎಲ್ಲರೂ ದೇವರ ಕೆಲಸ ಮಾಡುವವರೇ ಇರು, ಗುಡ್ಡ ಗುತ್ತಿಂದ ಹಿಡಿದು ಎಲ್ಲ. ಅಲ್ಲಿಂದ ಸ್ವಾಮಿಯಾಜಿಗಳಿದ್ದಾರೆ, ನಮ್ಮ ಕಾಜವರಿದ್ದಾರೆ, ಪುಯ್ಯತಾಯರಿದ್ದಾರೆ, ನಮ್ಮ ಗಡಿ ಹಿಡಿದವರಿದ್ದಾರೆ, ಎಲ್ಲರೂ ಇದ್ದಾರೆ. ನೋಡಿ ಬಹಳ ಸಂತೋಷ ಆಯಿತು. ಯಾಕಂದರೆ ಅಸ್ರಣ್ಣರು ಹೇಳಿದರು, ಅದೇ ರೀತಿ ನಮ್ಮ ಪೊಯ್ಯತಾಯರು ಹೇಳಿದರು, ರಾಜಾರಾಮ್ ಭಟ್ರು ಹೇಳಿದರು, ಯೋಗ ಅಂತ. ಯೋಗ ಅಂದರೆ ಏನು? ಅಪ್ರಾಪ್ತ್ಯಸ್ಯ ಪ್ರಾಪ್ತಿ ಯೋಗ. ಇಲ್ಲಿವರೆಗೆ ಜೀವನದಲ್ಲಿ ಸಿಕ್ಕದ್ದು ಸಿಗುವುದಕ್ಕೆ ಯೋಗ ಅಂತ ಹೇಳ್ತೇವೆ. ಅದಕ್ಕೆ ಎರಡು ಬೇಕು. ಒಂದು ಪ್ರಾಪ್ತ್ಯಸ್ಯ ರಕ್ಷಣ ಕ್ಷೇಮ, ಅದು ಯೋಗ ಕ್ಷೇಮ. ನಮಗೆ ಏನಾದರೂ ಜೀವನದಲ್ಲಿ ಸಿಕ್ಕಿದ್ದನ್ನು ರಕ್ಷಿಸುವುದು ಕ್ಷೇಮ. ಅದೆರಡನ್ನು ಮಾಡೋದು ಯಾರು ಅಂತ ಕೇಳಿದರೆ ಭಗವಂತ. ನಿಮಗೆ ಯೋಗ ಕೊಡುವುದು ಭಗವಂತ, ಆ ಕೊಟ್ಟದ್ದನ್ನು ರಕ್ಷಿಸುವುದು ಕೂಡ ಭಗವಂತ. ಯೋಗ ಕೊಡುವಾಗ ದೇವರು ಹೇಳ್ತಾನೆ, ನೀನು ಎಷ್ಟು ಧರ್ಮ ಮಾಡಿದ್ದಿ, ನಿನ್ನ ಧರ್ಮ ಕರ್ಮಫಲಕ್ಕನುಸಾರವಾಗಿ ನಿನಗೆ ಯೋಗ, ನೀಗ ತಕೋ ಅಂತ ಹೇಳ್ತಾರೆ. ಹಾಗೆ ನಾವು ಯಾವಾಗ ಆ ದೇವರನ್ನು ಮರೀತೇವ, ಇದೆಲ್ಲ ನಾನೇ ಮಾಡಿದ್ದು ಅಂತ ಬಂದಾಗ ಏನಾಗ್ತದೆ ಅಂತ ಕೇಳಿದರೆ ಆ ಯೋಗ ಸಿಕ್ಕಿದ್ದು ಯೋಗ ಕ್ಷಯಿಸ್ತದೆ. ಹಾಗೆ ಕ್ಷಯ ಆಗಬೇಕಾಗುವಾಗ ಸಂದರ್ಭದಲ್ಲಿ ಅದು ಪುನರಪಿ ಅದು ನಮ್ಮನ್ನು ಎಚ್ಚರಿಕೆ ಕೊಡುತ್ತದೆ. ನೋಡು ಮಾರಾಯ, ನಿನಗೆ ನಾನು ಯೋಗ ಕೊಟ್ಟಿದ್ದೇನೆ, ಆ ಕ್ಷೇಮವನ್ನು ನಿನಗೆ ಬೇಕು ಅಂತಾದರೆ ನೀನು ರಕ್ಷಿಸಿಕೋ, ಅಂದರೆ ನೀನು ಪುನಃ ಅದನ್ನು ಆ ಕ್ರಿಯೆ ಮಾಡು, ಕರ್ಮ ಮಾಡು, ಅಂದರೆ ಅದರಲ್ಲಿ ನಿನಗೆ ಜ್ಞಾನ ಪ್ರಾಪ್ತಿ ಮಾಡಿಕೋ. ಧ್ಯಾನ, ಧ್ಯಾನ, ಜ್ಞಾನ, ಕರ್ಮ ಇದೆಲ್ಲ ಧರ್ಮದ ಅಂಗ. ಧರ್ಮ ಅಂದರೆ ಕರ್ತವ್ಯ. ಕರ್ತವ್ಯ ನಮಗೆ ನಮ್ಮ ಪ್ರತಿ ನಾವು ಮಾಡಬೇಕಾದಂತಹ ಕರ್ತವ್ಯ ಏನು ಅಂತ ಕೇಳಿದರೆ, ಈ ಪಂಚಭೂತಾತ್ಮಕವಾದಂತಹ ಈ ಸೃಷ್ಟಿ ಭಗವಂತನ ಸೃಷ್ಟಿಯಲ್ಲಿ ನಮಗೆ ನಮ್ಮ ಮಾತೃ ಪಿತೃಗಳು ನಮಗೆ ಜನ್ಮ ಕೊಟ್ಟಿದ್ದಾರೆ. ನಮ್ಮ ಪ್ರಥಮ ಕರ್ತವ್ಯವಾಗ್ತದೆ, ನಾವು ಮಚೂರ್ ಆದಾಗ ನಮ್ಮ ದೇಹವನ್ನು ಸರಿಯಾಗಿ ಇಟ್ಟುಕೊಳ್ಳಿಕ್ಕೆ. ನಮ್ಮ ಸರಿಯಾಗಿ ಇಟ್ಟುಕೊಳ್ಬೇಕಾದಂಥ ದೇಹ ಇರಬೇಕು. ನಮ್ಮ ಆಹಾರ ಪದ್ಧತಿ, ನಮ್ಮ ಚಿಂತನ ಪದ್ಧತಿ, ನಮ್ಮ ವಿಹಾರ ಅದೆಲ್ಲವೂ ಸರಿಯಾಗಿರಬೇಕು. ಹಾಗಿದ್ದರೆ ಮಾತ್ರ ನಮ್ಮ ನಖದಿಂದ ಶಿಖದವರೆಗೆ ನಮ್ಮಲ್ಲಿ ರಕ್ತದ ನಾಳ ಅಥವಾ ನಮ್ಮ ನಾಡಿಯಲ್ಲಿ ಆ ಸಂಚಾರ, ವಾಯು ಸಂಚಾರ, ರಕ್ತ ಸಂಚಾರ ಸರಿಯಾಗಿ ನಡೀತಾ ಇರುತ್ತದೆ. ಅದೇ ರೀತಿ ನಮಗೆ ಆ ನಮ್ಮ ದೇಹದ ಪ್ರತಿ ನಮ್ಮ ಕರ್ತವ್ಯ ಮಾಡ್ತಾ ಇದ್ದಾಗೆ ನಮ್ಮ ಮಾತೃಪಿತೃಗಳನ್ನು ನಾವು ಮರೆಯಬಾರದು. ಹಾಗೆ ನಮ್ಮ ಸಮಾಜವನ್ನು ಮರೆಯಬಾರದು. ಯಾಕೆಂದರೆ ಮಾತೃಪಿತೃ ಇಲ್ಲದೆ, ಸಮಾಜವಿಲ್ಲದೆ, ನಮ್ಮ ಕುಟುಂಬವಿಲ್ಲದೆ ನಮಗೆ ಅಸ್ತಿತ್ವವೇ ಇಲ್ಲ. ಹಾಗೆ ಆ ಕುಟುಂಬ ಮತ್ತು ನಮ್ಮ ಸಮಾಜ ಯಾವಾಗಲೂ ರಕ್ಷಣೆಯಲ್ಲಿ ಇರಬೇಕು ಅಂತಾದರೆ ನಮ್ಮ ಹಿರಿಯರು ಮಾಡಿಕೊಟ್ಟಂಥ ಒಂದು ವಿಚಾರ ಏನು ಅಂತ ಕೇಳಿದರೆ, ನಿಮ್ಮೊಟ್ಟಿಗೆ ದೇವರು ಬೇಕು. ಆ ದೇವರು ಎಂಬ ಸಂಕಲ್ಪ ನಮ್ಮ ಮನೆಯಿಂದ, ನಮ್ಮ ಕುಟುಂಬದಿಂದ, ನಮ್ಮ ಗ್ರಾಮಕ್ಕೆ ಅದೆಲ್ಲವೂ ಒಂದು ವ್ಯಾಪ್ತಿಯಾಗಿ ಆ ದೈವ ಸಂಕಲ್ಪವನ್ನು ನಮಗೆ ಕೊಟ್ಟಾಗ, ಆ ದೇವರ ಒಟ್ಟಿಗೆ ನಾವು ನಡೆದಾಗ, ಅದೇ ಸಂಗಚ್ಛತ್ತಂ ಸಂವದತ್ತಂ ಸಮ್ಮೋ ಮನಾಂಸಿ ಜಾನತಾಂ ದೇವ ಭಾಗಂ ಯಥಾಪೂರ್ವೆ ಸಂಜಾನಾನ ಉಪಾಸತೆ. ದೇವರು ಎಲ್ಲಿ ಇರ್ತಾರೆ ಅಂತ ಕೇಳಿದರೆ, ನಾವು ಯಾವಾಗ ದೇವರೊಟ್ಟಿಗೆ ಇರ್ತೇವೋ, ನಾವೆಲ್ಲರೂ ಒಟ್ಟಿಗೆ ನಾವು ಮುಂದೆ ಹೆಜ್ಜೆ ಇಡುತ್ತೇವೋ, ದೇವರು ನಮ್ಮೊಟ್ಟಿಗೆ ಬರ್ತಾರೆ ಅಂತ ಆ ಒಂದು ಸಂಕಲ್ಪದಲ್ಲಿ ನಮಗೆ ನಮ್ಮ ಇಷ್ಟ ದೇವರು, ನಮ್ಮ ಗೃಹ ದೇವರು, ನಮ್ಮ ಗ್ರಾಮ ದೇವರು, ಮಾಗಣ ದೇವರು, ಸೀಮೆ ದೇವರು ಎಂಬ ಶಕ್ತಿಯಲ್ಲಿ ನಮಗೆಲ್ಲ ಒಂದು ಸಾಮಾಜಿಕ ಮತ್ತು ಧಾರ್ಮಿಕ ಭದ್ರತೆಯನ್ನು ನಮ್ಮ ಹಿರಿಯರು ಮಾಡಿಕೊಟ್ಟಿದ್ದಾರೆ. ಆ ದೇವರ ಸಂಕಲ್ಪ ಏನು ಎಂಬುದು ಆವತ್ತಾವತ್ತು ಕಂಡಂತಹ ವಿಜ್ಞಾನಿಗಳ ಅಥವಾ ಮಹರ್ಷಿಗಳ ಒಂದು ಸಂಕಲ್ಪದಲ್ಲಿ ಆ ದೇವಸ್ಥಾನದ ರಚನೆ, ಅದರ ಹಿಂದಿರುವಂತಹ ವಿಜ್ಞಾನ, ಅಲ್ಲಿರುವಂತಹ ಪ್ರತಿಷ್ಠೆ, ಆ ಬ್ರಹ್ಮಕಲಶ, ಅದೆಲ್ಲ ನಮ್ಮ ನಿತ್ಯ ಜೀವನದಲ್ಲಿ ಅದರ ನಮಗೆ ಸಿಗುವಂತಹ ಪರಿಣಾಮ ಅದು ಬಹಳ ಸೂಕ್ಷ್ಮವಾದದ್ದು. ಆ ಸೂಕ್ಷ್ಮವಾದಂತಹ ಆ ದೇವರ ಅಸ್ತಿತ್ವವನ್ನು ನಾವು ನಮ್ಮಲ್ಲೇ ಇಟ್ಟುಕೊಳ್ಳಲಿಕ್ಕೆ ಆ ದೇವಸ್ಥಾನ ನಮಗೆ ಒಂದು ಕ್ಷೇತ್ರವಾಗಿರ್ತದೆ. ಆ ಕ್ಷೇತ್ರ ನಮ್ಮಲ್ಲಿರುವಂತಹ ಆ ದೇಹ ಎಂಬ ಕ್ಷೇತ್ರವನ್ನು ಆ ದೇವಸ್ಥಾನಕ್ಕೆ ನಾವು ವ್ಯಾಪಿಸಿಕೊಂಡು ಅದನ್ನು ಸಮಾಜದೊಟ್ಟಿಗೆ ಸಮ್ಮಿಲನ ಮಾಡಿಸಿಕೊಂಡಾಗ ನಮಗೆ ಮಾನಸಿಕವಾಗಿ ಮತ್ತು ದೈಹಿಕವಾದಂತಹ ಒಂದು ಭದ್ರತೆ, ಅದರೊಟ್ಟಿಗೆ ನಮ್ಮ ಆರೋಗ್ಯ ಕೂಡ ವೃದ್ಧಿಯಾಗ್ತದೆ. ಹಾಗೆ ಒಂದು 27 ವರ್ಷಗಳ ಹಿಂದೆ ನಾನಿಲ್ಲಿ ಬಂದಿದ್ದೆ. ನನಗೆ ಪ್ರಥಮವಾಗಿ ನನ್ನ ತಂದೆಯವರು ಇಲ್ಲಿ ಕಳಿಸಿದ್ದು. ಸಂಜೆ ಹೊತ್ತಿಗೆ ಒಂದು ಸಂಧ್ಯಾ ವಂದನೆ ಅಥವಾ ಇಲ್ಲಿ ಒಂದು ಭಜನೆ ಇತ್ತು, ಏಕಾಹ ಭಜನೆ, ಒಂದು 10 ದಿವಸಗಳ ಭಜನೆ. ಆಗ ಐವಿ ರಾಯರು ಮತ್ತು ಇಲ್ಲಿಯವರೆಲ್ಲ ಸೇರಿಕೊಂಡು ರಾತ್ರಿ ಹೊತ್ತಿಗೆ ಒಂದು ಭಜನೆ ಮಾಡುವಂಥದ್ದು. ಆಗ ನಾನು ಇಲ್ಲಿ ಬರುವಾಗ ಏನಿತ್ತು ಅಂತ ಕೇಳಿದರೆ ನಿಮಗೆ ಆಶ್ಚರ್ಯ ಆಗ್ಬೋದು. ಖಾಲಿ ಒಂದು ಕೇವಲವಾದಂತಹ ಒಂದು ಹಳೆಯ ಪಳಿವಳಿಕೆಗಳು ಹೀಗೆ ಬಿದ್ದಿತ್ತು. ಆ ದೇವಸ್ಥಾನ ಅಂತ ಕಾಣಲಿಕ್ಕೆ ನಮಗೆ ಕಾಣ್ತಿರಲಿಲ್ಲ. ಎಲ್ಲ ಹಳೆಯ ಕಲ್ಲುಗಳಿತ್ತು. ಈ ದೇವಸ್ಥಾನ ಕಟ್ಟಲಿಕ್ಕೆ ಆವತ್ತಿನ ಲೆಕ್ಕದಲ್ಲಿ ಐವಿ ರಾಯರು ಒಂದು ನಾರಾಯಣ ನಂಬೂದಿರಿ ಅಂದರೆ ನಮ್ಮ ಕೇರಳದ ಪ್ರಸಿದ್ಧ ಶಿಲ್ಪಶಾಸ್ತ್ರಜ್ಞರು ಆದಂತಹ ಕಾಣಿಪ್ಪಯ್ಯವರು ನಾರಾಯಣ ನಂಬೂದಿರಿ ಅವರ ಮುಖಾಂತರ ಮಾಡಿಕೊಂಡಂತಹ ಒಂದು ದೊಡ್ಡ ಸ್ಕೆಚ್.
ಆ ಸ್ಕೆಚ್ ಎಷ್ಟಿತ್ತು ಅಂದ್ರೆ ಇವತ್ತಿನ ಮಟ್ಟಿಗೆ ಆ ದೇವಸ್ಥಾನ ನಿರ್ಮಾಣ ಮಾಡಬೇಕಿದ್ರೆ 17 ಕೋಟಿ ರೂಪಾಯಿ ಬೇಕಾಗಿತ್ತು. ಆವತ್ತು ಅವರು 3 ಕೋಟಿ ರೂಪಾಯಿಗಳ ಒಂದು ದೊಡ್ಡ ಯೋಜನೆ ಹಾಕಿದ್ರು. ಆದರೆ 50 ಲಕ್ಷ ಆಯಿತು. ಈ ದೇವಸ್ಥಾನದ ತಳಂಗುವರೆಗೆ ಬಂದಿದೆ, ಆಮೇಲೆ ಮೇಲೆ ಹೋಗ್ತಾ ಇಲ್ಲ. ನಿರಂತರವಾದಂತಹ ಮೀಟಿಂಗ್ಗಳು, ನಮ್ಮ ಇವರು ರೈಗಳು, ಆಮೇಲೆ ಡಾಕ್ಟರ್ ಇದ್ರು, ಆಮೇಲೆ ಎಲ್ಲರೂ ದೊಡ್ಡ ದೊಡ್ಡ ಜನರು ಇದ್ರು, ಕೂತ್ಕೊಂಡು ಮೀಟಿಂಗ್ ಮಾಡೋದು ಹೋಗೋದು, ಮುಂದೆ ಹೋಗ್ತಾ ಇಲ್ಲ ಕೆಲಸ. ಮತ್ತೆ ಕಡೆಗೆ ಅದೊಂದು ಯಾವುದೋ ಒಂದು ಸಂಕಲ್ಪದಲ್ಲಿ ಭಾಗ್ಯ ಅಂತ ಹೇಳುದು, ಅಲ್ಲಿ ಆ ದೇವರ ಒಂದು ನಮಗೆ 14ನೇ ವರ್ಷ 15ನೇ ವರ್ಷ ನಾವು ಬಾಲಾಲಯ ಇಟ್ಟು 15ನೇ ವರ್ಷ, ಬಹುಶಃ 2015ನೇ ಸಂದರ್ಭ ಅಂತ ಕಾಣ್ತದೆ. 2000ರಲ್ಲಿ ಏನೋ ಬಾಲಾಲಯ ಮಾಡಿತ್ತು, 2015ರಲ್ಲಿ ಆ ದೇವಸ್ಥಾನವನ್ನು ಇದನ್ನು ಕಟ್ಟಿದ್ದು ಹೇಗೆ ಅಂತ ಬಹುಶಃ ಆವತ್ತು ಇಲ್ಲಿ ಕೆಲಸ ಮಾಡಿದಂತಹ ಎಲ್ಲರಿಗೂ ಗೊತ್ತಾಗುವುದು ಎಷ್ಟು ಕಷ್ಟಪಟ್ಟಿದ್ದಾರೆ ಅಂತೇಳಿ. ಅದಕ್ಕೆ ಅವರು ಒದ್ದಾಡಿದ್ದಾರೆ. ಆ ಬ್ರಹ್ಮಕಲಶವು ಕೂಡ ಬಹಳ ಕಷ್ಟದಲ್ಲಿ ಆಯಿತು. ಆದರೆ ಅದಕ್ಕೆ ಎಲ್ಲ ಇದ್ದಾರೆ ಅಲ್ಲಿ. ನನಗೆ ಶೆಟ್ರು ಮತ್ತೆ ಅವತ್ತಿನ ಹಳೆಯ ಜನರು ಅವರು ಪಟ್ಟಂತಹ ಕಷ್ಟ ಅಂದರೆ ಅವರಿಗೆ ಭಾಗ್ಯ, ಅವರಿಗೆ ದೇವರು ಕೊಟ್ಟಂತಹ ಒಂದು ಯೋಗ, ಆ ಯೋಗವನ್ನು ಇವತ್ತು ಕೂಡ ಉಳಿಸಿಕೊಂಡಿದ್ದಾರೆ ಅಂತ. ಯಾಕೆ ಅಂತ ಕೇಳಿದರೆ ಅವರ ನಿರಂತರವಾದಂತಹ ಶ್ರದ್ಧೆ, ಅದರಲ್ಲಿರುವಂತಹ ಪರಿಶ್ರಮ. ನಮಗೆ ಏನಾದರೂ ಒಂದು ಸಿಕ್ಕಿದ್ದರೆ ಅದನ್ನು ಉಳಿಸಿಕೊಳ್ಳಬೇಕಿದ್ರೆ ನಮಗೆ ಮನೆ ಕಟ್ಟುವುದು ಬಹಳ ಸುಲಭ. ಒಂದಷ್ಟು ಸಾಲ ತಕೊಂಡು, ಒಂದಷ್ಟು ಇವರಿಂದ ಬೇಡಿಕೊಂಡು ದೊಡ್ಡದಾಗಿ ಮನೆ ಕಟ್ಟಬಹುದು. ಆದರೆ ಅದನ್ನು ಉಳಿಸುವುದು, ಅದರ ನಿತ್ಯ ನೈಮಿತ್ಯಾದಿಗಳ ಮನೆಯಲ್ಲಿ ನಿತ್ಯ ದೀಪ ನಂದದ ರೀತಿಯಲ್ಲಿ ನಮ್ಮ ಎಲ್ಲರನ್ನು ಒಟ್ಟುಗೂಡಿಸಿ ಆ ಮನೆ ಎಂಬುದು ಬರೀ ಒಂದು ಮನೆಯಲ್ಲ, ಕಲ್ಲಿನ ಕಟ್ಟಡ ಅಲ್ಲ, ಅದರಲ್ಲಿ ಇರುವಂತಹ ನಮ್ಮ ಸಂಬಂಧಗಳು ಉಳಿಸಬೇಕಂದರೆ ಅದಷ್ಟು ಸುಲಭ ಇಲ್ಲ. ಆ ಸಂಬಂಧವನ್ನು ಉಳಿಸುವುದರಲ್ಲಿ ನಮಗೆ ಪೂಂಜರು ಆವತ್ತಿನಿಂದ ಅದರ ಬ್ರಹ್ಮಕಲಶದ ನಂತರ ಸಂಪೂರ್ಣ ಜವಾಬ್ದಾರಿ ತಗೊಂಡದ್ದು ಪೂಂಜರು. ಬಹುಶಃ ಅವರು ಈ ಒಂದಿಷ್ಟು ಇಷ್ಟು ಮಾತ್ರ ಆಗಿತ್ತು. ಆಮೇಲೆ ಎಲ್ಲವನ್ನು ಮತ್ತೆ 14 ವರ್ಷದಲ್ಲಿ ಇದು ಇಲ್ಲಿ ಆಗಿತ್ತು ಅಂದರೆ ನಾನು ನಂಬಲಿಲ್ಲ. ಯಾಕೆಂದ್ರೆ ಇಲ್ಲಿ ಉತ್ಪತ್ತಿ ಇಲ್ಲ. ಎಷ್ಟು ಉತ್ಪತ್ತಿ ಉಂಟು? ಸಂಬಳ ಕೊಡ್ಲಿಕ್ಕೆ ಆಗ್ತಾ ಇತ್ತು ನಮ್ಗೆ ಗೊತ್ತಿಲ್ಲ, ಏನು ಉತ್ಪತ್ತಿ ಇರಲಿಲ್ಲ. ಜನರು ಇಲ್ಲಿ ಬರ್ತಾ ಇದ್ರು. ಯಾಕೆಂತ ಕೇಳಿದ್ರೆ ಇದೊಂದು ವಿಸ್ಮಯವಾದಂತಹ ಒಂದು ಸ್ಥಳ. ನೀವು ಇಲ್ಲಿ ಬಂದ ಕೂಡಲೇ ನಿಮಗೆ ಸಿಗುವಂತಹ ಒಂದು ಎನರ್ಜಿ ಇದೆಯಲ್ಲ, ಅದು ನಿಮಗೆ ಎಲ್ಲಿಯೂ ಸಿಗುವುದು ಬಹಳ ಅಪರೂಪ. ಈ ಭಾರತವೇ ಒಂದು ಎನರ್ಜೆಟಿಕ್ ಪ್ಲೇಸ್. ಭರತ ಖಂಡ ಅಂದರೆ ನಾವು ಭರತ ವರ್ಷ ಅಂತ ಹೇಳಿದರೆ ನಿಮಗೆ ಅದರಲ್ಲಿ ಭೌತಿಕವಾಗಿ, ಆಧ್ಯಾತ್ಮಿಕವಾಗಿ, ದೈವಿಕವಾಗಿ ನಿಮಗೆ ಎನರ್ಜೆಟಿಕ್ ಆಗಿ ಇಲ್ಲಿವರೆಗೆ ಇವತ್ತು ನಾವು ಸಸ್ಟೈನ್ ಆಗಿ ನಿಲ್ತಾ ಇದ್ದೇವೆ ಅಂದರೆ ನಮ್ಮಲ್ಲಿರುವಂತಹ ಅಗೋಚರವಾದಂತಹ ಒಂದು ಶಕ್ತಿ ಅದು ಇಡೀ ಮಣ್ಣಿನಲ್ಲಿ, ಈ ಮಣ್ಣಿನಲ್ಲಿದೆ, ನಮ್ಮ ಈ ಭೂಮಿಯಲ್ಲಿದೆ. ಆ ಅಗೋಚರವಾದ ಶಕ್ತಿ ನಮ್ಮನ್ನು ಇಲ್ಲಿವರೆಗೆ ತಕೊಂಡು ಅದೆಷ್ಟೋ ದಾಳಿಯಿಂದ ನಾವು ಮೇಲೆದ್ದು ಈಗಲೂ ತಲೆ ಎತ್ತು ನಿಲ್ತಾ ಇದ್ದೇವೆ. ನಾವು ಪ್ರಪಂಚದಲ್ಲಿ 1ನೇ ಸ್ಥಾನದಲ್ಲಿ ಸಾಮಾಜಿಕ ಐಕ್ಯತೆ ಮತ್ತು ನಮ್ಮಲ್ಲಿರುವಂತಹ ಸಾಮಾಜಿಕ ಭದ್ರತೆ, ಆರ್ಥಿಕ ಭದ್ರತೆ, ರಾಜಕೀಯ ಭದ್ರತೆ ಇವತ್ತು ನಮ್ಮಲ್ಲಿ ನೆಲೆಗೊಂಡಿದ್ರೆ ಅದು ಈ ಮಣ್ಣಿನ ಗುಣ. ಈ ಮಣ್ಣಿನಿಂದಾಗಿ ನಾವು ಇವತ್ತಿದ್ದ ಈ ಮಣ್ಣಿಗೆ ನಮ್ಮ ದೈವ ಹೇಳುವುದು ಕೂಡ ಈ ಮಣ್ಣಿಗೆ ನಾವು ಮಾಡುತ್ತೇವೆ. ಆದ ಕಾರಣ ಈ ಮಣ್ಣಿನ ಒಂದು ಗುಣದಿಂದ ಪೂಂಜರ ನಾನು ಎತ್ತಿಗೆ ಕೊಡ್ತೇನೆ. ಯಾಕಂದ್ರೆ ಪೂಂಜರ ಒಂದು ಪರಿಶ್ರಮ. ಈ ದೇವಸ್ಥಾನ ಇವತ್ತು ಹೇಳ್ಬೋದು 4-5 ವರ್ಷಗಳ ಹಿಂದೆ ಈ ದೇವಸ್ಥಾನ ಟಾಪ್ ಅದು ಗಾಳಿಗೆ ಹರಡ್ತಾ ಇತ್ತು. ಒಳಗೆ ಇಡೀ ನೀರು. ಅರ್ಚಕರು ಹೇಳ್ತಾರೆ ನಮಗೆ ಅಲ್ಲಿ ಪೂಜೆ ಮಾಡ್ಲಿಕ್ಕೆ ಆಗ್ತಾ ಇಲ್ಲ. ಅಲ್ಲಿ ಬೀಳುವಂಥದ್ದು ಅಷ್ಟು ಹೆದರಿಕೆ ಆಗ್ತದೆ. ಇಲ್ಲಿ ಬರಬೇಕು ಅಂತಾದ್ರೆ ಹೆದರಿಕೆ. ಯಾಕಂದ್ರೆ ಕೇಳಿದ್ರೆ ಯಾವಾಗ ಬೀಳ್ತಂದು ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ. ಆ ಮೇಲಿನ ಒಂದು ಅದಕ್ಕೆ ತಾಮ್ರ ಹಾಕಬೇಕಾದ ಅನಿವಾರ್ಯ ಆಯ್ತು. ಆ ತಾಮ್ರ ಅನಿವಾರ್ಯ ಆಗುವಾಗ ಒಂದು 25 ಲಕ್ಷ ರೂಪಾಯಿ ಧರ್ಮಸ್ಥಳದವರು ಕೊಟ್ಟರು ಅಂತ ಕಾಣ್ತದೆ. ಅಂತೂ ಅದನ್ನು ನಾನು ನೆನೆಸಲಿಲ್ಲ ಇವರು ಅದನ್ನು ಪುನಃ ತಾಮ್ರ ಹೊಡಿತಾರೆ ಅಂತೇಳಿ. ಅಂದ್ರೆ ಅವರು ಎಲ್ಲರ ಹತ್ರ ಹೋಗಿ ಬೇಡಿ ಸ್ವಲ್ಪ ಕೊರ್ಲೆ ಅಣ್ಣ ಅಂತ ಹೇಳಿಕೊಂಡು ಅವರಿಂದ ಇವರಿಂದೆಲ್ಲ ಮಾಡಿಸಿ ಇಷ್ಟು ತಂದು ನಿಲ್ಲಿಸಿದ್ದಾರೆ. ಇನ್ನೂ ಆಗ್ಬೇಕಾದ್ದು ಏನು ಅಂತ ಕೆಲವೊಂದು ವ್ಯತ್ಯಾಸಗಳು. ಯಾಕಂದ್ರೆ ಇದಿಷ್ಟು ದೊಡ್ಡ ದೇವಸ್ಥಾನ ಹೇಗೆ ಇದರ ಪ್ರಾಕಾರ, ಇದು ಒಳಗಿನ ಅಂಗಳ. ಸತ್ಯವಾಗಿ ಈ ದೊಡ್ಡ ಪ್ರಾಕಾರ ಇದು ನಾವು ಒಳಾಂಗಣದಲ್ಲಿ ಕೂತ್ಕೊಂಡಿದ್ದೇವೆ. ಹೊರಾಂಗಣಕ್ಕೆ ಬರಬೇಕಿದ್ರೆ ಹೊರಗೆ ಹೋಗಬೇಕು. ಅಲ್ಲಿ ಧ್ವಜ ಪ್ರತಿಷ್ಠೆ ಆಗಬೇಕು. ಧ್ವಜ ಪ್ರತಿಷ್ಠೆ ಆಗೋ ಇಲ್ಲಿ ದೇವರಿಗೆ ಒಂದು ಸುತ್ತಾಗಬೇಕಿದ್ರೆ 1 ಕಿಲೋಮೀಟರ್ ಬೇಕಾಗಿತ್ತು ಬಹುಶಃ. ಅಷ್ಟು ದೊಡ್ಡ ವ್ಯವಸ್ಥೆ ಇಲ್ಲಿದೆ. ಅಲ್ಲಿ ಜಾತ್ರೆ ಮಾಡಬೇಕಿದ್ರು ಕೂಡ ಇನ್ನು ಮುಂದಕ್ಕೆ ತುಂಬ ಕಷ್ಟ ಉಂಟು. ಯಾಕಂದ್ರೆ ಅಷ್ಟು ಸಂಪನ್ಮೂಲ ಕ್ರೋಢೀಕರಣ ಆಗದೆ ಈ ದೇವಸ್ಥಾನ ಮುಂದುವರಿಸಲಿಕ್ಕೆ ಭಾರಿ ಕಷ್ಟ ಉಂಟು. ಅದು ನಾನು ಹೇಳಿದ್ದೇನೆ ಅವರಿಗೆ. 5 ದಿವಸ ಜಾತ್ರೆ ಆಗಬೇಕು. 5 ದಿವಸ ಆಗಬೇಕಿದ್ರೆ ಒಂದು ಕೆಲಸ ಮಾಡೋ, ಈಗಾಗಲೇ ಒಂದು 3 ದಿವಸದ ಭಜನಾ ಕಾರ್ಯಕ್ರಮ ಮಾಡ್ತಾರೆ. 1 ದಿವಸ ಶಿವರಾತ್ರಿಯ ಮರು ದಿವಸ ಒಂದು ದಿವಸ ಉತ್ಸವ ಮಾಡ್ತಾರೆ. ಆಮೇಲೆ ಒಟ್ಟಿಗೆ 4 ದಿವಸ ಕಲಶ ಇದು ಉತ್ಸವ ನಡೀತಾ ಉಂಟು. ಅದರೊಟ್ಟಿಗೆ 5 ದಿವಸ ಸೇರಿಸಿಕೊಂಡು ನಾವು ಜಳಕ ಮಾಡಿ ಧ್ವಜ ಪ್ರತಿಷ್ಠೆ ಮಾಡಿ ಧ್ವಜಾರೋಹಣದೊಂದಿಗೆ 5 ದಿವಸ ಉತ್ಸವ ಮಾಡುವ ಅಂತ ನಾವು ತೀರ್ಮಾನ ಆವತ್ತಿನ ದಿವಸದಲ್ಲಿ ಮಾಡಿದ್ದೇವೆ. ಹಾಗೆ ಹೊರಗಡೆ ನೈಋತ್ಯದಲ್ಲಿ ನಾಗ ಸಾನ್ನಿಧ್ಯ ಉಂಟು. ಆಮೇಲೆ ಒಂದು ಶಾಸ್ತ್ರಾವಿನ ಸಾನ್ನಿಧ್ಯ ಉಂಟು. ಆಮೇಲೆ ಒಂದು
ಮಲ್ರಾಯ ದೈವದ ಒಂದು ಸಾನ್ನಿಧ್ಯ ಉಂಟು. ಅದನ್ನೆಲ್ಲವನ್ನು ನಾವು ಒಳಗಿನ ಒಂದು ಪೌಳಿಯಲ್ಲಿ ಅಂದರೆ ಆಗ್ನೇಯದಲ್ಲಿ ಮಲ್ರಾಯನಿಗೂ, ಈಚೆ ನೈಋತ್ಯದಲ್ಲಿ ಶಾಸ್ತಾವಿಗೂ, ಹಾಗೆ ನಾಗನಿಗೆ ಅಲ್ಲಿ ವಾಯವ್ಯದಲ್ಲಿ ಸ್ಥಾನ ಕೊಟ್ಟಾಗ ಅಲ್ಲಿ ಒಂದು ಹೊಸತಾಗಿ ನಿರ್ಮಾಣವಾಗುತ್ತಿರುವಂತಹ ಒಂದು ಕಲ್ಯಾಣ ಮಂಟಪದ ಸುತ್ತ ಸ್ವಲ್ಪ ಅಲ್ಲಿ ನಮಗೆ ಉಪಯುಕ್ತವಾದಂತಹ ಸ್ಥಳ ನಮಗೆ ಲಭ್ಯ ಆಗ್ತದೆ. ಹಾಗೆ ಒಂದು ದೊಡ್ಡ ದೀರ್ಘ ಆಲೋಚನೆಯಿಂದ ಪೂಂಜರು ಮತ್ತು ಅವರೆಲ್ಲರೂ ಅದರ ಒಂದು ದೊಡ್ಡ ಕೆಲಸಕ್ಕೆ ಹೊರಟಿದ್ದಾರೆ. ಅದಕ್ಕೆ ಬೇಕಾಗಿ ಶಿಲ್ಪಿಯಾಗಿ ಕಾರಂತರಿದ್ದಾರೆ, ಅವರು ಕೂಡ ಅದಕ್ಕೆ ಬೇಕಾದ ಲೆಕ್ಕವನ್ನು ಕೊಡ್ತಾ ಇದ್ದಾರೆ. ಹಾಗೆ ಈಗ ನಾವು ಸಂಕಲ್ಪ ಮಾಡಿದ್ದು ಹೇಗೆ ಅಂತ ಕೇಳಿದರೆ, ಬರುವ ಶಿವರಾತ್ರಿಯ ಹೊತ್ತಿಗೆ, ಶಿವರಾತ್ರಿ ಉತ್ಸವ ಮಾಮೂಲಿ ಇಲ್ಲಿ ನಡೆಯುವಂಥದ್ದು, ಆ ಶಿವರಾತ್ರಿ ಉತ್ಸವದೊಟ್ಟಿಗೆ ಈ ಉತ್ಸವವನ್ನು ಕೂಡ ನಡೆಸಲಿಕ್ಕೆ ಒಂದು ಆಯೋಜನೆ ಆಗ್ತಾ ಇದ್ದೇವೆ. ಹಾಗೆ ಅದರ ಹೊತ್ತಿಗೆ ಇಲ್ಲಿ ಬ್ರಹ್ಮಕಲಶ, ಆಮೇಲೆ ಅದಕ್ಕೆಲ್ಲ ಹೊಂದಿಸ್ಕೊಂಡು ಸುಮಾರು 2-2.5-3 ಕೋಟಿದ್ದು ಎಸ್ಟಿಮೇಷನ್ ಉಂಟು ಅವರಿಗೆ ಹೊರಗಿನದ್ದೆಲ್ಲ ಕೆಲಸ ಮಾಡಲಿಕ್ಕೆ. ನಾನು ಈ ವೇದಿಕೆಯಲ್ಲಿರುವ ಎಲ್ಲ ಜನ ನೋಡುವಾಗ ನನಗೆ ತುಂಬ ಸಮಾಧಾನ ಆಯಿತು. ಯಾಕೆಂದರೆ ಇದನ್ನು ನೀವೆಲ್ಲ ಕೂಡಿ ಖಂಡಿತವಾಗಿ ಮಾಡಿಕೊಡ್ತೀರಿ ಅಂತ ನನಗೆ ಒಂದು ಆತ್ಮವಿಶ್ವಾಸ. ನೀವೆಲ್ಲ ಸೇರಿದರೆ ಇದು ದೊಡ್ಡ ವಿಷಯವೇ ಅಲ್ಲ. ಇವತ್ತಿನ ಕಾಲದಲ್ಲಿ ಹಣ ಕ್ರೋಢೀಕರಣ ದೊಡ್ಡ ವಿಷಯ ಅಲ್ಲ. ಅದೆಲ್ಲರೂ ಕೈ ಜೋಡಿಸಿದರೆ, ಹನಿ ಹನಿ ಕೂಡಿದರೆ ಹಳ್ಳಗಳು ಸೇರಿ ಸರೋವರಗಳು ಸೇರಿ ಸಮುದ್ರದಲ್ಲಿರುವವರೇ ಇಲ್ಲೇ ಇದ್ದಾರೆ. ಈ ಸಮುದ್ರವನ್ನೇ ವ್ಯಾಪಿಸಿಕೊಂಡಿರುವವರು ಇಲ್ಲೇ ಇರುವಾಗ ಇದು ದೊಡ್ಡ ವಿಷಯವೇ ಅಲ್ಲ ಅಂತ ಕಾಣ್ತದೆ. ಹಾಗೂ ನಮ್ಮ ಗಿರಿಧರ ಶೆಟ್ಟರಿಗೂ ಅದರೊಟ್ಟಿಗೆ ತಗೊಂಡ ಮಯೂರ ರಾಯಿಗಳಿಗೂ ಈ ಒಂದು ಬ್ರಹ್ಮಕಲಶೋತ್ಸವ ಹಾಗೂ ಅದರ ಅಧ್ಯಕ್ಷ ಸ್ಥಾನ ಮತ್ತು ಅದರ ಕಾರ್ಯಾಧ್ಯಕ್ಷರಾಗಿ ಇದ್ದುಕೊಂಡು ನೀವು ಕೊಡ್ತೀರಿ ಎಂಬ ವಿಶ್ವಾಸವು ನಮಗಿದೆ. ಆದ ಕಾರಣ ನಿಮಗೆ ಈ ದೊಡ್ಡ ಜವಾಬ್ದಾರಿಯನ್ನು ನಿಮಗೆ ಹಂಚಿಕೊಂಡಿದ್ದೇವೆ. ನಿಮ್ಮೊಂದಿಗೆ ನಾವು ಕೂಡ ಇದ್ದೇವೆ. ಈ ಒಂದು ಬ್ರಹ್ಮಕಲಶವನ್ನು ಇಲ್ಲಿ ಬಹಳ ವಿಶೇಷವಾಗಿ ಬಹಳ ಎಲ್ಲರಿಗೂ ಒಂದು ಮೆಚ್ಚುಗೆ ಕೊಡುವ ರೀತಿಯಲ್ಲಿ ನಿಮ್ಮಿಂದ ನಡೆಸುವಾಗ ಅಂತೆ ಆ ಸೋಮನಾಥ ದೇವರು ಹಾಗೂ ನಿಮ್ಮ ಇಷ್ಟ ದೇವರು ನಿಮ್ಮ ಎಲ್ಲರೂ ಒಟ್ಟಿಗೆ ಸೇರಿ ನಡೆಸಿಕೊಳ್ಳಿ. ಎಲ್ಲರೂ ನಿಮಗೆ ಶುಭಾಶಯಿಸ್ತಾರೆ ಅಂತ ಹೇಳಿಕೊಂಡು ನನ್ನ ಮಾತು ಮುಗಿಸ್ತೇನೆ. ಕ್ಷೇತ್ರದ ಪರಮ ಪೂಜ್ಯ ತಂತ್ರಿವರಿಯರು ಆ ನೀಡಿದ ನಿಮುಟ್ಟ ನಂಗೆ ದೇವಸ್ಥಾನದ ಆಚಾರ ವಿಚಾರಕ್ಕೆ ಒವೇ ಒಂಜಿ ಚ್ಯುತಿ ಬರನ್ನ ರೀತಿಡು ನಂಗೆ ಸರಳವಾದ ಎಂಚ ಪೂಜೆ ಪುರಸ್ಕಾರ ಮಲ್ಪೋಲಿ ಐಕ್ ಒವ್ವು ಮಲ್ಪನ ಅಗತ್ಯ ಒವು ಮಾತ ಉಂಡು ಐನು ಒವ್ವೇ ನಂಗೆ ಆಡಂಬರ ಮಲ್ತದು ದುಂದು ವೆಚ್ಚ ಮಲ್ಪಂದೆ ಆ ರೀತಿ ಮಲ್ಪೋಲಿ ನಂಗೆ ಮಾರ್ಗದರ್ಶನ ಮಾಡ್ತಾರು. ಆ ನೀಡಿದ ನಿಮುಟ್ಟಲಾರು ಒವೇ ಒಂಜಿ ಪೂಜೆ ಪುರಸ್ಕಾರ ಆವಡ್ದಾಂಡ ಏತ್ ಕಮ್ಮಿಡ ಐನು ಮಲ್ಪೋಲಿ ನಮ್ಮ ಒವು ಸಂಪ್ರದಾಯದ ವಿಚಾರಕ್ಕೂ ಚ್ಯುತಿ ಬರಂಬೇಕ ಐನು ಮಲ್ಪೋಲಿಂದ ನಂಗೆ ಮಾರ್ಗದರ್ಶನ ಮಾಡ್ತದೆ. ದೇವಸ್ಥಾನದ ಬ್ರಹ್ಮಕಲಶನ ಮಾತ ಶ್ರದ್ಧಾ ಭಕ್ತಿ ಪಾಲ್ಪಡೆದು ದೇವರನ್ನ ಸೇವೆಯನ್ನು ಒಟ್ಟಾದ ಮಲ್ಪುಗ ಬಾರಿ ಪೊರ್ಲುದ ಆಶೀರ್ವಚನ ಕೊನ್ನಂಚಿನ ನಮ್ಮ ಮಾತ ಮಾರ್ಗದರ್ಶಕರು ನೀಲೇಶ್ವರ ಉಚ್ಚಿಲ್ತಾಯ ಪದ್ಮನಾಭ ತಂತ್ರಲಿಗೆ ಮಾತ ಭಗವಾನ್ ಭಕ್ತನ ಬರೋದು ಅನಂತ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ. ಆದ್ಮೇಲೆ ಹಿರಿಯರು ನಮ್ಮ ಸಭಾಂಗಣದ ಎದುರುಳ್ಳಿ ಬಾಲಕೃಷ್ಣ ಆಚಾರ್ಯರು ಬೈತಾರೆ, ಈಗ ತೆರಿದಿಪ್ಪು ಉಲಾಯ್ಡೊಂಜಿ ಗರ್ಭಗುಡಿದು ಉಲಾಯ್ಡೊಂಜಿ ಮಾಡುಂಡು ಆ ಕಾಲೋಡು 10-15 ವರ್ಷಕ್ಕೂ ತುಂಬು ಬಾರಿ ಶ್ರದ್ಧಾ ಭಕ್ತಿ ಆ ಗರ್ಭಗುಡಿತ ಮಾರದ ಕೆಲಸ ಕಾರ್ಯ ಮಲ್ತುಕೊರ್ನಾರು. ಅತ್ತಂದು ಬ್ರಣಿ ಕೊಡಿ ಮರದ ವಿಷಯಗಾರ ಪನ್ನಗ ಕಾಂಡೆ 5:30 ಗಂಟೆಗೆ ಪೂಂಜರೆ ರೆಡಿ ಇಲ್ಲೇ ನಾವು ಓಡಿ போய் ಕಾಂಡೆ ಹಿಡಿದು ಬಯ್ಯ ಮುಟ್ಟ ಎಂಕಲೊಟ್ಟು ಇತ್ತದು ಒಣಸು ಮಲ್ಪಂದೆ ಬಯ್ಯ ಮುಟ್ಟ ಇದ್ರೆ ಆ ಕೊಡಿ ಮರ ಇಡಬುಟ್ಟ ಎತ್ತವನ ಕೆಲಸ ಕಾರ್ಯನು ಬಾಲಕೃಷ್ಣಾಚಾರ್ಯ ಬೈತಾರೆ ಮಾಡ್ತಾರೆ. ವಿಶೇಷವಾಗಿ ಒಂದು ಅಭಿನಂದನೆ ಅವರಿಗೆ ಸಲ್ಲಿಸೋದಿಲ್ಲ. ನನಾಥ ದೇವರಿಗೆ ಆರೋಗ್ಯ ಭಾಗ್ಯದ ಕುರಿತು ಕಾಪಾಡಲು ವಿನಂತಿ ಮಾಡಿದ್ದು ಅವರಿಗೆ ಮಾತ ಭಗವದ್ ಭಕ್ತರ ಪರವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಆದ್ಮೇಲೆ ವೇದಿಕೆ ಮಸ್ತ್ ಗಣ್ಯಮಾನ್ಯರು ಮಾತ ವೇದಿಕೆ ಮಾತ ಪಾತ್ರೆ ಇತ್ತಿನಕಲಿ ಆಂಡ ಏರಿಗೆ ಸಮಯದ ಅಭಾವ ಇನ್ನು ಐತಾರ ಮಸ್ತ್ ಕಾರ್ಯಕ್ರಮ ಮಾತ್ರೆಗಳು ಉಂಡು. ದೇವಸ್ಥಾನದ ಬಿತ್ತು ಭಕ್ತಿ ಅಂಚನೆ ಇನ್ನೋಳಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆವಡು ಪೂಂಜರ್ನ ಒಂಜಿ ಈ ಕೆಲಸಕ್ಕೆ ನಾವು ಮಾತ ಕೈ ಜೋಡಿಸಕಾಂದು ಏತ್ ಕೆಲಸದ ಒತ್ತಡ ಮಸ್ತ್ ಜನ ಶ್ರದ್ಧಾ ಭಕ್ತಿದ ವೇದಿಕೆ ಎದುರು ಪಾಲ್ಪಡುತ್ತಾರೆ. ನಿಮಗೆ ಪೂರ ಕೃತಜ್ಞತೆ ಸರ್. ವಿಶೇಷವಾದ ಏರೆಲ್ಲ ಪೂಪ್ರಕೃತ ಚಾತಿನಿದ ವ್ಯವಸ್ಥೆ ಉಂಟು ದಯದಿ ದಂಚನೆ ಪೋಡಿಸಿ ಚಾತಿನಿದ ವ್ಯವಸ್ಥೆ ಸ್ವೀಕಾರ ಮಲ್ತು ಪೂರ್ಣ ವಿನಂತಿ ಮಾಡಿದ್ದು ನನ್ನ ದುಂಬುಗು ಬ್ರಹ್ಮಕಲಶೋತ್ಸವದ ಕಾರ್ಯಾಧ್ಯಕ್ಷರು 2 ಶುಭಾಶಯದ ಪಾತ್ರ ಅಧ್ಯಕ್ಷರು ಪಾತ್ರ ಒಂದು ಬಾರಿ ವರ್ಷದ ದುಂಬು ಎನ್ನ ಅಜ್ಜರು ಲೆಕ್ಕ ಕೈ ಪಾಡಿದ್ದಾರೆ ಅರೆಗೆ ತೀರ್ದಿಜಿ ಐದಕ್ಕ ಬಾರಿ ಸಮಯದ ಊರ್ದಕ್ಕಲ್ ಊರ್ದತ್ತು ಪರ ಊರ್ದಕ್ಕಲ್ಲ ಪೂರ ಸೇರ್ದು ಈ ಒಂದು ಶೋಕದ ದೇವಸ್ಥಾನದ ರಚನೆ ಆತಂದು ಐದು ಬೊಕ್ಕ ಚಂದ್ರ ಪೂಂಜರು ಈತ್ ಸಮಯ ಮುಟ್ಟ ಏನು ಭಂಗ ಬರ್ತದೆ ಬಾರಿ ಪೊರ್ಲು ನಡಪೊಂದು ಬರ್ತದೆ. ದೇವರಿಗೆ ನನ್ನ ದೀರ್ಘಾಯುಷ್ಯ ಕೊರೋಡು ಕೇನೊಂದಿಲ್ಲ ಅಂಚನೆ ನನತ್ತು ಬರ್ಪುನ ಈ ನಮ್ಮ ಬ್ರಹ್ಮ ಕಲಶದ ಕಾರ್ಯಕ್ಕೆ ಪೂರ ಜನರೆಲ್ಲ ಸಹಕಾರ ಕೊಡ್ದು ಎಂಕ್ ಈ ತೀರುಣ ಅಂತ ಗೊತ್ತಿಜಿ ಚಂದ್ರ ಪೂಂಜರ್ ಕೊಪ್ಪರಿಗದ ಲೆಕ್ಕಡಿ ಇರು ಬರೋಡು ಅಂತ ಪಣದು ಕೇನ್ನಾಗ ಯಾನು ಒಪ್ಪಿಯೆ ಎಂಕ್ ತೀರ್ನಾತಿ ಯಾನು ಇಂದಕ್ಕೆ ಶ್ರಮ ಪಡುವೆ ಅಂಚನೆ ಪೂರೆಲ್ಲ ಇಂದಕ್ಕೆ ಭಾಗವಾದ ಸೇವೆ ಕೊರೋಡು ಪಣದು ಕೇಳೊಂದು ಏನು ಪಾತ್ರ ಒಟ್ಟಾದ ಉಲ್ಲ ನೀನು ಪೊರ್ಲಾದ ನಮ್ಮ ಬ್ರಹ್ಮಕಲಶ ಮಲ್ಪಗಂದು ಪೊರ್ಲುದ ಶುಭಾಶಯ ಕೊನ್ನ ನಮ್ಮ ನೂತನ
ಬ್ರಹ್ಮಕಲಶ ಸಮಿತಿಯ ಕಾರ್ಯಾಧ್ಯಕ್ಷನ ಶ್ರೀಯುತ ಡಾಕ್ಟರ್ ಮಯೂರ್ ರೈ ಮೇರೆಗೆ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಆದ್ಮೇಲೆ ನಮ್ಮ ಕಣದೂರು ಕ್ಷೇತ್ರದ ಗಡಿ ಪ್ರಧಾನರು ಪದ್ಮನಾಭರಯ್ಯನೇ ಮಂಜು ಭಂಡಾರ್ಲಿ ರಡ್ಡು ಶುಭಾಶಯದ ಪಾತ್ರೆಡು ವಿನಂತಿ. ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ. ನಮ್ಮ ಮಾತ ರಕ್ಷಣೆ ಮಾಡ್ತದೆ. ಈ ಸ್ಥಿತಿಗೆ ಉಂಟಾಯಿನ ಆ ಸೋಮನಾಥ ಭಗವಂತನು ಸದಾ ಸ್ಮರಣೆ ಮಲ್ತಂದು ಅಂಚ ನನ್ನ ಕ್ಷೇತ್ರದ ಮೂಜೂರು 5 ಗ್ರಾಮದ ಶಕ್ತಿಲಾಯನ ಅಂಚನಪ್ಪೆ ದುರ್ಗಲಾಯಿ ವೈದ್ಯನಾಥ ಸ್ವಾಮಿ ಅಪ್ಪೆ ಉಳ್ಳಾವದಿ ಬಂಟಜಾವನಿ ಮಾತ ನೆರವೇರಿಕೆ ಮಲ್ತಂದು ಈ ಪರಿಸರಡಿತನ ಮಾತ ಶಕ್ತಿಗಳಿಂದ ಎಂದ ನಮನನ್ನು ಸಲ್ಲಿಸ ಒಂದು ವಿಶೇಷವಾದ ತಂತ್ರಗಳು ಅಂಚನೆ ಅಸರಾಣ್ಯರು ಈ ಒಂಜಿ ಸಭೆಟ್ಟು ಎಂಚ ಪಾತಾರೋಡ್ ಹೆಂಗೆ ಅರ್ಥ ಆಪುಜಿ ದಯವಂಡ ಒಳ್ಳೆ ಹೆಚ್ಚಿಗೆ ಅಂಡ ತತ್ತರದು ಹೋಗು ಅನ್ಕೊಂಡೆ ಮಾತ ಒಂಜಿ ಮಾತು ತೆರಿನಾಕಲಿ ವಿಶೇಷವಾದ ಒಂದು ದೈವದ ನುಡಿ ಉಂಡು. ಪಂಡದ ಬತ್ತನಗಳು ಕಮ್ಮಿ ಕೇಂದ್ರ ಬತ್ತನಗಳು ಹೆಚ್ಚಾವಂಡದು. ನಿಜವಾದ ದೈವಸ್ಥಾನ ಒಂದು ಎಡ್ಡ ಕಾರ್ಯಕ್ರಮಕ್ಕೂ ಹೇಳಿಕೆ ಬೋರ್ಡ್ ಒಂದಿಜ್ಜಿ ಹೇಳಿಕೆ ಇಜ್ಜಂದೆಲ್ಲ ಬರ್ಪುನ ಅಂಚನೆ ವ್ಯವಸ್ಥೆ ಅವು ನಮ್ಗೆ ಈ ಕ್ಷೇತ್ರವು ಯಾನವರ ಅಂದಕ್ಕೆ ದುಂಬರ ಬತ್ತೆ ಎಂಕಲ್ನ ಸುರಿಸ್ಕೊಂಡೆ ಒತ್ತಾಯಪೂರ್ವಕವಾದ ಲೆತೊಂದು ಬರ್ತೀನಿ ಮೂಲು ಸಂಧ್ಯಾ ಭಜನೆ ಬರೋಡೊಂದು ಬರ್ತದೆ ಅನ್ನೋ ಸಾಧ್ಯ ಗೊತ್ತಿದ್ದೆ ಅಂಚ ಬತ್ತುವರ ತೂನಗ ಎಂಕೆ ಎಂದು ಶಕ್ತಿ ಕೇಂದ್ರ ಅಂದ್ರೆ ಒಂದು ಪ್ರಕೃತಿದ ಸಭಾಗನ ಸವಿ ಮಲ್ಪನಂಚನ ಕ್ಷೇತ್ರ ಅಲ್ಲ ಅಂದ್ರೆ ರಡ್ಡೆಡ್ಲ ಅಂದು ಒಂದು ಚಾರಣಗಳ ಪ್ರಸಿದ್ಧವಾದ ಕ್ಷೇತ್ರ ನನಗೆ ಗೊತ್ತಾಗ ಒಂದ ತೂನ ನಂಗೆ ಮುರುಡೇಶ್ವರ ತೊಯ್ಲ ಕಾಬುದು ಅಂಚದು ನಂಗೆ ದೊಡ್ಡದ ನಮ ಮಲ್ಪನೆ ಅದು ಮಾತ ನಮ್ಮ ಕೈಟಾಕ್ಲು ಮಲ್ಪಾವನಿ ಪಂತರು ಕೊಡುವ ಕರ್ತೃ ಬೇರೆ ಇರುತ್ತೀರ ಬಿಡು ಬಿಡು ಚಿಂತೆಯವನು ಮಾತೆಲ್ಲ ದಾದವಂಡ ಸರ್ವಜ್ಞನಂತೆ ಸಿರಿ ಬಂದ ಕಾಲಕ್ಕೆ ಕರೆದು ದಾನವ ಮಾಡು ಪರಿಣಾಮವಕ್ಕೂ ಪದವಕ್ಕೂ ಕೈಲಾಸ ನೆರೆಮನೆಯಕ್ಕೂ ಸರ್ವಜ್ಞ ಅಂದ್ರೆ ಸರ್ವಜ್ಞರ ಅಪಕನೆ ಬಂತಾರೆ ಅಂಚಾದು ಮಾತೆಲ್ಲ ಇದಕ್ಕೆ ಕೈಗೊಡಿಸಾದು ಅಂಚಾನೆ ಇದಕ್ಕೆ ಎಂಕಲ್ನೆಲ್ಲ ಒಂದು ದೇವರ ಅನುಕೂಲ ಮಲ್ತಂದಾನ ಎಂಕಲ್ನೆಲ್ಲ ಸಹಾಯಕ್ಕೆ ಪನೊಂದು ಹೆಚ್ಚಿನ ಪಾತ್ರರನ್ನಂಚಿನ ಸಮಯ ತಂದು ಅವತ್ತಂದು ಎಂಕಲ್ನ ಕ್ಷೇತ್ರಗಳ ಎಂಕಲ್ ಐತಾರದಾನಿ ನಿತ್ಯ ಐತ ಇನಿಕ 3 ವರ್ಷ ಅನ್ನದಾನದ ಸೇವೆ ನಡಪುನ ಎಂಕಲ ಪೊಯತಾರ್ನಲ್ಲಿ ಎಂಕ್ಲಿಗ್ಲ ಒಂಜಿ ಪದಾಡಿಗೆ ದುಂಬಾಡಿ ಎತ್ತೋಡಾಪುಡು ಅಂಚಾದ ನಿಕ್ಲೆ ಅವಳ ಜೀವನೋದ್ಧಾರಕ್ಕೆ ಎಂಕಲು ಪಿದಾರ್ದ ಇಂದುಲ ಅವಳ ಮಾತಾಡಿಗೆಲ್ಲ ಜೀವನೋದ್ಧಾರ ಆದ ನಂಗೆ ಭಗವಂತೆ ನಮ್ಮ ನಡುಪುನ ಸಾಧಡಿ ಎಡ್ಡಪ್ಪುನ ಒದಗಾವಡು ಪಂಡೊಂದು ಕಣಂತೂರು ಕ್ಷೇತ್ರ ಬಾರಿ ಪುನರುಪಯೋಗ ಕ್ಷೇತ್ರ ಆಡೆಗಳ ನಿಕ್ಲಿಗೆ ಮಾತಾಡಿಗಳ ಒಂಜಿ ಐತಾರ ನಿಕ್ಲು ಬರ್ತದಿಲ್ಲ ಆ ದೇವರು ಮಾತಾಡಿ ಒಂಜಿ ಅಂಡ ಮಾತಾಡಿಗಿಲ್ಲ ಅವಳು ನೆಲೆಯಾದು ಅಂತಿದ್ದೇರು ಆರ್ನಲ್ಲ ಒಂಜಿ ಪ್ರಸಾದಗೂ ಐತಾರದಾನಿ ಬರ್ತದ ನಿಕ್ಲ ಭಾಗಿಲ ಅವಡು ನಿಕ್ಲ ಒಂಜಿ ಹೇಳಿಕೆ ಕೊರೊಂದು ಪಾತ್ರಕ್ಕೆ ಅವಕಾಶ ಕೊರನೆಕ್ಕೆ ವಂದನೆ ಮಲ್ತಂದು ಸರ್ವೇ ಜನ ಸುಖಿನೋಭವಂತ ಆಶೀರ್ವಚನ ಮಂತ್ರಿನ ಪದ್ಮನಾಭರಯ್ಯ ಶ್ರೀಯುತ ಮಂಜು ಭಂಡಾರ್ಲಿಗೆ ಅನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಆತ್ಮೀಯ ಭಗವದ್ಭಕ್ತರೇ ವೇದಿಕೆ ಮಸ್ತ್ ಜನ ಪಾತ್ರರೇ ಹುಲ್ಲೇರು ದಯచేసి ಇನಿ ತುರ್ತು ಕಾರ್ಯಕ್ರಮ ನಿಮಿತ್ತವಾದ ಅಧ್ಯಕ್ಷರ ಕಾರ್ಯಾಧ್ಯಕ್ಷರನ್ನ ಮಾತ್ರ ಪುದರ್ನ ನಮ್ಮ ಘೋಷಣೆ ಮಾಡ್ತದ ಮಸ್ತ್ ನೆಕ್ ಈ ದೇವಸ್ಥಾನದ ಬ್ರಹ್ಮಕಲಶ ಬಂಡ ಸುಮಾರು 500 ಜನತ ಒಂಜಿ ಟೀಮ್ ನಮ್ಮ ಮಲ್ಪೆರುಂಡು ಮಾತೆರ್ಲ ಯೋಗ್ಯತೆ ಇತ್ತಿನಕಲೆ ಇದೇತೋ ಕಾರ್ಯಕ್ರಮ ಮಲ್ತನಕಲೆ ಅಂಚಾದ ದಯచేసి ಮಾತೆರ್ನ ಪುದರ್ಲ ನಮ್ಮ ಆಮಂತ್ರಣ ಪತ್ರಿಕೆ ಪಟ್ಟದ ಮಾತೆರ್ಲ ಪಾಡುವ ಅಂಚಾದ ಆ ಆಮಂತ್ರಣ ಪತ್ರಿಕೆ ಆಪನಂಚಿನ ಪೊರ್ತುಗು ಕೊಡೋರ ಮಾತೆರ್ಲ ಎತ್ತದು ಆ ಒಂಜಿ ಸಮಿತಿ ರಚನೆ ಪೊರ್ತುಗು ಬೇತೆ ಬೇತೆ ಸಮಿತಿದ ಸಭೆಯಲ್ಲಿ ಎತ್ತದು ಆ ಕೆಲಸಕಾರನ ಎಂಚ ಮಲ್ಪುಗ ಚಿಂತನ ಮಾತು ಒಟ್ಟಾದ ಮಲ್ಪುಗ ಇನಿ ಬತ್ತನಕಲು ದಯచేసి ಆ ಪುಸ್ತಕ ಕೊಡು ಅಕಲ ಪುದರ್ ಮೊಬೈಲ್ ನಂಬರ್ ದಯచేసి ಎಂಟ್ರಿ ಮಲ್ತದು ಪೋಲೆ ದಯచేసి ಏರ್ ಎಂಟ್ರಿ ಮಲ್ಪನ್ನಕಲ ಇದೊಂದು ಎಂಟ್ರಿ ಮಲ್ತು ಪೋಡುದು ವಿನಂತಿ ಮಲ್ತಂದು ವೇದಿಕೆ ವೇದಮೂರ್ತಿಲಿ ರಡ್ಡು ಶುಭಾಶಯ ಪಾತ್ರರೊಂದು ವಿನಂತಿ. ಅನ್ಯಕ್ಷೇತ್ರೇ ಘೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ಯತಿ ಪುಣ್ಯಕ್ಷೇತ್ರೇ ಘೃತಂ ಪಾಪಂ ವಜ್ರಲೋಪೋ ಭವಿಷ್ಯತಿ ಪನ್ಪುನಲೆಕನೆ ನಮ ಇಹ ಜನ್ಮ ಪೂರ್ವಜನ್ಮ ಜನ್ಮ ಜನ್ಮಾಂತರದ ಅಂಜನೆ ಜೀವನ ನಮ್ಮ ಕೈಟಿತ್ತಿನಂದಿತ್ತಂಡಲ ದುಂಬುದ ಜನ್ಮಡು ನಮ್ಮ ಮಂತ್ರಂಚೆತ್ತನ ಪಾಪ ಕರ್ಮಲು ಮಾತ ನಾಶಾದ ನಮಕ್ ಈ ಜನ್ಮಡು ಪುಣ್ಯ ಪ್ರಾಪ್ತಿ ಆವಡು ತಂಡ ಇಂಚಿತ್ತಿನ ಪವಿತ್ರವಾದಂಚಿತ್ತಿನ ಸಾನ್ನಿಧ್ಯೋಡು ನಮ್ಮ ಸೇವೆ ಮಲ್ಪೋಡು ಆ ಮೂಲಕವಾದ ನಮ್ಮ ಮಾತ ಪಾಪಲಿನ ಮಾತ ನಮ್ಮ ನಾಶ ಮಂತೋನ್ಯರ ಸಾಧ್ಯತೆ ಉಂಡು ಆ ಮೂಲಕವಾದ ನಮಕ್ ಅನೇಕ ರೀತಿಯ ಪುಣ್ಯನ ನಮಕ್ ಪ್ರಾಪ್ತಿ ಮಂತೋನ್ಯರ ಸಾಧ್ಯತೆ ಉಂಡು. ಮುಖ್ಯವಾದ ಈ ಒಂಜಿ ಪವಿತ್ರವಾದಂಚಿತ್ತಿನ ಸೋಮನಾಥೇಶ್ವರ ದೇವರನ್ನ ಸಾನ್ನಿಧ್ಯಗೂ ಯಾನ್ ಪ್ರಥಮ ಸಲವಾದ ಭಕ್ತನಂಚಿತ್ತನವು ಮಸ್ತ್ ಜನಕ್ಕೆನ್ನ ಮೂಲು ಪರಿಚಯ ಇಪ್ಪಂದು ದಯಂದಿ ತಂಡ ಯಾನ್ ಮೂಲ ಎನ್ನ ಉಪ್ಪಿನಂಗಡಿ ದಿನೇಶ್ ಶರ್ಮಾ ಬಂಡದು ಪುದರ್ ಮುಖ್ಯವಾದ ಸಾಯಿ ಮಂದಿರ ಪಿಲಾರ್ಡ್ ಧರ್ಮದರ್ಶಿಯಾದಿರುಳ್ಳೆ ಅಂಚನೆ ಯಾನು ಪೌರೋಹಿತ್ಯಲ ಜ್ಯೋತಿಷ್ಯರ್ ಮಂತೋದಲ್ಲೆ ಮುಖ್ಯವಾದ ಚಂದ್ರಹಾಸ ಪೂಂಜರು ನಮಕ್ ಮಸ್ತ್ ಆತ್ಮೀಯರಾದುಲ್ಲೇರು ಬೊಕ್ಕ ನಮ್ಮ
ಮಂದಿರಡಾರು ಗೌರವ ಸಲಹೆಗಾರದೆಲ್ಲ ಉಳ್ಳೇರು ಅಂಚಿತ್ತಿನ ಒಂಜಿ ಆತ್ಮೀಯತೆಡು ಆರು ಎಂಕ್ ಈ ಒಂಜಿ ಸಭೆಗೆ ಬರಿಯರ ಆಹ್ವಾನ ಬಂತೇರು ಆ ಪ್ರಕಾರವಾದ ಇನ್ನಿತ ದಿನ ತಾನು ಬೇತೆ ಕೆಲಸ ಕಾರ್ಯ ಇತ್ತಂದಲ್ಲ ಆರ್ನ ಒಂಜಿ ಪ್ರೀತಿ ಹಂಚಿದುದು ಅಂಚನೆ ಈ ಕ್ಷೇತ್ರ ಸಾನ್ನಿಧ್ಯಕ್ಕೆ ಬಂದಾಗ ಮುಲ್ಪದ ಪಾವಿತ್ರತೆ ಎಂಚ ಈ ಮಣ್ಣಡು ವಾ ರೀತಿ ಧನಾತ್ಮಕವಾದ ಅಂಶಲು ಉಂಡು ಅಂತ ಬಂದದು ಈ ಮಣ್ಣಿಗೆ ಕಾರದೀನಾಗನೇ ನಮಗೂ ಗೊತ್ತಾಗ್ಬೋದು ದಯಬಂಡ ಅಂಚಿತ ಧನಾತ್ಮಕವಾದ ಅಂಶಲು ವಾ ಒಂಜಿ ಸಾನ್ನಿಧ್ಯೋಡು ಅಂಜನೆ ಜಾಸ್ತಿ ಉಂಡ ಅಂಚಿತ್ತಿನ ಸಾನ್ನಿಧ್ಯೋಗ ನಮ್ಮ ಪಾದಸ್ಪರ್ಶ ಮಲ್ಪುನಾಗನೇ ನಮಗೆ ಅರಿವು ಹಾಕೊಂಡು ಮುಖ್ಯವಾದ ಈ ಒಂಜಿ ಕ್ಷೇತ್ರಡು ಅನೇಕ ವರ್ಷದಿಂಚಿ ಮಾರ್ಗದರ್ಶನ ಕೊರೊಂದು ಇತ್ತನ ಅಂಚಿತ್ತಿನ ತಂತ್ರಿವರಣ್ಯರು ಉಳ್ಳೇರು ಇವಾಗ ಅಂಚಿತ್ತಿನ ಉಚ್ಚಿಲ ಅನಂತ ಪದ್ಮನಾಭ ತಂದ್ರಿಲೇನ ಮಾರ್ಗದರ್ಶನಡು ಅಂಜನೆ ಚಂದ್ರಹಾಸ ಪೂಂಜರ್ನ ಒಂಜಿ ಕೃಷ್ಣದೇವರಿಗೆ ಒಂಜಿ ಮುಖ್ಯವಾದ ಆ ಸಮಯದ ಮಹಾಭಾರತ ಯುದ್ಧಾಪನಂಚಿತ್ತಿನ ಸಂದರ್ಭಡು ಅಂಜನೆ ಸರಿಯಾನಂಚಿತ್ತನ ಒಂಜಿ ಸಾರಥಿ ಬೋಡು ಅವಾಗನ ಅಂಚಿತ್ತನ ಸಾರಥಿ ಅರ್ಜುನನೇ ಜೊತೆನುವೇರು ಅವಾಗನ ಆ ಅರ್ಜುನಗಲ ಕೃಷ್ಣನ ಸಾರಥಿಯಾದ ಆ ಮಹಾಭಾರತ ಯುದ್ಧನ ಮುನ್ನಡೆಸಿ ಓಡುನಿ ತಂದ ಆಗಲ ಅಂಚಿತ್ತನ ಯೋಗ ಭಾಗ್ಯ ಪುಣ್ಯ ಇತ್ತಂಡು ಅವಾಗನ ಅಂಚಿತ್ತನ ಯೋಗ ಭಾಗ್ಯ ಪುಣ್ಯ ಇನ್ನಿತ ದಿನ ತಾನು ಚಂದ್ರಹಾಸ್ಯರೆಗೊಂಡು ಅವಾಗನ ಚಂದ್ರಹಾಸ್ಯರ್ನ ಒಂಜಿ ಮುಖ್ಯ ಒಂಜಿ ಸಾರಥಿಡು ಈ ಒಂಜಿ ಮಾತೆರ್ಲ ಪತ್ತಪ್ಪೆ ಜೋಕ್ಲಂಡಲ ಒಂಜಪ್ಪೆ ಜೋಕ್ಲೇಕ ಈ ಒಂಜಿ ಸಾನ್ನಿಧ್ಯೋಡು ಸೇರಿದು ಮೂಲು ದಾದ ಬ್ರಹ್ಮಕಲಶ ಆಪುಂಡ ಅಂಚಿತ್ತಿನ ಬ್ರಹ್ಮಕಲಶದ ದಾದ ಮಾತ ಕೆಲಸ ಕಾರ್ಯಲು ಪ್ರಾರಂಭದು ಬ್ರಹ್ಮಕಲಶ ಆಪುನಡೆ ಮುಟ್ಟ ಉಂಡ ಅದನ್ನ ದುಂಬುಗು ಈ ಸಾವಿರಾರು ಅಂಜನೆ ವರ್ಷಂ ಗಟ್ಟಲೆ ಅಂಜನೆ ಮುಖ್ಯವಾದ ಈ ಸಾನ್ನಿಧ್ಯ ಬೆಳಗೋಡು ಉತ್ತರೋತ್ತರವಾದ ಅಭಿವೃದ್ಧಿನ ಒಂದೊಡು ಅಂಜನೆ ಈ ಕ್ಷೇತ್ರ ಸಾನ್ನಿಧ್ಯೋಡು ಆಪನಂಚಿತ್ತಿನ ಬ್ರಹ್ಮಕಲಶ ಪೊರ್ಲುಡ ಆವಡು ಎಡ್ಡೆ ರೀತಿಡ ಆವಡು ಮಾತೆರ್ಲ ಒವೇ ರೀತಿದ ಅಂಜನೆ ಸ್ವಾರ್ಥ ವೈಮನಸ್ಸು ಭಿನ್ನಾಭಿಪ್ರಾಯ ಇಜ್ಜಂದೆ ಅಂಜನೆ ಪವಿತ್ರವಾನಂಚಿತ್ತಿನ ಸಾನ್ನಿಧ್ಯಡು ಎಡ್ಡೆ ಹೃದಯದ ಭಕ್ತಿಡು ಮಾತೆರ್ಲ ಮೂಲು ಸೇರಿದು ಈ ಬ್ರಹ್ಮಕಲಶನ ನಮ ವಿಜೃಂಭಣೆಡು ಮಲ್ಪುಗ ಆ ವಿಜೃಂಭಣೆಡು ಬ್ರಹ್ಮಕಲಶ ಮಲ್ಪನಂಚಿತ್ತಿನ ಶಕ್ತಿ ಆರೋಗ್ಯ ಭಾಗ್ಯನ ಆ ದೇವರು ನಮಕ್ ಮಾತೆರೆಗಳ ಕೊರಡು ನಿಖಿಲ್ ಎಂಚೈನಿ ಭಕ್ತಿಡಿ ಇದಕ್ಕೆ ಬರ್ತದೆ ಈ ಬ್ರಹ್ಮಕಲಶದ ಒಂಜಿ ಸಬೆಟ್ಟು ನಿಖಿಲ್ ಬೈದಾರ ಅಂಜನೆ ನಿಖಿಲ ದಾದ ಉಮ್ಮನೊಸಡು ಅಂಜನೆ ದುಮ್ಮಗು ಈ ಒಂಜಿ ಬ್ರಹ್ಮಕಲಶದ ಕೆಲಸ ಕಾರ್ಯಡು ನಿಖಿಲ್ ಮಾತೆರ್ಲ ಉಲ್ಲರ ಅಂಜನೆ ನಿಖಿಲ್ನ ಒಟ್ಟಿಗೆ ಯಾನೆಲ್ಲ ಉಲ್ಲಯ ಪನ್ಪುನಂಚಿತ್ತಿನ ಪಾತೆರನ್ನು ಕೊರೊಂದು ಬತ್ತ ವೇದಿಕೆ ಡಿತ್ತಿನಂಚಿತ್ತಿನ ಮಾತ ಭಿನ್ನೆರೆಗಲ ಅಂಜನೆ ಬತ್ತನಂಚಿತ್ತಿನ ಮಾತ ಸದ್ಭಕ್ತಿರೆಗಲ ಅಂಜನೆ ಯಾನು ನಮಸ್ಕಾರನ ಪನ್ನೊಂದು ಎನ್ನ ರಡ್ಡು ಪಾತೆರಗೆ ಚುಕ್ಕಿ ದೀಪೆ ಜೈ ಸೋಮನಾಥ ದೇವಸ್ಥಾನದ ಬಗ್ಗೆ ಶ್ರದ್ಧಾಭಕ್ತಿರು ಪಾಲ್ಪಡೆದು ಪರಿಪೂರ್ಣದ ಆಶ್ವಾಸನ ಕೊರಂಚಿನ ವೇದಮೂರ್ತಿ ದಿನೇಶ್ ಶರ್ಮರಿಗೆ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ ಆತ್ಮೀಯರೇ ವಿಶೇಷವಾದ ಈ ದೇವಸ್ಥಾನದ ಇದು ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಗಳ ನಂಗೆ ಒಂಜಿ ಅಭ್ಯಂತರ ಬಂದ ಇಂಜಿನಿಯರ್ನ ಒಂಜಿ ಮಾರ್ಗದರ್ಶನ ಬೋರ್ಡು ಸುರೇಶ್ ಕೊಂಡೆ ನಮ್ಮ ವೇದಿಕೆ ಎದುರು ಕುಲ್ದುಲೇರು ಅದ್ರ ಬಗ್ಗೆ ಪನ್ನಡ ದಯ ಬಂಡ ಉಚಿತವಾದ ಇನಿಮುಟ್ಟ ಒಂಜಿ ಐಕ್ ದಾದ ನಂಗೆ ಆವಡ ಐನು ಪೊರ್ಲು ಅಂಚತ್ತು ಇಂಚ ಮಲ್ಪಲಿಂದ ನಂಗೆ ಮಾರ್ಗದರ್ಶನ ಕೊನ್ನಾರು ಸುರೇಶ್ ಕೊಂಡೆ ಪೂಂಜೇರಿ ಏಪಲ್ ಎತ್ತಿನಲ್ಲ ನಾನು ಉಳ್ಳೆ ಪೂಂಜೇರಿ ಎಂದು ಎತ್ತು ಕಾರ್ಯಕ್ರಮದ ಒತ್ತಡ ಇತ್ತಿನಲ್ಲ ಆರು ಮೂಲಪತ್ತು ಪಾಲ್ಪಡೆದು ಸಾಕಾರನ್ನು ಕೊರೊಂದಿಲೇರು ಮಹಾತ ಭಗವಂತ ಭಕ್ತರ ಪರವಾದ ಸುರೇಶ್ ಕೊಂಡೆ ಕುಯ್ತ ಬೇಲ್ ಮೇರೆಗೆ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ ನನ್ನದು ಮಗು ಆತ್ಮೀಯರೇ ಅಧ್ಯಕ್ಷರು ನಮ್ಮ ಗಿರಿಧರನ್ನ ಆಯ್ಕೆ ಮಾಡಿದ ಆರು ಮಾರ್ಗದರ್ಶನ ಮಲ್ಪರ್ಲೇರು ಆರು ಎಂಚ ನನ್ನ ಮಾತ ಮಲ್ಪೇರ ಆ ಪ್ರಕಾರ ನಮ್ಮ ಮಾತ ಒಟ್ಟಾದು ಪೋಯಿ ಎರಡು ಶುಭಾಶಯದ ಪಾತೆರನ್ನು ಗಿರಿಧರ ಶೆಟ್ಟರು ಪಾತೆರಡು ವಿನಂತಿ ನಮ್ಮ ಮಾತ ಆರಾಧ್ಯ ದೇವರಾಯನ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಂತೊಂದು ವೇದಿಕೆಲಿತ್ತಿನ ನಮ್ಮ ನೀಲೇಶ್ವರ ಉಚಿಲ್ತಾಯ ತಂತ್ರಲೆ ಅಂಚೆನೆ ಕಟೀಲ್ದ ಹರಿಯಾಸನ್ಯರು ಬತ್ತದ ನಿರ್ಗಮಿಸಿದರು ಅರೆಲ್ಲ ಈ ಸಂದರ್ಭ ನೆನಪು ಮಲ್ತೊಂದು ವೇದಿಕೆಲಿತ್ತಿನ ಮಾತ ಗಣ್ಯರೇ ವೇದಿಕೆದ ಎದುರಿತ್ತಿನ ಮಾತ ಭಗವದ್ಭಕ್ತರೇ ಅಕ್ಕನ ಕುಲೆ ಅಮ್ಮನ ಕುಲೆ ಇನಿ ಈ ದೇವಸ್ಥಾನ ಜೀರ್ಣಾವಸ್ಥೆ ಹಿಡಿತದು ಸುಮಾರು 500 ವರ್ಷ ಕರೀಂದಲ ಆ ದೇವಸ್ಥಾನನ ಪುನರ್ ನಿರ್ಮಾಣ ಮಲ್ಪರೆ ಇತ್ತಿನ ಏರು ಶ್ರಮ ಐದು ಶ್ರಮ ಪಟ್ಟು ಬರೊಂದುಲ್ಲೆ ಅಕ್ಲೆಗ್ ಈ ಅವಕಾಶ ತೆಗೆದನು ದಯಪಂಡ ಈ ದೇವಸ್ಥಾನಕ್ಕೆ
ಆವಡುಂದಾಂಡ ನಿರಂತರ ನೆತ್ತ ಬೆರಿಯೇ ಪ್ರಯತ್ನ ಮಲ್ತದು ಲೋಕಾರ್ಪಣೆ ಮಲ್ತಿನ ಮಾತ ಕರಿದು ಪೋಯಿನ ಹಿರಿಯಾಕ್ಲೆಗೆ ವಂದಿಸ ಒಂದು ದೇವಸ್ಥಾನ ದುಂಬು ಎಂಚ ಇತ್ತಂದು ಪಂದು ನಂಗೆ ಗೊತ್ತಿಜಿಂದಲ್ಲ ಪ್ರಶ್ನಾ ಮುಖಾಂತರ ಇಂಚೆನೆ ಆವಡೊಂದು ಬತ್ತನಲ್ಲ ಒಂಜಿ ಮಲ್ಲ ಮನಸ್ಸು ಮಲ್ತದು ಈತು ಮಲ್ಲ ಒಂಜಿ ದೇವಸ್ಥಾನ ಕಟ್ಟೋಡುಂದಾಂಡ ಅಗ್ಲ ಹೃದಯ ಶ್ರೀಮಂತಿಕೆಲ ವಿಶಾಲವಾದ ಉಪ್ಪೋಡು ದಯಪಂಡ ಎಂಚಲಾಂಡು ಒಂಜಿ ದೇವಸ್ಥಾನ ಕಟ್ಟದು ಬಿಡೋಲ್ಲಿ ಇಂದು ನಮ್ಮ ಈ ಗ್ರಾಮಗ್ ಇಂಚಿನನೇ ಒಂಜಿ ದೇವಸ್ಥಾನ ಇತ್ತಂದು ಇಂಚಿನನೇ ದೇವಸ್ಥಾನ ಆವಡು ಪಂಪಿನ ಐಕ್ ಬಾರಿ ಒಂಜಿ ಶಕ್ತಿ ಬೋಡು ಮನಸ್ಸು ಬೋಡು ಕಾಸುಲ ಬೋಡು నేను ಮಾತ ಮನಸ್ಸಿಡ್ದಿ ಒಂದು ಮಲ್ಲ ಮನಸ್ಸಿಡು ಒಂಜಿ ಈತು ಮಲ್ಲ ಒಂಜಿ ದೇವಸ್ಥಾನ ಮಲ್ತು ಲೋಕಾರ್ಪಣೆ ಮಲ್ತಿನ ಮಾತೆರೆಗಳ ಈ ಸಂದರ್ಭ ಧನ್ಯವಾದ ಕೊರೊಂದು ಇನಿ ದೇವಸ್ಥಾನ ಆಂಡಲ ಆ ದೇವಸ್ಥಾನನ ನಡಪಾವನ ಬಾರಿ ಮಲ್ಲ ಒಂಜಿ ಕಷ್ಟದ ಕೆಲಸ ಎಂಕುಲು ಸುಮಾರು ದೇವಸ್ಥಾನ ಇತ್ತಿನೇರ್ದವರ ಐತ ಕಷ್ಟ ಗೊತ್ತುಂಡು ಪ್ರತಿ ಒಂಜಿ ಪೂಜೆದ ಸಮಯಕ್ಕೆ ನಮ್ಮ ಉಪ್ಪೋಡು ಐಕ್ ಬೋಡಾಯಿನ ವ್ಯವಸ್ಥೆ ಮಲ್ಪೋಡು ಭಕ್ತರಿಗೆ ಸಮಾಧಾನ ಆವಡು ಮಲ್ತಿನ ಸೇವೆ ಸರಿಯಾದ ಪೋಡು ದೇವರನ ಪೂಜೆ ಸರಿಯಾವಡು ಪ್ರತಿ ಒಂಜಿ ವಿಷಯ ಎಲ್ಲ ಸರಿಯಾಂಡ ಮಾತ್ರ ದೇವಸ್ಥಾನ ನಡಪುಂಡು ದೇವಸ್ಥಾನ ಜನಕ್ಲಿಗೆ ಬತ್ತಿನಕ್ಲಿಗೆ ಅಕ್ಲು ಎನ್ನಿನಂಚಿನ ಪೂರ ದೇವರ ಈಡೇರಿ ಸಾಧ ಕೊರ್ಪೇರು ಅವು ಎಲ್ಲಿಯ ಕೆಲಸ ದಯಪಂಡ ನಿರಂತರ ಸೇವೆ ಮಲ್ತಿನಕ್ಲಿಗೆ ಮಾತ್ರ ಐತ ಕಷ್ಟ ಗೊತ್ತುಪ್ಪುನು ನಂಗೆ ನಮ್ಮ ಹಿಂದೂ ಧರ್ಮ ಎಂಚ ಬಂಡ ಏರು ದುಂಬು ಪೋಯರು ಅಕ್ಲ ತರಕ್ಕೆ ಮಾತ ಕೆಲಸ ನಮ್ಮ ಪಾಡ್ದು ನಮ್ಮ ನಮ್ಮಾತಿಗೆ ಉಪ್ಪುವ ನಂಗೆ ಬಾಕಿ ಧರ್ಮದ ಲೆಕ್ಕ ಶ್ರದ್ಧೆ ಕಮಿಟ್ಮೆಂಟ್ ಇಜ್ಜಿ ನಮ್ಮ ದೇವಸ್ಥಾನ ಇಂಚಾವಡು ನಮ್ಮ ದೇವಸ್ಥಾನಕ್ಕೆ ನಮ್ಮ ಪೂಡು ನಮ್ಮ ಜೋಕ್ಲೇನ್ ಕಡಪುರೋಡು ಆ ದೇವಸ್ಥಾನ ಇತ್ತನ್ನ ಮಾತ್ರ ನಮ್ಮ ಉಪ್ಪುನು ಅಂಚಿನ ಭಾವನೆ ನಮ್ಮ ಮಕ್ಳಿಗೆ ಮಸ್ತ್ ಕಡಿಮೆ ಅನ್ನ ದುಂಬು ಕಂಪೇರ್ ಮಾಡ್ತಾನೆ ಇತ್ತೆ ಒಂತೆ ಉಂಡು ಆಂಡಲ ಈ ದೇವಸ್ಥಾನ ಒರಿಯೋಡುಂದಾಂಡ ನಮ್ಮ ಮಾತೆರ್ಲ ಒಟ್ಟುಗಾದು ಕೆಲಸ ಮಲ್ಪೋಡು ದೇವಸ್ಥಾನಕ್ಕೆ ಪ್ರತಿದಿನ ಬರೋಡು ಅತ್ತನ ವಾರ ಒಂಜಿ ದಿನ ಆಂಡಲ ಬರೋಡು ನಮ್ಮ ಜೋಕ್ಲೇನ್ ಕಡಪುರೋಡು ಈತೊಂಜಿ ಒಂಜಿ ರಮಣೀಯವಾಯಿನ ಒಂಜಿ ಈ ಜಾಗೆಡು ಇಂಚಿನ ಒಂಜಿ ಭಾರಿ ಪೊರ್ಲುದ ದೇವಸ್ಥಾನ ಇಂದು ನಮ್ಮ ಗ್ರಾಮದಕ್ಲಿಗೆ ನಮ್ಮ ಊರ್ದಕ್ಲಿಗೆ ಒಂಜಿ ಭಾರಿ ಒಂಜಿ ಹೆಮ್ಮೆದ ವಿಷಯ ನಮ್ಮ ಊರುಡು ಒಂಜಿ ಈತು ಪೊರ್ಲುದ ದೇವಸ್ಥಾನ ಉಂಡು ನಮ್ಮ ದೇವರು ಈತು ಪೊರ್ಲುದ ದೇವಸ್ಥಾನ ಉಳ್ಳೇರು ಪಂಪಿನ ಒಂಜಿ ಭಾವನೆ ನಂಗೆ ಮಾತೆರೆಲ್ಲ ಬರ್ಪುಂಡು ಅಂಚಾದ ಇಡೀ ಗ್ರಾಮದಕ್ಲ ಹತ್ತು ಪರ ಊರ್ದಕ್ಲ ಮಾತ ಸಾಕಾರ ಈತು ಪೊರ್ಲುದ ದೇವಸ್ಥಾನ ಆತನಲ್ಲ ಐಕ್ 16 ವರ್ಷವರ ಬ್ರಹ್ಮ ಕಲಶ ಆವಡು ಪಂಪಿನ ಒಂಜಿ ಕ್ರಮ ಉಂಡು ಅವು ದಾಯಪಂಡ ಪಾಣಿಪೀಠಡು ಶಿವಲಿಂಗನ್ನು ಪ್ರತಿಷ್ಠೆ ಮಲ್ಪುನಾಗ ಐಕೊಂಜಿ ಅಷ್ಟಬಂಧ ಎನ್ಮ ದ್ರವ್ಯಲೆಡು ಅಷ್ಟಬಂಧ ಮಲ್ತದ ಐಕೊಂಜಿ ಅಷ್ಟಬಂಧ ಮಲ್ಪೇರು ಅವು ಕ್ರಮೇಣ ಆ ಅಷ್ಟಬಂಧ ಅವು ಕರದು ಪೋಪುಡು ಅಭಿಷೇಕ ಆದಾದು ಐದು ಬೊಕ್ಕ ಈ ಪೇರು ನೆಯ್ಯಿ ಅವು ಪೂರ ಈ ಅಷ್ಟ ಲಿಂಗದ ಉಲಾಯಿ ಪೋದು ಐಟು ಕ್ರಿಮಿ ಆದು ಕುರಿ ಆದು ದೇವರಿಗೆ ಕುಲ್ಲಂಜಿನಂಚಿನ ವ್ಯವಸ್ಥೆ ಆಪುಂಡು ಐಕ್ 16 ವರ್ಷ ಗೊರ ಅವು ಅಷ್ಟಬಂಧ ಗಟ್ಟಿ ಇತ್ತನಲ್ಲ ದೆತ್ತದು ಐಕ್ ಅಷ್ಟಬಂಧ ಪಾಡ್ದು ಬ್ರಹ್ಮ ಕಲಶ ಮಲ್ಪಡು ಪಂದು ಒಂಜಿ ಕ್ರಮ ಒಂಜಿ ಶಾಸ್ತ್ರ ಅಂಚಾದ ನಂಗೆ ಮಾತೆರೆಗಳ ಈ ಒಂಜಿ ಸುಸಂದರ್ಭ ಈ ದೇವರನ್ನ ಅಷ್ಟಬಂಧ ಬ್ರಹ್ಮ ಕಲಶ ಮಲ್ಪೆರೆ ನಂಗೊಂಜಿ ನಮ್ಮ ಈ ಜೀವಿತಾವಧಿದು ಒಂಜಿ ಅವಕಾಶ ಮಲ್ತು ಕೊಡ್ತೀರು ನಂಗೆ ಒಂಜಿ ಬ್ರಹ್ಮ ಕಲಶ ಆವಡುಂದಾಂಡ ಐಕ್ ಬೋಡಾಯಿನ ವ್ಯವಸ್ಥೆಲ ಆವಡು ಐಕ್ ಬೋಡಾಯಿನ ಜವಾಬ್ದಾರಿ ಇತ್ತಿನಕ್ಲು ಅನುಭವ ಇತ್ತಿನಕ್ಲು ಆವಡು ಪಂಪಿನ ಒಂಜಿ ಉದ್ದೇಶಡ್ ಎಂಕ್ಲು ಸುಮಾರು ದೇವಸ್ಥಾನದ ಕೆಲಸ ಮಲ್ಪೆರೆ ದೇವರ ಅವಕಾಶ ಮಲ್ತು ಕೊರ್ನಿರ್ದವರ ಈ ಚಂದ್ರಾಸ್ ಪೂಂಜೇರು ಒಂಜಿ 3-4 ವರ್ಷ ದುಂಬೆ ಎಂಡ ಎಂಕ್ಲು ಒಂಜಿ ಬ್ರಹ್ಮ ಕಲಶಗ್ ಈರ್ ಬರೋಡು ಒಂಜಿ ಜವಾಬ್ದಾರಿ ದೊತನೋಡು ಪಂಪಿನ ಒಂಜಿ ವಿನಂತಿನ ಸುಮಾರು ಸಮಯದ ಮಲ್ತೊಂದಿತ್ತೇರು ಆಂಡ ಯಾನು ಸುಮಾರು ಈ ದೇವಸ್ಥಾನದ ಬೇತೆ ಬೇತೆ ದೇವಸ್ಥಾನ ಇತ್ತಿನಿರ್ದವರ ಅಪಗ ಆ ಸಂದರ್ಭ ತೂಕ ಅಂತ ಬಂದು ಪಿರ ಮಲ್ತೊತ್ತಿತ್ತೆ ಆಂಡ ದಾದನ ಎನ್ನ ಹಿರಿಯಾಕ್ಲನ ಯೋಗನ ದಾದನ ದಯಪಂಡ ನಮ್ಮ ಊರುಡು
ಮೂಲ ವೇದಿಕೆ ದಾವಡು ವೇದಿಕೆದ ಎದುರುಡು ಕುಲ್ದಿನಕ್ಲಾವಡು ಮಾತ ಮಲಮಲ್ಲ ಕ್ಷೇತ್ರಡು ಮಲಮಲ್ಲ ವ್ಯವಸ್ಥೆದ ಮಲಮಲ್ಲ ಗಣ್ಯರು ಮಲಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತದ ಅನುಭವ ಇತ್ತಿನ ಮಾತೆರ್ಲ ಈ ವೇದಿಕೆ ಉಳ್ಳೇರು ಅಣ್ಣ ನಿಕ್ಲು ಮಾತೆರ್ಲ ಸೇರ್ದು ಈ ಜವಾಬ್ದಾರಿನ ಎಂಕ್ ಕೊರ್ನೆಕ್ ಯಾನ ಅಭಾರಿಯಾದುಲ್ಲೆ ನಿಕ್ಲೆಗೆ ಈ ಸಂದರ್ಭಡು ವಂದಿಸ ಒಂದು ದಾದನ ದೇವರು ಈ ಒಂದು ಯೋಗ ನೀನು ಕೊಡ್ತೀರು ನಿಕ್ಲ ಒಟ್ಟಿಗೆ ಸೇರಿದು ಈ ದೇವರನ್ನ ಒಂದು ಬ್ರಹ್ಮಕಲಶ ಮಲ್ಪೆರೆ ಈ ಬ್ರಹ್ಮಕಲಶ ಆವಡುಂದಾಂಡ ನಿಕ್ಲ ಮಾತಿನಲ್ಲ ಸಾಕಾರಬೋಡು ನೀನು ತಂತ್ರಲಾವಡು ಅಥವಾ ಬ್ರಹ್ಮಕಲಶದ ಅಧ್ಯಕ್ಷರಾವಡು ಅಥವಾ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾವಡು ಹತ್ತು 4-5 ಜನ ಸೇರಿದು ಮಲ್ಪುನ ಒಂಜಿ ಕೆಲಸ ಹತ್ತು ಒಂದು ಇಡೀ ಗ್ರಾಮದಕ್ಕೂ ನಮ್ಮ ಇಲ್ಲದ ಒಂಜಿ ಕಾರ್ಯಕ್ರಮ ನಮ್ಮ ಎಂಚ ಮಲ್ಪೋನ ಅಂಚ ನಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶದ ಈ ಕಾರ್ಯಕ್ರಮನ ನಮ್ಮ ಕೆಲಸ ನಮ್ಮ ಇಲ್ಲದ ಕಾರ್ಯಕ್ರಮ ನಮ್ಮ ಎಂಚ ಮಲ್ಪ ಅಂಚೆನೆ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದು ಏಕ ಮನಸ್ಸಡು ಮಲ್ತಂಡ ಮಾತ್ರ ನೇನು ಅಚ್ಚುಕಟ್ಟಾದು ಯಶಸ್ವಿ ಆದು ಇಡೀ ಒಂಜಿ 2-3 ಜಿಲ್ಲೆಡು ಒಂಜಿ ವಿಜೃಂಭಣೆಡು ಬ್ರಹ್ಮಕಲಶ ಆತನ ಪನ್ಪಿಲಕ ಮಲ್ಪಾವುಡುಂದ ನಮ್ಮ ಒಟ್ಟು ಸೇರ್ದು ನಮ್ಮ ಮಲ್ಪೋಡು ನೆಟ್ಟು ಇನಿ ರಡ್ಡು ಪುದರ್ನ ಮಾತ್ರ ಮಕ್ಕಳು ಅನೌನ್ಸ್ ಮಲ್ದೇರು ನನ್ನ ಒಂಜಿ 25 ಕಮಿಟಿ ಪ್ರಧಾನ ಕಮಿಟಿಲ ಉಂಡು 5 ಬೊಕ್ಕೈಕ್ ಒಂಜಿ ಸಾವಿರ ಲೆಕ್ಕಡು ಕಾರ್ಯಕರ್ತೆ ಇರ್ಬೋದು ಮಹಿಳಾ ಸಮಿತಿ ಬೋರ್ಡು ಇದಕ್ಕೆ ಸಂಬಂಧಪಟ್ಟ ಇಲ್ಲದಕ್ಕಲು ಅಂಚನೆ ಸಂಘ ಸಂಸ್ಥೆದಕ್ಕಲು ಬೊಕ್ಕ ರಾಜಕೀಯಡು ಇತ್ತಿನಕ್ಲು MLA ನಕಲು MP ನಕಲು ಮಾತಿರ್ನಲ್ಲ ನೆಕ್ ಸಾಕಾರ ಬೋರ್ಡು ನಮ್ಮ ಈ ಬ್ರಹ್ಮಕಲಶ ಅಥವಾ ದೇವಸ್ಥಾನದ ಕೆಲಸಗಳು ಆವಡುಂದಾಂಡ ನಮ್ಮ ಒಂಜಿ ಅಪೇಕ್ಷೆ ಇಜ್ಜಂದೆ ನಿಸ್ವಾರ್ಥವಾದ ಕೆಲಸ ಮಾಡ್ತಂಡ ಮಾತ್ರ ಸಾಧ್ಯ ಆಪುಂಡು ಅಂದೇಟ್ ನಮ್ಮ ರಾಜಕೀಯ ಅಥವಾ ಜಾತಿ ಅಥವಾ ಕಾಸಿತ್ತಿನಕ್ಲೆಗ್ ಮನೆ ಅಂಚಿನೇನು ಪೂರ ಬುಡ್ದು ನಮ್ಮ ಮಾತೆರ್ಲ ಒಟ್ಟಿಗೆ ಅದು ಕೆಲಸ ಮಲ್ತಂಡ ಮಾತ್ರ ಒಂಜಿ ಕೆಲಸನೇ ಯಶಸ್ವಿ ಮಲ್ಪೆರೆ ಆಪುಂಡು ಅಂಚಾದು ಎಲ್ಲಂಜಿ ಬೇತೆ ಬೇತೆ ಕಮಿಟಿ ಆಯರುಂಡು ಏರೇರಿಗೆ ಕ್ಷೇತ್ರಡು ಕೆಲಸ ಮಲ್ಪೆರೆ ದೇವರನ್ನ ಸೇವೆ ಮಲ್ಪೆರೆ ಇಚ್ಛೆ ಉಂಡು ಅಕ್ಲು ಅವ್ವವು ಕ್ಷೇತ್ರಡು ಇಂಕ್ಲು ಕೆಲಸ ಮಲ್ಪೆರೆ ಸಾಧ್ಯ ಉಂಡು ಒಂದು ಪಂಡದು ಮುಲ್ಪ ಒಂದು ಎಂಟ್ರಿ ಮಲ್ತಂಡ ನನ್ನ ದುಂಬುದ ಕಮಿಟಿ ಎಂಚೊಪ್ಪಡು ಅಥವಾ ವ್ಯವಸ್ಥೆ ಆವಡು ಅವಿನ ನಮ್ಮ ಪೂರ ಕುಲ್ಲುದು ಕುಡೊಂಜಿ ಮೀಟಿಂಗ್ ಇತ್ತು ನಮ್ಮ ಮಲ್ಪುಗ ಬೊಕ್ಕ ಈ ದೇವಸ್ಥಾನದ ಪಾರ್ಕಿಂಗ್ ವ್ಯವಸ್ಥೆ ಆವಡು ಈ ದೇವಸ್ಥಾನದ ಅಭಿವೃದ್ಧಿ ಕಾರ್ಯಕ್ರಮ ಆವಡು ಅಥವಾ ಬ್ರಹ್ಮಕಲಶಕ್ಕೆ ವೈದಿಕ ಕಾರ್ಯಕ್ರಮ ಆವಡು ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೆ ಬೇತೆ ಬೇತೆ ವ್ಯವಸ್ಥೆ ಆವಡು ಐಕ್ ಬೋಡಾಯಿನ ಖರ್ಚು ವೆಚ್ಚಲು ಉಪ್ಪುಂಡು ಅವಿನ ಮಾತೆರ್ಲ ಅಕ್ಲಕ್ಲ ಶಕ್ತಿ ಅನುಸಾರ ಒಂಜೊಂಜಿ ವ್ಯವಸ್ಥೆಯಲ್ಲಿ ನಮ್ಮ ವಹಿಸೊಂಡ ನಮ್ಮ ವೈದಿಕೆಗೆ ಬೋಡದಾವ ಚಪ್ಪರದಾವಡು ಬೇತೆ ಬೇತೆ ಕಾರ್ಯಕ್ರಮದ ಒಂಜಿ ಪಟ್ಟಿನ ನಮ್ಮ ಕೊರ್ಪ ಹೊರೆ ಕಾಣಿಕೆ ಐತ ಒಂದು ಜವಾಬ್ದಾರಿ ಮಲ್ಲ ಜವಾಬ್ದಾರಿ ಉಂಡು ಹೊರೆ ಕಾಣಿಕೆದ ಅವಿನ ನಮ್ಮ ಕಾಲಿ ಗ್ರಾಮ ತಂದೆ ಪಿದೈಗಳ ಇಂಚಿ ಪರಂಗಿಪೇಟೆ ಕುಡ್ಲ ಅಂಚನೆ ನಮ್ಮ ಕಟೀಲು ಈ ಸೈಡ್ ಸುಬ್ರಹ್ಮಣ್ಯ ಬೇತೆ ಬೇತೆ ಪಿದೈದಲ ಈ ಏರಿಯಾ ನಮ್ಮ ಕವರ್ ಮಲ್ತದೆ ಸಂಘ ಸಂಸ್ಥೆ ನೆಕ್ ಇನ್ವಾಲ್ವ್ ಮಲ್ತದೆ ಒಂಜಿ ಹೊರೆ ಕಾಣಿಕೆ ಅತಿ ವಿಜೃಂಭಣೆ ಆಂಡ ನಮ್ಮ ಬ್ರಹ್ಮಕಲಶ ಬಾರಿ ಪೊರ್ಲುಡು ಆಪುಂಡು ಬೊಕ್ಕ ನಂಗೊಂಜಿ ಆ ಹೊರೆ ಕಾಣಿಕೆ ಎಂಚ ಆಂಡು ಆ ಬ್ರಹ್ಮಕಲಶಗೆ ಏತು ಜನ ಸೇರುನು ಪಂಡು ಆ ಹೊರೆ ಕಾಣಿಕೆದ ನಮ್ಮ ಒಂಜಿ ಎಂಚಿನ ವ್ಯವಸ್ಥೆ ಮಲ್ಪ ಐತಮ್ ಇತ್ತು ನಂಗೆ ಗೊತ್ತಾಪುಂಡು ಅಂಚಾದ ಮಾತೆರ್ಲ ಒಟ್ಟು ಸೇರ್ದು ನಮ್ಮ ಈ ಕಾರ್ಯಕ್ರಮನ ಪೊರ್ಲುಡು ಯಶಸ್ವಿ ಮಲ್ಪುಗ ನಿಕ್ಲು ಮಾತೆರ್ಲ ಸೇರ್ದು ಎಂಕೊಂಜಿ ಈ ದೇವರನ್ನ ಕೆಲಸ ಮಲ್ಪರೆ ಒಂಜಿ ಅವಕಾಶ ಮಲ್ತುಕೊಂಡು ನಿಕ್ಲು ಮಾತೆರೆಗಳ ಸೊಲ್ಮೆನ್ ಸಂದವಂದು ಈ ಸಂದರ್ಭ ಮಾತೆರೆಗೂ ಧನ್ಯವಾದ ಸಮಿತಿದ ಅಧ್ಯಕ್ಷರನ್ನ ಜವಾಬ್ದಾರಿನ ವಹಿಸೊಂದು ನಿಕ್ಲೆ ಒಟ್ಟುಗು ಯಾನ್ಲ ಒಂಜಿ ಸೇವಕನವರು ಪೋಡು ಒಟ್ಟಾದ ಕ್ಷೇತ್ರದ ಸೇವೆಯನ್ನು ಮಲ್ಪುಗಾಂದು ಪೊರ್ಲುದ ನಂಗೆ ಭರವಸೆಯನ್ನು ಕೊರಂಚಿನ ಗಿರಿಧರ ಶೆಟ್ಟರಿಗೆ ಮಾತಾ ಭಗವಾನ್ ಭಕ್ತನ ಪರವಾದ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಆರ್ಮಲ್ ಪಂಚಿನ ಶ್ರದ್ಧಾ ಭಕ್ತಿದ ಸೇವೆದ ರೂಪಾದ ಕಟೀಲ್ದ 10-15 ಲಕ್ಷ ಜನ ಸೇರ್ದು ಆಪಣಂಚಿನ ಆ ಬ್ರಹ್ಮಕಲಶ ಬಾರಿ ಪೊರ್ಲಾತದು ಪುರಲ್ದ ಬ್ರಹ್ಮಕಲಶ ಅಂತ ಪೊರ್ಲಾತದು ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪುಗರ್ತ ಪೋಯಿನಂಚಿನ ದೇವಸ್ಥಾನ ಆವೋಡುಂದಾಂಡ ಐಕ್ ಒಂಜಿ ಪ್ರಚಾರ ತಿಕ್ಕೊಂಡಾಂಡ ಐಕ ಆತೆ ನಾವು ಮಾತ ಶ್ರಮ ವಹಿಸೋಡಪುಂಡು ಇನೋಳಿ ಪನ್ಪುನಂಚಿನ ಊರು
ನನ್ನ ಸೋಮನಾಥನ ಕ್ಷೇತ್ರ ಎಂಕ್ಲ ಊರು ಓಪಂಡ ಇನೋಳಿಂದ ಪನ್ಪ್ಲೆಕ್ ಆವಡ್ದಾಂಡ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಇನೋಳಿ ದೇವಸ್ಥಾನ ಓಲೊಂದು ಗೊತ್ತಾವಡು ಅವು ಗೊತ್ತಾವಡ್ದಾಂಡ ಈ ಬ್ರಹ್ಮಕಲಶದ ಮುಖಾಂತರ ಗೊತ್ತಾವಡು ಐಕ್ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಲ್ಪ ದಾನಿನಕ್ಲೇರ ಭಕ್ತರುಲೇರ ಅಕ್ಲೆ ಮಾತ್ರ ಸಂಪರ್ಕ ಮಾಡ್ತದೆ ಬ್ರಹ್ಮಕಲಶ ನಡುಪುನ 9 ದಿನಟ್ಟು ಅಕ್ಲೇನು ಪಾಲ್ಪಡೆದು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂಜಿ ಪುಗರ್ತೆ ಪೋಯಿನಂಚಿನ ದೇವಸ್ಥಾನದ ಒಂಜಿ ಪ್ರಚಾರ ಮಲ್ಪನ ಕೆಲಸ ಕಾರ್ಯ ನನಗೆ ಜವಾಬ್ದಾರಿ ಉಂಟು ಅದಕ್ಕೋಸ್ಕರ ಆಯ್ತು ಜವಾಬ್ದಾರಿ ವಹಿಸಿದ ಗಿರಿಧರಣ್ಯ ಆರ ನೇತೃತ್ವಡು ಯಶಸ್ವಿ ಆಯ್ನ ಬ್ರಹ್ಮಕಲಶವ ದೇವರ ಅನುಗ್ರಹ ಆವಾಡೊಂದು ವಿನಂತಿ ಮಾಡ್ತಂದು ಅವರಿಗೆ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಆತ್ಮೀಯರೇ ವೇದಿಕೆ ಪಾತ್ರರೆ ಮಸ್ತ್ ಜನ ಗಣ್ಯರು ವೇದಿಕೆ ಉಳ್ಳೇರು ಹಣ ಕಾರ್ಯಕ್ರಮದ ತುರ್ತುಡು ಉಳ್ಳೇರು ಮಾತೆಲ್ಲ ಕಾರ್ಯಕ್ರಮದ ತುರ್ತುಡು ಹೋರಿತನೆಲ್ಲ ಸ್ಟೇಜ್ ಲಕ್ಕುನ ಹೊಚ್ಚಿದ್ಕೊಳ್ತಾರೆ ಅದಕ್ಕೋಸ್ಕರ ನನ್ನ ತುಂಬದ ಸಭೆಟ್ಟು ಮಾತೆಲ್ಲ ಪಾತ್ರಗಾದ ವಿನಂತಿ ಮಾಡ್ತಂದು ಇದೇ ಧನ್ಯವಾದ ಸಮರ್ಪಣೆ. ವಿಶೇಷವಾದ ಕ್ಷೇತ್ರದ ವೇದಿಕೆ ಪುನಾರು ನಮ್ಮ ಕ್ಷೇತ್ರದ ತಂತ್ರಿವರಿಯರು ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಲೆಗೆ ಕ್ಷೇತ್ರದ ಆಡಳಿತ ಸಮಿತಿ ಸೇವಾ ಸಮಿತಿ ಭಜನಾ ಸಮಿತಿ ಬ್ರಹ್ಮಕಲಶ ಸಮಿತಿ ಅಂಚನೆ ಮಾತ ಭಗವಾನ್ ಭಕ್ತನ ಪರವಾದ ಅನಂತ ಕೃತಜ್ಞತೆ ಸಲ್ಲಿಸೊಂದು ಆರ್ನ ಆಶೀರ್ವಾದವನ್ನು ನಟ್ಟೊಂದು ಆರ್ನ ಮಾರ್ಗದರ್ಶನದ ಮುಖಾಂತರ ದೇವರನ್ನ ಬ್ರಹ್ಮಕಲಶ ಬಾರಿ ಪೊರ್ಲೂಡು ನಡಪಾಡು ದೇವರ ಅನುಗ್ರಹಿಸಿದ ಚಿತ್ತೈಸಿದ ಆರ್ನ ಸಮಯವನ್ನು ಕೊರತು ಈ ಪೊರ್ತು ನಮ್ಮ ಪಾಲ್ಪಟ್ಟಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಆತ್ಮೀಯರೇ ವೇದಿಕೆ ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ನಮ್ಮ ಬೋಲಿಯಾರದ ಅರಸು ಕುರಿಯರ್ತ ದೈವದ ಕೈ ಪತ್ತಿನಾರು ಗಡಿ ಪ್ರಧಾನ ನಮ್ಮ ಶ್ರೀಯುತ ಗುಣಕರ ಆಲ್ವಯಾನೆ ರಾಮರೇಖಲಿಗೆ ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ವೇದಿಕೆ ಉಪಸ್ಥಿತ ಕಾಂತೂರು ಕ್ಷೇತ್ರದ ಆಳಂದ ಮುಕ್ತೇಶ್ವರರು ದೇವಪ್ರಸಾದ್ ಪಯ್ಯತ್ತಾರಿಗೆ ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ವೇದಿಕೆ ಉಪಸ್ಥಿತರು ಶ್ರೀಯುತ ನಮ್ಮ ಕ್ಷೇತ್ರದ ಅರ್ಚಕಿಯರು ಅವರ ಬಗ್ಗೆ ಪನ್ನಡ ಹಾಕೊಂಡು ಆರು ಹಿರಿಯರಾದ ಮಾರ್ಗದರ್ಶನ ಮಾಡ್ಕೊಂಡು ಈ ಕ್ಷೇತ್ರ ನಾನಿಡ್ದಿನ ಮುಟ್ಟ ಬೆಳಗಾವಿ ಕಾರಣೀಕರ್ತರ ಸುಬ್ರಹ್ಮಣ್ಯ ಭಟ್ ಇನ್ನೊಳ್ಳಿ ಮೇರೆಗೆ ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ಅಂಚನೆ ವೇದಿಕೆ ಉಪಸ್ಥಿತರು ನಮ್ಮ ದಿನೇಶ್ ಶರ್ಮೇರು ಒಂಜಿ ಸಾಮಾಜಿಕ ಧಾರ್ಮಿಕ ಸೇವೆ ಮಲ್ತೊಂದು ವೇದ ಮೂರ್ತಿ ಆದ ದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ತೊಂದು ಅಂಚಿನ ದಿನೇಶ್ ಶರ್ಮರಿಗೆ ಅನಂತನಂತ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ. ನಮ್ಮ ಅರಸಮುಂಡಿತಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಿಯಾಯನ ಶ್ರೀಯುತ ನಮ್ಮ ಗೊತ್ತು ಮೇರೆಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ಕಾರ್ಯಾಧ್ಯಕ್ಷರ ಆಯ್ಕೆಯಾದ ದೇವಸ್ಥಾನದ ಜವಾಬ್ದಾರಿ ವಹಿಸುವ ಡಾಕ್ಟರ್ ಮಯೂರ ಈ ಮೇರೆಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ನಮ್ಮ ವೇದಿಕೆ ಉಪಸ್ಥಿತಿ ಪುನಃ ಅರಸಮುಂಡಿತಾಯ ದೇವಸ್ಥಾನದ ನಮ್ಮ ಶ್ರೀಯುತ ಸುಬ್ರಾಯ ಪೂಜಾರಿ ಭಂಡಾರಮಾನ ಮೇರೆಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಒಂಜಿ ಪಾತ್ರೆ ಕೊರಡ ನಿಜವಾದ ಗಣೇಶನ್ನಿ ಸಮಯದ ಅಭಾವ ನಮ್ಮ ಗುಡ್ಡೆ ಗೊತ್ತದ ಮನೆತನದ ಭಾರಿ ಪೊರ್ಲುದ ಆ ಇಲ್ಲಿ ನಿರ್ಮಾಣ ಮಲ್ಪನ ಕೆಲಸ ಕಾರ್ಯದ ಜವಾಬ್ದಾರಿ ವಹಿಸన్నారు. ಮುರಳಿ ನಮ್ಮ ಮರಳಿದ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನದ ಆಡಳಿತ ಸಮಿತಿಯ ಅಧ್ಯಕ್ಷರಾದ ಸೇವೆ ಮಾಡ್ತಂದುಲೇರು ನಮ್ಮ ಗಿರಿಧರನ್ನ ಒಟ್ಟಿಗೆ ಬರ್ತದೆ ಯಾನ್ ಐಟ್ ಪಾಲ್ಪಡೆದು ಐದು ಪೊರ್ಲು ಮಲ್ಪಗ ನಮ್ಮೊಟ್ಟಿಗೆ ಉಪಸ್ಥಿತಿ ಪುನಃ ಗಣೇಶನಾಗ ಮಾತ ಭಗವಾನ್ ಭಕ್ತರ ಬರದ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ಧಾರ್ಮಿಕ ಮುಂದಾಳು ಸಮಾಜ ಸೇವಕರೇ ಕೊಡುಗೈ ದಾನಿ ಉದ್ಯಮಿ ಇಲಾದಿದ್ದು ಕಾಂಗ್ರೆಸ್ದ ಮುಡಿಪು ವಲಯದ ಅಧ್ಯಕ್ಷ ಶ್ರೀಯುತ ಪ್ರಶಾಂತ್ ಕಾಜಾ ಮಿತ್ತಕೋಡಿ ಬೇರೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ವೇದಿಕೆ ಉಪಸ್ಥಿತರು ಹಿರಿಯ ನಂಗೆ ಮಾತ ಮಾರ್ಗದರ್ಶಕರೇ ಕುರ್ನಾಡು ಕ್ಷೇತ್ರದ ಸೋಮನಾಥೇಶ್ವರ ದೇವಸ್ಥಾನದ ಮುಕ್ತೇಶ್ವರಾದಿದ್ದು ಆ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕೃಷ್ಣ ಪೊರ್ಲು ಮಲ್ತುಕೊಂಡ ಗಣೇಶ ನಾಯಕರಿಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಕುಡ್ಲದ ಆಪ್ತಾಂಶದ ಅಧ್ಯಕ್ಷರೇನ ಶ್ರೀಯುತ ಪ್ರಶಾಂತ್ ಗಟ್ಟಿ ಬೇರೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ನಮ್ಮ ವೇದಿಕೆಗಳಲ್ಲಿ ಶ್ರೀಯುತ ವಿವೇಕಣ್ಣೆ ಗಾಣಿಗ ಸಮಾಜದ ಅಧ್ಯಕ್ಷನ ವಿವೇಕಣ್ಣ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ಈ ಕ್ಷೇತ್ರಗೂ ಕೊಡಿಮರನು ದಾನ ರೂಪಡು ಕೊರಡು ದೇವಸ್ಥಾನದ ಸೇವೆ ಮಲ್ಪಡು ಪಡೆದು ಪ್ರತಿ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡೆದು ನಂಗೆ ಸಹಕಾರ ಕೊಪ್ಪನ ಪಾವರ್ ಗೊತ್ತದ ಶಿವಪ್ರಸಾದ್ ಶೆಟ್ಟಿ ಬೇರೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ವೇದಿಕೆಗಳಲ್ಲಿ ನಮ್ಮ ಬೇರೆಗಳ ಪಾತ್ರೆ ಕೊರಡಾಡು ದಾಯಿ ಬಣ್ಣದ ನಮ್ಮ ಪರಂಗಿಪೇಟದ ಆ ಭಾಗದ ಮಸ್ತ್ ಜನ ಭಕ್ತರು ದೇವಸ್ಥಾನದ ಭಕ್ತರಾದ ನಂಗೆ ಸೇವೆ ಮಾಡ್ತಂದಲೇರಿ ವೀರಾಂಜನೇಯ ದೇವಸ್ಥಾನದ ಅಧ್ಯಕ್ಷರಾದ ಪಂಚಿನ ಚಂದ್ರಶೇಖರ ಶೆಟ್ಟಿ ಮೇರೆಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ದೇವಸ್ಥಾನದ ಈ ತೇರಿನ ನಿರ್ಮಾಣ ಮಲ್ಪ ಜವಾಬ್ದಾರಿ ವಹಿಸುವ ಹರೀಶ್ ಆಚಾರ್ಯಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮಂತ ಹಿರಿಯರು ನಮ್ಮ ಮಾರ್ಗದರ್ಶಕರು ಈ ಕ್ಷೇತ್ರದ ಪರಮ ಭಕ್ತರು ಅಂಚನೆ ನಮ್ಮ ಗಣೇಶ ಸಮಿತಿಯ ಅಧ್ಯಕ್ಷರಾದ ಜಯರಾಮ್ ಶಾಂತರಿಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ಮಾತ ಮಾರ್ಗದರ್ಶಕ ನಂಗೆ ಮಾತ ಕಾರ್ಯಕ್ರಮ ನಂಗೆ ಸಹಕಾರ ಕೊಪ್ಪನ ಮಾಗದ್ದಾಡಿ ಗೊತ್ತು ಶಿಖರ್ ಶೆಟ್ಟಿಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ನಮ್ಮ ವೇದಿಕೆಗಳಲ್ಲಿ ಮಲ್ಲ ದಾನಿಲು ಸಂದೇಶ ಶೆಟ್ಟಿ ಕೊಲ್ಕೆ ಬಣ್ಣ ಚಿರಪರಿಚಿತೀರಿ ಓಲೊಂಜಿ ಕಾರ್ಯಕ್ರಮ ಇತ್ತಿನಲ್ಲ ಮಲ್ಲ ಮಠದ ದೇಣಿಗೆ ಕೊಟ್ಟು ಸಹಕಾರ ಕೊಡ್ತಾರೆ. ಈ ದೇವಸ್ಥಾನದ ಪ್ರತಿ ಒಂಜಿ ಕಾರ್ಯಕ್ರಮ ಪಾಲ್ಪಡಿದು ನಮ್ಮ ವೇದಿಕೆ ಉಪಸ್ಥಿತಿಪಡಿಸಿದ ಸಂದೇಶ ಶೆಟ್ಟಿ ಕೊಲ್ಕೆ ಮೇರೆಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ಜಯರಾಮ್ ಶೆಟ್ಟಿ ಕಮಲಬಂಧ ವೇದಿಕೆಗಳಲ್ಲಿ ಬೇರ್ಲಂಚನೆ ಕೊಡುಗೈ ಧಾನಿ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವ ಅಂಬೇಮಲ ಸೇವಾ ಸಹಕಾರಿ ಸಂಘದ ಉಪಾಧ್ಯಕ್ಷರ ಸೇವೆ ಸಲ್ಲಿಸೋಣ ಜಯರಾಮ್ ಶೆಟ್ಟಿ ಕಮಲಬಂಧ ಮೇರೆಗೆ ಅನಂತನಂತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ದೈವದ ಸೇವೆಯನ್ನು ಮಲ್ತೊಂದಿರ್ತದೆ ನಂಗೆ ಮಾತಿರಲಿಲ್ಲ ದೇವದೇವರ ಸೇವೆ ಮಲ್ಪರ ಅವಕಾಶ ಮಲ್ತುಕೊಂಡ ನಾಗರಾಜ್ ಪೂಜಾರ್ಲಿ ಬೇರೆಗೆ ಅನಂತನಂತ ಕೃತಜ್ಞತೆ
ವಿಜಯ ಪೂಜಾರಲ್ಲಿ ಬೇರೆ ಗಣತನದ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ಅಸೈಗೋಳಿದ ಶ್ರೀಯುತ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಮುಕ್ತೇಶ್ವರ ನಿಂತಿದೆ. ಆ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನಕ್ಕೆ ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ನೇತಾರರಾಗಿನ ಶ್ರೀನಿವಾಸ ಶೆಟ್ಟಿ ಪುಲ್ಲು ಬೇರೆ ಗಣತನದ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ವೇದಿಕೆಗಳಲ್ಲಿ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಮಂಗಳೂರು ಕ್ಷೇತ್ರದ ಅಧ್ಯಕ್ಷರಾದ ಪ್ರತಿ ಒಂಜಿ ಕಾರ್ಯಕ್ರಮದ ನಂಗೆ ಸಹಕಾರ ಕೊರಪ ಜಗದೀಶ್ ಆಳ್ವ ಕೋಯಿತ ಬೇಲು ಮೇರೆಗೆ ಅನಂತನತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ನಮ್ಮ ಉಳ್ಳಾಳ ಬಂಡ್ ಸಂಘದ ಅಧ್ಯಕ್ಷರಾದಿತ್ತದೆ ಅವೇತು ಜೋಕಲಿಗೆ ವಿದ್ಯಾದಾನ ಮತ್ತು ನಂಗೆ ಮಾರ್ಗದರ್ಶಕರ ರವೀಂದ್ರ ರೈ ಕಲ್ಲಿಮಾರು ಮೇರೆಗೆ ಅನಂತನತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ವೇದಿಕೆಗಳಲ್ಲಿ ಕೊಡುಗೈ ದಾನಿ ಈ ವರ್ಷ ಹರೇಕಾಲ ಕಂಬಳದ ನೇತೃತ್ವ ವಹಿಸುವುದು ಈ ಭಾಗದೊಂದಿ ಕಂಬಳವನ್ನು ಮಲ್ತೆ ತೀರೋಡು ಜವಾಬ್ದಾರಿ ವಹಿಸಿಯನ್ನು ಅಂಚಿನ ರವೀಂದ್ರ ಶೆಟ್ಟಿ ಉಳಿತೊಟ್ಟು ಬೇರೆಗೆ ಅನಂತನತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ವೇದಿಕೆ ಉಪಸ್ಥಿತರಿದ್ದರು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಈ ವರ್ಷದ ಅಧ್ಯಕ್ಷರದ ಆಯ್ಕೆಯಾದ ಸಾಮಾಜಿಕ ಕೆಲಸ ಕಾರ್ಯ ಮತ್ತು ವಿಜಯ ಬಜೀರ್ ಬೇರೆಗೆ ಅನಂತನತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ಅಂಚನೆ ವೇದಿಕೆಗಳಲ್ಲಿ ಶ್ರೀಯುತ ಶಿವಪ್ರಸಾದ್ ಕೊಣಾಜೆ ಬೇರ್ಲಂಚನೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗಳು ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ನ ಉಳ್ಳೂರು ಪ್ರಖಂಡದ ಅಧ್ಯಕ್ಷರಾಗಿರುವ ಶಿವಪ್ರಸಾದ್ ಬೇರೆಗೆ ಅನಂತನತ ಕೃತಜ್ಞತೆ ಸಲ್ಲಿಸುವುದಿಲ್ಲ. ವಿಶೇಷವಾದಲ್ಲಿ ನಮ್ಮ ಭಾಸ್ಕರನ್ನೇ ಒಂಜಿ ಪೊಲೀಸ್ ಇಲಾಖೆ ಸೇವೆ ಮಾಡ್ತಿದ್ದನಲ್ಲ ಧಾರ್ಮಿಕ ಸಾಮಾಜಿಕ ಮಾತ ಕಾರ್ಯಕ್ರಮಗಳ ಪಾಲ್ಪಡೆದು ಹಿಂದೂ ಸಮಾಜಕ್ಕೂ ಮಲ್ಲ ಮಟ್ಟದ ಸೇವೆ ಮಾಡ್ತಿದ್ದ ಭಾಸ್ಕರನ್ನೇ ಆರ್ನ ಬಗ್ಗೆ ಪನ್ನಡ ದಯ ಪಂಡ ಅವೇತು ಜೋಕಲಿಗೆ ವಿದ್ಯಾದಾನ ಮಾಡ್ತದೆ ಅಕಲೆ ಉದ್ಯೋಗ ಕೊರಪುವ ಕೆಲಸ ಕಾರ್ಯ ಸಾಮಾಜಿಕ ಧಾರ್ಮಿಕ ಕೆಲಸ ಕಾರ್ಯದೊಟ್ಟಿಗೆ ಅಸಹ್ಯಗೊಳಿದ ನಮ್ಮ ಕೊರಗಚ್ಚಿನ ಜವಾಬ್ದಾರಿ ವಹಿಸೊಂದು ದೇವರಿಗೆ ಬಾರಿ ಪುರ್ಲದ ಬ್ರಹ್ಮಕಲಶ ಜವಾಬ್ದಾರಿ ವಹಿಸುವಂತಿನ ನಾವು ಭಾಸ್ಕರನ ಗುಡ್ಡೆಮಾರ ಮೇಲೆ ಅನಂತನತ ಕೃತಜ್ಞತೆ ಸಲ್ಲಿಸೋಲ್ಲ. ಆತ್ಮೇರೆ ವೇದಿಕೆ ಇದ್ರು ಮಲ್ಲ ಗಣ್ಯಮಾನ್ಯರು ಮಸ್ತ್ ಜನ ವೇದಿಕೆಗಳಲ್ಲಿ ಪನೀರ ಬೋಳದ ನೂತಯ್ಯ ಪುದರುಂಡು ಮಾತೇನೆಲ್ಲ ಉಜ್ಜಯ ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮವನ್ನು ಬಾರಿ ಪುಲ್ಲು ನೇರ ಪ್ರಸಾರ ಮಲ್ಪಂಚಿನ ಅಪ್ಪಕ್ಕ ಟಿವಿ ಅಂಚನೆ ನಮ್ಮ ಪೊಸಕರಲ್ ಟಿವಿ ದಕ್ಕಲೆಗಳ ಅನಂತನತ ಕೃತಜ್ಞತೆ ಸಲ್ಲಿಸುವ